ಇತ್ತೇನುಂಡ ಎಂಚಲ್ಲ ಯಾನು ಹುಷಾರುಳ್ಳೆ ಒಂತೆ ಕಾರು ಬೇನೆ ಒಂದು ಯಾನೆ ಪಾತ್ತೇರ್ ನೀವು ಓಲು ಹಲೋ ಈ ಓಲ್ಲದೆ ಅತಿ ಓಟೆ ಕುಲೆತ್ತಲೆ ಕಂಚಿಂಚಂಚಿ ರಾಪುನು ನಿನ್ನಲ್ಪ ನೆಟ್ವರ್ಕ್ ಇಜ್ಜ ಅತ್ತಿಯ ಕಾಲ ಒಡೆಮುಟ್ಟ ಬತ್ತಳೆ ತೂಲೆಯ ತುಂಬುದ ಕಾಲೋಡು ನಾಟಕ ಶುರು ಆನಾಗ ಇಲ್ಲದ ಉಲ ಹಿಡ್ದು ಕೊಣ್ಣಲು ದೀಪ ಬತ್ತೊಂದು ತುಳಸಿ ಕಟ್ಟೆಗೆ ಬತ್ತದು ಅಡ್ಡ ಬೂರ್ದು ಕೈ ಮುಗಿಯೊಂದಿತ್ತೇರಿಯ ಆನ ಇತ್ತೆ ತುಲ ಮೊಬೈಲ್ನ ಆರತ್ತಿದ ಲೆಕ್ಕ ಕೈಟ್ ಬತ್ತೊಂದು ಜಾನೂರ್ನ ಬಲಿ ಬಾರೊಂದು ಅತ್ತ ಒಂದು ಪೊಣ್ಣನ ಮಲ್ಲೆಜಿಯ ಈ ಪರಪುರ ಕೈಟ್ಲ ಮೊಬೈಲ್ ಅತ್ತಯ್ಯ ಹಲೋ ತಾದದೆ ಕಟ್ಟು ಕೇನುಂಡು ಒಂಚೂರು ತಿರ್ಗುದುಂಟು ತಿರ್ಗುದು ಇನ್ನೊಂದು ರಾಕಿದ ಡಿಸೈನು ತೂಕ ಪನ್ನಾಗ ಕಟ್ಟು ಆಗುದು ಅತ್ತದೆ ನಿನ್ನ ಇಟ್ಟು ಕೈಪೇಯಿ ಸುರುಕು ಕೈಪೇನೆಯ ಬೊಕ್ಕ ಉಂಡತ್ತ ಲಿಂಬೆ ಕುಳಿತ ಉಪ್ಪಡು ನಕ್ಕದ ಬರೋಡಿಯ ಈ ದಾದಯ ಸಂಜೀವ ದಾದ ಈ ನನ್ನೆಲ್ಲ ದುಂಬುದ ಕಾಲೋಡೆ ಉಲ್ಲ ಕೈಪೆ ಬಣ್ಣರ ಲಿಂಬೆ ಉಳಿತ ಉಪ್ಪಡ ಅತ್ತ ಮಾರಯ್ಯ ಕೈಪೆ ಬಣ್ಣ ನಿಕ್ ಎಂಚ ಗೊತ್ತಾಪುನು ಕೈಪೆ ಬಂಡ ಮೊಬೈಲ್ ನೆಟ್ವರ್ಕ್ ಹೋಯ್ಪು ನಾವು ಕೈಪೆ ಎತ್ತು ವೈಫೈ ಆತ ಈಸಿತೆಲ್ಲ ಪಂಡ ವರ್ಕು ಜೇರಗ ಹಾ ಸಂಜೀವ್ ಅಂಕಲ್ ಕುಲ್ಲೆ ಚಾ ಮಲ್ಕ ನಾನು ಕುಂಟಾಡಿರು ಬರ್ಬೇವೆ ಆವ ಪ್ಯಾವ ಚಾ ಒಂಜಿ ಬೊಡ್ಚಿ ಬನ್ವೇನ ಎನ್ನ ಜೀವಯ ಅಂತ ಅದು ಫುಲ್ಲು ನೆಟ್ವರ್ಕ್ ಉಂಟು ಆಹಾ ಮುನ್ನೊಂಜಿ ಬಾರಿ ಖುಷಿ ಆಪುನಿಯ ನೀನು ಮದ್ಮೇಪನ ಯೋಗ ಎನ್ನ ಹನೆಟ್ಟು ಬರೇ ಜಿಂಡನ ಮಲ್ಲೇಜಿ ಈ ಜೀವನೆನ್ನ ಜೀವನ್ ಬಂತತಯ ಈ ಜೀವಿ ಈ ಸಂಜೀವಿ ಎಪ್ಪಲ ನಿನ್ನ ಏನೇ ಉಂಟಮ್ಮೆ ನಾನ್ಸೆನ್ಸ್ ಪ್ರಾಯ ಅಪ್ಪ ಕರಿದ್ದಲ್ಲ ನಮ್ಮ ಮರಳು ಪಿರಿದು ಚಟ್ಟ ಅವು ಎಂಚಯ ಬಿರಿನು ಸ್ಟುಪಿಡ ಅವು ಎಂಚಯ ಬಿರಿನ ಎಂಚಯ ಅವು ಯಾನ ತೂತಿನ ಸುರೂತ ಪಣ್ಣತ್ತಯ ಸುರೂತ ಪಣ್ಣ ಶುರುಕು ತೂನಗನೆತ್ತ 5,00,000 ಪಣ್ಣನ್ನು ತುಯ್ಜನಿಂದ ಕುಡ್ಕ ಬಂದಿದ್ದು 1,000 ಲಕ್ಷ ತೂವಡಿಯ ಸುರೂಟ ಇಪ್ಪುಡಿಯ ಇಂದ ಸುರು ತೆಪ್ಪಡು ಕಟೆ ತೆಪ್ಪಡು ಮರ್ಲು ನಿನಡ ನಿಪ್ಪಡು ಅತ್ತೆ ಜಾನ ನಿಕ್ಕೆ ದಾಯಿಗೆ ಎನ್ನ ಮನಸ್ಸು ಅತ್ತನೆ ಆಪುಜಿ ಮನಿ ಪೊಟ್ಟಿ ಎನ್ನ ಪುಳ್ಳಿ ಶಾಲೆ ಎದ್ದು ಬರ್ಪುನ ಕೊಡ್ತಾಂಡು ಅಲೆನ ಎದುರು ಎಡ್ಡ ಪುಜಿಯ ಅತ್ತಿಯ ಮುನ್ನ ಮಲ್ಲ ಕತಾಣೆ ಮಾರೇದಿ ಜಾನುಂದು ಲೆಪ್ಪಂದೆ ಬೊಕ ಎಂಚ ಲೆಪ್ಪುಡಿಯ ಮೇನಕ್ಕೆಂದು ಲೆಪ್ಪುಡಯ ಮೇನಕ್ಕೆಲ್ಲ ಬೊಡ್ಚಿ ಊರ್ವಶಿಲ ಬೊಡ್ಚಿ ಈ ಏನನ್ನು ಲೆಪ್ಪು ಅಣ್ಣ ಜಾನೂ ಬಂದು ಜಾನುವ ಅತ್ತಿಯ ಆತು ಪೊರ್ಲುದ ಪುದರು ಜಾನಕಿನ ತುಂಡು ಮಲ್ಪಾರ ಎಂಕ ಮನಸ್ಸಿದ್ದೀಯ ಈ ತುಂಡು ಮಲ್ತಿ ಜಡ ಮಲ್ಲ ಬಲ್ಲು ಗೆತ್ತನು ನನ್ನ ಪುಲ್ಲಿನೆದುರು ಜಾನಕಿಂದು ಲೆಪ್ಪೊಡ್ಚಿ ಆಲಿಯ ನಾನು ಜಾನು ಮಮ್ಮಿ ಇಂದು ಲೆಪ್ಪುನು ಜಾನು ಮಮ್ಮಿಯ ಅತ್ತಿಯ ಈ ಎಂಚ ಎಲೆಗು ಮಮ್ಮಿ ಈ ಎಲೆಗು ದೊಡ್ಡ ತಯ ಯೋ ಮಾರಾಯ ದೊಡ್ಡ ಲೆಪ್ಪರ ಆಳ್ ಹಳ್ಳಿದ ನಾಟಿದ ಅಲತ್ತದಾನೆ ಇಂಗ್ಲಿಷ್ ಮೀಡಿಯಂಗೂ ಪೋಪುನು ಇಂಗ್ಲಿಷ್ಗೂ ಪಾಡು ಕನ್ನಡಗೂ ಪಾಡಿಯ ಪಿರಬರಡು ಇಲ್ಲಡೆಗೆ ಅತ್ತ ಏನ್ ಸಂಜೀವ್ ಅಂಕಲ್ ಪಿರ ಇಲ್ಲಡೆ ವರ್ಪುನಿ ಅತ್ತಿಯ ನಿನ್ನ ಮೊದಲು ಮೊಲೆನು ಮಮ್ಮಿ ಎಂದು ಲೆಪ್ಪುನಿಗೆ ಅಂದಿ ಅಂಕಲ್ ಯಾನರೇನ್ ಮಮ್ಮಿ ಈ ಲೆಪ್ಪತೆ ಸೋಳಂಚನ ಲೆಪ್ಪಲು ಅತ್ತಿಯ ಈ ಪರಬ್ಬುನು ಮಮ್ಮಿ ಎಂದು ಲೆಪ್ಪುನ ನಿಕ್ಕಲು ಮಾಮಿ ಅತ್ತಯ್ಯ ಮಾಮಿ ಅಂಡಲ ರೇಂಕ ಅಮ್ಮ ಲೆಕ್ಕನೆತೆ ಅತ್ತಿಯ ಈ ಪರಬ್ಬುನು ಮಮ್ಮಿಯಿಂದ ಲೆತ್ತುಂಡ ನಿನ್ನ ಅಪ್ಪನ ಎಂಚಂದಿಯ ಲೆಪ್ಪುನು ಅಲೆ ಎನ್ನ ಮಗಲ ಕಾಲೇಜ್ ಬಿಡ್ದು ಬರೋಂದಿಲ್ಲ ಅಲ್ಲ ಬಾಯ್ದಕ್ಕೆ ಏನ್ಲೆ ಹಾಯ್ ಮಾಮ್ ಮ್ಯಾವ ಅತ್ತಿಯ ಒಂದು ಮಮ್ಮಿನ ಮ್ಯಾವನ ಲೆಪ್ಪುನ ಅಪ್ಪೇನು ಅಂಜಣ್ಣ ದೊಡ್ಡ ನೆಂಚಿನ ಬಾವು ಲೆಪ್ಪುನ ಸೋನು
ಇರೆಗು ನಡತ್ತು ಬತ್ತು ಸಾಕಾತು ನತ್ತೆ ಉಲಾಯ್ಬೋದು ಬೂಸ್ಟು ಬರ್ಲಮ್ಮ ಸಾಕಾವ್ಯ ಬೊಕ ಕಾರ್ಲರ್ ದಿಡೆ ಮುಟ್ಟ ನಡಪೊಡ್ಚ ಸಾಕಾವು ಕಾರ್ಲರ್ದ ನಡಪು ನತ್ಯ ಎಕ್ಲ ಸ್ಕೂಲ್ ಬಸ್ ಉಂಡು ಅಕುಲಿಡೆ ಮೈದಾನ ಮುಟ್ಟ ಕಂತು ಬಿಡ್ಪೇರು ಈಸಪ್ಪ ಇತೆ ಮೈದಾನ ನೋಡ್ದ ಇಡೆ ಬರಲಿಕ ಈತ ಸಾಕಾಪುನಯ ಯಾಲ್ಲ ನಿನ್ನ ದೊಡ್ಡಲುಂಡತ್ತ ಶಾಲೆಗೆ ಪೋನಾಗ ಬಜಗೋಳಿ ಮುಟ್ಟ ನಡತ್ತೊಂದು ಕೋಪೆದ ಗೊತ್ತುಡ ನಿಕ್ಕು ದೊಡ್ಡನ ಅಜ್ಜ ಪಂಡೇರು ಅವು ಗ್ರ್ಯಾಂಡ್ ಮದರ್ಗ ಲೋಕಲ್ ಲ್ಯಾಂಗ್ವೇಜ್ ದೊಡ್ಡ ಪನ್ಪುನು ಸೋನು ಓ ಲೋಕಲ್ ಲ್ಯಾಂಗ್ವೇಜ್ ಡೇ ಮಾಮ್ ಎಂಕ ಮ್ಯಾಗಿ ಮತ್ ಕೊರ್ಲೆ ಬಲೆ ಅವಲೈ ಪೋಗೈ ಕರ್ದೆಕ್ ಬರ್ಪೆತ್ತೇವ ಅತ್ತಿಯ ನಿಖಲ್ನ ಈ ಎಕ್ಸ್ಪ್ರೆಸ್ ದಾಖಲೆ ಒಟ್ಟಿಗೂ ಎಂಕಲ್ನ ಲೋಕಾಲ ಹೆಚ್ಚು ಸಮಯ ಬಲ್ಪಂದಪ್ಪ ಯಾನ್ ಬರ್ಪೆ ಒಂದಲೆ ಸಂಜೆ ಅಂಕಲ್ ನಾದಪ್ಪೆ ಚಾನ ಬರ್ಚಪ್ಪೆ ಚಾ ಹೆಂಗೆ ಕಡೆ ಸುನಿ ಅನ್ ಬರ್ಪೆ ಚಾ ಬೊಡ್ಚಿನ ಮಲ್ಲೆಜ್ಜಿ ಯಾನೊಂದು ವಿಷಯ ಪನ್ಬೇಕೇನ್ಲೆ ನಾದ ಪಂದೆ ಈರ್ನ ದುಂಬುದ ಕಾಲದವೇನು ಎರಡನೇ ದಿವಂಡಣ್ಣ ಇಟ್ಟೆ ಎನ್ನ ಬಾಲೆಗ್ ಇನ್ನ ಈ ಲೋಕಲ್ ಭಾಷೆ ಮತ್ತ ಕಲ್ಪಾದು ಅಲ್ಲಿ ಕಾಲೇಜ್ ಪೋಯ್ನಲ್ಪ ಶೇಮ್ ಅಪ್ಲೇಕ ಮಲ್ಪೋಚಿ ಓಕೆ ನಾದ ಮಲ್ಪುನಿಯ ಈ ಪರಪ್ಪನ ನಾಲಯೊಂದು ಮನಿ ಪಂದೆ ಪುಲ್ಲೋಡೆ ಅತ್ತಿಯ ಮಕ್ಕಳ ನಾಲಾಯಿಗ ಮತ್ತ ಇಂಗ್ಲೀಷ್ ಮಗುರು ನುಂದು ಎನ್ನ ನಾಲಾಯಿಗ ಮಗುರೊಡೆ ಎನ್ನ ನಾಲಾಯಿಗ ಇಂಗ್ಲೀಷ್ ಮಗುರು ಜಿಯ ಅತ್ತಿಯ ಜಾನಕಿಗೆ ಪಿಡ್ಸುವ ಇದಿಲ್ಯಾ ಅಲೆಯ ಜಾನಕಿಗೆ ಶ್ವೇತ ಅಲೆಯ ಜಾನಕಿಗೆ ಮೂರು ಪಿಡ್ಸುವ ಇದಿಲ್ಯಾ ಜಾನಕಿಗೆ ಪಿಡ್ಸುವ ಇದಿಲ್ಯಾ ಮೋಲ್ವಡೆ ಬೋಯ್ಲಿಯಾ ದುಮ್ಮದ ಕಾರಣ ಮತ್ತ ಪಿಡ್ಸು ಬತ್ತು ನಗಲೆ ಕರ್ಪಗೋರ ಅಂತ ಪಿಡ್ಸು ಉಂಟೆದಿಜಿ ಅತ್ತಿಯ ಮೊನೆಗೆ ತನ್ನತೆಗೆ ಉಂಟುಂಡೆಯ ಅತ್ತಿಯ ಇತ್ತೆದ ಸೀಕಗಲ ಸೀಕುವ ಇದೆ ನಾನು ಒಟ್ರಾಸ್ ಈ ಕಾಲ ಸರಿ ಇಜ್ಜ ಊರು ಸರಿ ಇಜ್ಜ ಅತ್ತ ಯಾನೇ ಸರಿ ಇಜ್ಜೇನ ಒಂಜಿರ ಗೊತ್ತಾಪುಜಿ ವೇಟ್ ಮಾಡ್ತೊಂದಿತ್ತೆ ಗೊತ್ತಾ ಯಾನಿರನೆ ಮಿಸ್ ಮಾಡ್ತೊಂದಿತ್ತೆ ಗೊತ್ತಾ ರಿಯಲಿ ಮಿಸ್ ಯು ಡ್ಯಾಡಿ ಲವ್ ಯು ಡ್ಯಾಡಿ ಕರೆಂಟ್ ಬಿಲ್ ಬೈದಂಡ ಮಗ ಗ್ಯಾಸ್ಲ ಮುಗಿದಂಡು ಬುಕ್ ಮಾಡಿದೆ ಎಲ್ಲ ಬರ್ಪುಂಡೆ ಬೊಕ್ಕ ನಮ್ಮ ಸ್ಕೂಟಿದ EMI ಕಟ್ಟರೆಲ್ಲ ಉಂಡು ಬೊಕ್ಕ LIC ಕಂತಿಲ್ಲ ಈ ತಿಂಗಳು ಕಟ್ಟೊಡವೆ ಹಾ ಬೊಕ್ಕ ಕಡರಿದ ವಾರ್ಷಿಕೋತ್ಸವ ಡೊನೇಷನ್ಗೆ ಎಂಟ್ರ ಬರ್ತಿರ್ತೀರಿ ಇರಿಯೆಲ್ಲ ಇಲ್ಲೋಡಲಾರತ್ತೆ ಸೊ ಎಲ್ಲ ಬರೇ ಬಂತೆ ಮಗೊಂದ ರೇಷನ್ ಮುಗಿದುಂಡು ಎಲ್ಲೇನೆ ಕನ್ನಡವೆ ಹಾಯ್ ಫ್ರೆಂಡ್ಸ್ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಐ ಆಮ್ ಯುವರ್ ಕ್ಯೂಟ್ ಗರ್ಲ್ ಸೋನು ಸಂಡೇ ಮಂಡೇ ಟ್ಯೂಸ್ಡೇ ವೆಡ್ನೆಸ್ಡೇ ಥರ್ಸ್ಡೇ ಫ್ರೈಡೇ ಎಂಚ ಪೋಂಡುಂದಿಚ್ ಕೂಡ ಸಾಟರ್ಡೆ ಬೇದು ಸಾಟರ್ಡೆ ಪಂಡ ಮಾತಿರ್ಲ ವೀಕೆಂಡ್ ಪಾರ್ಟಿ ಕಾತೋದಿಪ್ಪರ ಅಣ್ಣ ನಿಖುಲು ಮಾತ ಈ ಸೋನುನ ನ್ಯೂ ವಿಡಿಯೋಗೂ ವೇಟ್ ಮಾಡ್ತೋದರ್ಥ ಎಸ್ ಐ ನೋ ಸುರುಗು ಏರ್ ಮತ್ತೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಅದು ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಒಂಜಿ ಬೇಗ ಉಲಾಯ್ ಪಾಡ್ ನೀನು ಸಬ್ಸ್ಕ್ರೈಬ್ ಮಾಡ್ಬೇಕು ಓಕೆ ಫ್ರೆಂಡ್ಸ್ ಇನ್ನಿ ನಿಖಲ್ನ ಸೋನು ನಿಖಲಿಗೆ ದಾಲ್ ಸರ್ಪ್ರೈಸ್ ವಿಡಿಯೋ ರೆಡಿ ಮಾಡ್ದೋಲ್ಪ ಅಂತ ಕಾತೊಂದಿಲ್ಲರ ಎಸ್ ಯಾನ್ ಇನ್ ನಿಖಲಿಗೆ ನನ್ನ ನೈಟ್ ವೇರ್ ಕಲೆಕ್ಷನ್ ತೋಜಾವೆ ಅದು ತೂತದೆ ಉಂದಾ ಜನರಲಿ ಈ ಹಳ್ಳಿಡ ಮಾತ ನೈಟ್ ವೇರ್ ಪಾರ್ಟಿ ವೇರ್ ಅಂಚನೆ ವಿಂಟರ್ ವೇರ್ ಬಂದು ಡಿವೈಡ್ ಮಾಡ್ಪುಜೇರು ಆಡ ಯಾನ್ ಇತ್ತದು ಟ್ರೆಂಡ್ ಫಾಲೋ ಮಾಡ್ತಾರೆ ಸೊ ನಿಕ್ಲು ಏನೋ ಫಾಲೋ ಮಾಡ್ಬಾರ್ದಾ ಎಸ್ ಯಾನ್ ಇನ್ ನಿಕ್ಲಿಗೆ ನೈಟ್ ವೇರ್ ಕಲೆಕ್ಷನ್ ತೋಜಾವೆ ಉಂತುದೆ ನೀನು ಶಾಪಿಂಗ್ ಮಾಡುಡಲ್ಲನ ಡ್ರೆಸ್ ಕಲೆಕ್ಷನ್ ಇನ್ನು ಪೂರ ನಮ್ಮಿಂದ ನಾಟಕ ಉಂಟಾರುಂಡು ಜೋಕುಲು ಲೆಕ್ಕನೆ ಇಪ್ಪುಡು ನಿಖಲ ಕೈಕ್ ಮೊಬೈಲ್ ಕೊರ್ಪುನೇ ತಪ್ಪು ಕೊಂಡ ನಿನ್ನ ಪೂರ ನಮ್ಮಿಂದಲ ನಾಟಿ ಉಂಡಾತ ದಾದೆ ಪನ್ನೆ ಜಾಸ್ತಿ ಅಂಡೇರೆಗ ಅಂದು ಎಂಕ್ ಜಾಸ್ತಿ ಅಂಡು ಈ ಪರ್ಪನ ಎಂಗ ಬರಡಂಡೆ ಯಾನೆ ಪರ್ಪೆಯೇ ಇರೆ ಜಾಸ್ತಿ ಅನಟ ಕಾಪುಜೆ ನಿಕ್ಕಲ ಚಟ ಪತ್ತುಂಡ ನಮ್ಮ ಒಟ್ಟು ಒಂದು ಪರ್ಕ ನಾ ಗ್ಲಾಸ್ ಪತ್ತು ಇರೆಗ ಪರ್ಪು ನಾವು ಚಟಾದಿಪ್ಪಿ ಆಂಡ ಎಂಗ ಫ್ಯಾಷನ್
ಹೆಂಗ ಮರ್ಯಾದೆ ದಿಕ್ಕುನಲ್ಪ ಮಾತ್ರ ಏನು ಬರ್ಪುನು ಮರ್ಯಾದೆ ದಿಕ್ಕನ್ನೆಲ್ಪ ಬಂದು ಬರ್ಪುಜಿ. ಓಹೋ ಅಂಚಣ್ಣ ನಿಕ್ಲು ಲೇಡೀಸ್ ಕ್ಲಬ್ದ ಮೀಟಿಂಗ್ ಸ್ಟೈಲ್ಡ್ ಪೋಪುನು ನಿಂಗಾರ್ನ ದೇ ಎಂಗ್ಲ ಕ್ಲಬ್ ಡ್ರಿಂಕ್ ಮಲ್ಪ ಪಂಡ ಎಂಗ್ಲ ಸ್ಟ್ಯಾಂಡರ್ಡ್ ತೋಷ್ಪವನು ನಿಕ್ಲ್ ಲೆಕ್ಕ ಮೂಗು ಮುಡ ಬರ್ದು ಲೇಲೆ ಬಣ್ಣತ್ತು ನಿಕ್ಲು ಡ್ರಿಂಕ್ಸ್ ಮಾತ್ರ ಎಂಕಲು ಕುಡ್ಚಿದು ಲೇಲೆ ಪಾಡು ಎಂಚಿನ ಅವಸ್ಥೆಯ ಪರ್ಪುನ ಇಟ್ಲ ಭೇದ ಭಾವ. ದಾದ ಸೋನು ದಾದ ನಿಕ್ಕು ನೆರೊಂದಿತ್ತೀನಿ ಮಾಮ್ ಯಾನ್ ನಿನ್ನತೆಗೆ ವ್ಲಾಗ್ ಮಲ್ತೋದಿತ್ತೆ ಡ್ಯಾಡಿ ಎಂಕ್ ನೆರೊಂದಿತ್ತೇರು ಲಾಗ್ ನಿನ್ನ ಆ ನಿನ್ನ ಲಾಗ ಪೂರ ಉಂತವರುಂಡು ಎಂಕುಲು ಎಲ್ಲಿಪ್ಪುನಾಗ ಪೊಪ್ಪ ಏಪ ಬರ್ಪೇರು ಬನ್ನಾಗ ತಿನ್ನಡ ದಾದ ಕನಪೇರು ಪಂಡು ತೂ ಒಂದಿತ್ತ ಮೊಲೆಗೊಂದು ಮೊಬೈಲ್ ಇತ್ತಂಡಾಂಡು ಕೂಡ ಮೌಲ್ಯ ನಾನು ಮಿಸ್ ಮಾಡ್ತೊಂದಿತ್ತನ್ಗೆ ಈ ಏನಾರು ಮಿಸ್ ಮಾಡ್ತೊಂದಿತ್ತಾನ ಅತ್ತ ಮೊಬೈಲ್ನ ಈರ್ನ ದುಮ್ಮದ ಕಾಲದವೇನೆ ಎರಡನ ಜೀವಲ್ಲೇ ಇಟ್ಟದ ಜೋಕುಲು ಅಂಚೆನೆ ಇಪ್ಪೋಡು ಇಂಚೆನೆ ಇಪ್ಪೋಡು ಬಂಡ ಹಾಪುಂಡೆ ಇಟ್ಟದ ಟ್ರೆಂಡ್ ಎಂಚೊಂಡ ಅಂಚೆ ಇಪ್ಪೋಡು ನಮ್ಮ ಎಂಚಿನ ಟ್ರೆಂಡಿಯ ಮೋಲು ಇಲ್ಲಡು ಪಾವನ ಡ್ರೆಸ್ಸನ್ನು ವಿಡಿಯೋ ಮಂತದು ಊರಡಿ ತಜಾಪವನಲ್ಲ ಟ್ರೆಂಡ ಐಕು ಬಿರಂಗನಿ ಪನ್ಪೇರು ದೇ ಈರ್ ನಂಚಿಟ್ನ ಹಳ್ಳಿಗೆ ಒಗ್ಗುನ ಕುಲ್ಲೆರ್ದ ಅಕುಲ್ ಬಿರಂಗನಿ ಪನ್ವೇರು ಅಕುಲ್ ದಾದಲ ಪನ್ನನೆ ನಮಕ ದಾನೆ ನಮನ ಸೋನು ಮಲ್ತಿನ ವಿಡಿಯೋಸ್ಗು ಜಾಸ್ತಿ ಲೈಕ್ಸ್ ಬತ್ತು ಫೇಮಸ್ ಆಯಂದಂಡ ಅವೇ ಬಿರಂಗನಿ ಪಂದಿನ ಅಕುಲ್ ಕಣ್ಣು ಬಾಯಿ ಬಿಟ್ಟು ತೂಪೇರಿಯೇ ಫೇಮಸ್ ಅವಡುಂದಂಡ ಈ ರೀತಿ ನಾಚಿ ಕೆಟ್ಟೊಡ್ಚಿಯ ಫೇಮಸ್ ಅವರ ಬೇತೆ ಬೇತೆ ಕ್ಷೇತ್ರ ಉಂಡು ಕಲೆ ಸಾಹಿತ್ಯ ಸಂಗೀತ ಉಂದೆತ್ತ ಬೆತ್ತಡಿಕೊಂಡಲ್ಲ ಫೇಮಸ್ ಅವಲೆತ್ತ ಆಯ್ಕೆ ಈ ನಮೂನಿ ನಾಚಿ ಕೆಟ್ಟೋಡ ಈರ್ನ ಕಲೆ ಸಾಹಿತ್ಯ ಸಂಗೀತ ಅವೇನ್ ಮತ್ತೆ ಏರ್ ಗೆನ್ಪೇರಿಯೇ ಈರೈನ್ ಇಲ್ಲಡ್ಕೊಂಡು ಪೂಜೆ ಮಲ್ಪೆ ಈತದ ಕಾಲ ಎಂಚೊಂಡ ಅಂಚೆ ಇಪ್ಪೋಡು ನಮ್ಮ ಕಾಲಕ್ಕೆ ತಕ್ಕ ಕೋಲ ಕಟ್ಟುಡುಂದು ಎಂಕಲ ಗೊತ್ತುಂಡಿಯ ಕಾಲ ಏತು ಬದಲಾಂಡಲ್ಲ ನಮ್ಮ ರೀತಿ ನೀತಿನ ಬುಡ್ರ ಹಾಕೊಂಡ ಮೋಲು ಇಲ್ಲಡು ಪಾಡು ನಾನು ಇಂಚಿತ್ತನೇ ಡ್ರೆಸ್ ಪಂಡದು ವಿಡಿಯೋ ಮಾತದು ಊರಡಿ ತಜಾಪವನಲ್ಲ ಟ್ರೆಂಡ್ ಪಂದಾಂಡ ನನ್ನ ದುಂಬುಗು ಯಾನು ಡ್ರೆಸ್ಸೇ ಪಾಡುಜಿ ಪಂಪನ ಟ್ರೆಂಡ್ ಗೊತ್ತುಂಡ ಅವೆಲ್ಲ ಮಲ್ಪರ ಹಾಕೊಂಡ ಕಾಲ ಅಪ್ಡೇಟ್ ಅನ್ನಗ ನಮಲ ಅಪ್ಡೇಟ್ ಆವಡಿ ಟ್ರೆಂಡ್ ಒಂದು ಬನ್ನಿ ಬಕ್ಕ ಇನ್ ಪ್ರಶ್ನೆ ಮಲ್ಪರಿಜಿ ಕೊಂಡ ಒಂದತ್ತ ಅರ್ಥ ಅರ್ಥ ಆಯ್ಚಿಂಡ ಅಂಚಿನ ಟ್ರೆಂಡ್ ಬನ್ನಟ ಬಾಯಿ ಮುಚ್ಚಿದ ಕುಲ್ಲೆ ಪರ್ತನಗಳು ಏನ ಪತ್ತಿಂದೆ ಬಲ ಎಂಚಿನ ಅವಸ್ಥೆಯ ಟ್ರೆಂಡ್ ಟ್ರೆಂಡ್ ಬಂದು ಮಕ್ಕಳು ಇತ್ತಿನ ಮಾನ ಮರ್ಯಾದಿಲ್ಲ ದೆತ್ತಂದ್ರ ತಯಾರಾದುಳ್ಳರತ್ತ ಕೂಡ ಕಾಲ ಅಪ್ಡೇಟ್ ಆಗ್ತನಿಗೆ ಎಂಕಲು ಬಜಿ ಮೈಟ್ ಪೋಪನ ಕಾಲ ಬತ್ತುಂಡಲ್ಲ ಅವು ಕಾಲ ದುಂಬು ಪೋಂಡು ಪಂಡ ಅರ್ಥ ಆಯ್ತು ನಮನ ಕಾಲ ಒಲ್ತು ಶುರು ಆಗ್ತಂಡ ಅಡೆಗೆ ಪಿರಪೋಂಡು ಪಂಡದ ಅರ್ಥ ಅಂಚಿನ ಕಾಲ ಬರಲ್ಲ ನನ್ನ ಜಾಸ್ತಿ ಸಮಯ ಪೋವಂದು ಅಂಚಿನ ಕಾಲ ಬಂದಾಗ ಮೇಯ್ಟ್ ಕುಂಟು ಪಾಡೊಂದಿನ ಈಗ ವಾ ಮರ್ಯಾದಿಲ್ಲ ಇಪ್ಪಂದು ಇತ್ತಿನ ದಿನಟ್ಟು ಕಾಲಗೆ ತಕ್ಕ ಕೋಲ ಕಟ್ಟೋಡುಂದು ಇಜ್ಜಿಯ ಮಕ್ಕಳಂಚಿತ್ತು ಮೇಲಗೆ ತಕ್ಕನೇ ಕಾಲ ಉಂಡು ದೇವರೇ ಕಾಪಾಡು. ಸೋನು ಓ ಸೋನು ಓ ಈ ಮೂರು ಕುಲ್ದಾನ ಯಾನು ಕೋನೆಡು ಪುರನ ಅದೊಂದು ಬರ್ತೀನಿ ಯಬ್ಬ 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 ಒಂದು ಸೂಪರ್ ಉಂಡುದಿ ಸೋನು ಒಂದು ಎಣ್ಣ ಬಿಟ್ಟು ಬರ್ಪು ಜಾತ ಒಂದು ಇರ್ನ ಬಿಟ್ಟು ಇಜ್ಜಿ ಮಮ್ಮಿ ಹೌದೇ ಒಂದು ವಾಟ್ಸಪ್ ಅಂತ ಎಣ್ಣ ಬಿಟ್ಟು ಉಂಡು ಒಂದು ಇನ್ಸ್ಟಾಗ್ರಾಮ್ ಮಮ್ಮಿ ಇರ್ನ ಬಿಟ್ಟು ಇಜ್ಜಿ ಇಂದ ಏತು ಗ್ರಾಮುಲ ಅದು ಕೆಜಿ ಅವಡು ಈ ಎಣ್ಣಾಯ್ತು ಪಾಡು ಅವು ಸುಲಭ ಇಜ್ಜಿ ಮಮ್ಮಿ ಅದಕ್ಕೆ ನಮ್ಮ ಸೈಬರ್ಗೆ ಹೋದು ಅಪ್ಲಿಕೇಶನ್ ಪಾಡೋಡು ತಾಲೂಕು ಆಫೀಸ್ಗೆ ಹೋದು ರಿಜಿಸ್ಟರ್ ಮಾಡ್ಕೊಡು ಕೂಡ ಪೊಲೀಸ್ ಸ್ಟೇಷನ್ಗೆ ಹೋದು ವೆರಿಫಿಕೇಶನ್ ಅದು ಸುಮಾರು ಬೇಲೆ ಉಂಟು ಮಮ್ಮಿ ಓ ಆತು ಮಾತಾವಡ ಸೈಯರ್ದೆ ಇಕ್ ನದೆ ಸೋನು ಯಾನು ನಿನ್ನನ್ನು ನಾಡೊಂದು ಬರ್ತಂದು ದಯ ಗೊತ್ತುಂಡ ಮುರಾನಂಜಿ ಫೋಟೋ ದೆತ್ತು ಕೊರಿ ಆಗ್ತದೆ ಎನ್ನ ಮೋನೆ ಬಲೂದಾದು ನೈಸಾದು ಮೂಪು ರಿಂಗ್ ದಿದು ಎತ್ತಿ ಬೈತಲೆ ದಿದು ಮಹಾರಾಣಿ ಲೆಕ್ಕ ತೋಜುನತ್ತ ಅವು ಎಂಚದು ಫೋಟೋ ತೆತ್ತು ಅಯ್ಯೋ ನೋಡಿ ಪಂದ್ ಕೊರ್ನಿಯತ್ತೆ ಯಾನು ಏನ್ ಸರಿ ನೋಡಿ ಯಾನು ನನ್ನ ಹೊರ ಪನ್ನದೆ ದಾನೆ ಮಮ್ಮಿ ಆದ್ರಂದವರು ಅಚ್ಚಮ್ಮಿ ನೀ ಫೋಟೋ ದೇತದ ಇನ್ನ ಬಾಯ್ ಫ್ರೆಂಡ್ ಕಡ ಬಿಟ್ರೊಂಡದಾದೆ ಲಕ್ಕರೆ ಸೋನು
ಏರ್ದವಳು ಬರ್ಕೊಂಡು ಹಾಯ್ ಸೋನು. Hey, hi. Looking so cute. ಥ್ಯಾಂಕ್ ಯು ಡಿಯರ್. ದಾನೆ ಮಮ್ಮಿ ಅಂಚತ್ತು ಒಂದುಲ್ಲಾರು ಗುರ್ತಾಯ್ತಾ ಉನ್ ನನ್ನ ಫ್ರೆಂಡ್ ರಿಂಕಿ ಅತ್ತೆ. ಶಪ್ಪ ಉನಿತ್ತೆ ರಿಂಕ್ಯ ಆ ಲೇಪನ ಪ್ಯಾಂಟ್ ಟೀ ಶರ್ಟ್ ಬಾಡೊಂದು ಬರ್ಪುನತ್ತದೆ ಜಂಕು ಗುರ್ತಾ ಇದ್ದೀನಿ ಬಾರಿ ಕೊರ್ಲಾದು ಬೈತ ಅಂದ ಆಂಟಿ ಒಕ್ಕ ಯಾನ್ ಶೋಕ್ ತೋಜುವೆನಾ? ಓ ದೇವರ ಶೋಕ ಭಾರಿ ಶೋಕ ಹೋಜುವಂತೆ ಭಾರಿ ಶೋಕ ಏತ್ ಪಂಡಲ್ಲ ಇರ್ನತ್ ಶೋಕ್ ತೋಜಯ ಈರ್ ಇಲ್ಲಟ್ ಪಟ್ನ ಡ್ರೆಸ್ ಎಡಿತ್ತಂದಲ್ಲ ಶೈನಾ ಒಂದಿಪ್ಪರ್. ಹೇ ರಿಂಕಿ ಮಮ್ಮಿ ಏನಡೆ ಎಂಡ ಇನಿ ಪೊಸತ್ ಸೆಲ್ಫಿ ದಾಪನ್ ಕೇಳೋದಿತ್ತೇರಿಯಾ ಅಂದ ಆಂಟಿ ಎರೆ ಕಡೆ ಬಿಡ್ರ ಇರ್ನ ಸೆಲ್ಫಿನ ಇರೆಕ್ ದಾದ ಆಂಟು ಒಂದಲ್ಲಾರ ಆಟಯ ಈ ಜೋಕುಲು ಈ ಚಮ್ಮ ನಾನು ಪರಬ್ಬೆ ಒಟ್ಟು ತುಂಬೆದು ಬುಡ್ದು ಬೋತೇರ ಅಂದ ಆಂಟಿ ಆತಿ ಅಂಗಡ ಆಡ್ತಿರ್ದು ಪೋಯರೆ ಅಚಂಡರೆಗು ಬೇತೆ ಮ್ಯಾರೇಜ್ ಆತಲೆತ್ತ. ಓ ದೇವರ ನಾನು ಮದ್ಮೆ ಅಪ್ಪೆ ಪಂತು ಎಡ ಸುಮಾರು ಆನುಳು ರೆಡಿ ಇತ್ತೇರ ಛೇ ಆತಲಿರೆಗು ತಪ್ಪು ಮಲ್ತಾರಿ ಇರು. ಇತ್ತದಾದ ಲೇಟ್ ಆತುಟ ಎನ್ನ ಮಮ್ಮಿ ಮನಸ್ ಮಲ್ತೇಡ ಇತ್ತಲ ಆಲ್ರೆಡಿ ಅದು ಬರ್ಪೇರು. ಅಂದ ಆಂಟಿ ಅಚ್ಚಣ್ಣ ಪ್ಲೀಸ್ ಮನಸ್ ಮಲ್ಪಲಿ ಈರ್ನ ಮೆಹಂದಿಗೆ ನಮಕ್ ಡ್ಯಾನ್ಸ್ ಮಲ್ಪರ ಚಾನ್ಸ್ ತಿಕ್ಕೊಂಡು ಮನಸ್ ಮಲ್ಪುಂದಾದ ಎನ್ನ ಮಮ್ಮಿ ಒಂದು ಚಿಟಿಕೆ ಪಾಂಡ ಯಾವ ಆಡ್ ಮದಿಮಾನ ಗೆಟಪ್ ರೆಡಿ ಆದ್ ಬರ್ಪೇರು. ರಿಯಲಿ ಅಂದ ಆಂಟಿ ಅಚ್ಚಣ್ಣ ಎಂಕವೆನ್ ತೂಡೆ ಪ್ಲೀಸ್ ಆಂಟಿ ಈ ಜೋಕುಲ್ನ ಮಧ್ಯ ಪರಬ್ಬೇರೆ ನಿದ್ಯಾರ ಬಲ್ಲಿಯ ಇತ್ತೆ ದಾದ ಯಾನು ಚಿಟಿಕೆ ವಾಡೋಡ ನಾ ಹತ್ತು ಅಟ್ಟು ಪೂಜಿ ಬೊಕ ಸತ್ಯ ಪಂಪ ಈ ಜೋಕುಲು ಪಣ್ಣಂದೊಂಜಿ ಚಿರ್ಕೆ ಬಾರವನಿ ಇಮ್ಮೆಂದಿ ಪುನ ಖಂಡಿತ ನಲ್ಪು ಜಾನ ಸಿಕ್ಕಿನಲ್ಲಿ ಚಾನ್ಸ್ ಬಂದು ಅರಂಟು ಪತ್ತು ನಚಿಗೆ ಅಂತೀನಿ ಅರಂಟು ಪತ್ತನ ಕಾಲೋಡ ಅರಂಟು ಪತ್ತಾರ ಆತಜೆ ಅದಾಗ ಮೇಲೆ ಪಾತುದು ಬೇಡ ನಾನೆಲ್ಲ ಬಿಡ್ತೇನೆ ಅದ್ಯಾ ನಿಕ್ ನಾಚಿಕೆ ಮಾನ ಮರ್ಯಾದೆ ಬಂದಿಲ್ಲ ಜಾತನಿ ಎಂಚಿನ ಚಟ್ಟೋಡು ಕುಲುನ ಪ್ರಾಯಡು ನಾಚಿಕೆಯನ್ನು ಕಟ್ಟೊಂಡು ಆಪುಡಯ ಈ ಒಂಜಿ 14 ವರ್ಷದ ಲೆಕ್ಕ ಮಲ್ಪ ಅಂದು ಎನ್ನ ಸ್ಟೈಲ್ದ ಬಗ್ಗೆ ಈ ಪಾತೆ ರೊಟ್ಟಿ ಎಂಕಿ ಎಂಚ ಬೋಡ ಇಪ್ಪು ಎಂಚ ಇಪ್ಪು ನಾಳು ಈ ಜಾನಕಿ ಪ್ರಾಯ ನಿಕ್ಕ ದಿಕ್ಕು
ಅಂಡ ಎನ್ನ ಪ್ರಾಯ 14 ಉಂಟುದು. ಅಂದ ಬಾಯಿಡು ಕೂಳಿದ ಸೊಟ್ಟೆ ಉಂತುನ ಬಂಗು ಪಿರಾಯಿ ಮಾತ್ರ 14 ಉಂಟು ನಿಮಗೆ. ಸಂಜೀವ ಜೋಕಲ್ಲೇದ್ರು ಮರ್ಯಾದೆ ಅಪ್ಪ ನಮ್ದ ಬಾಯಿಗೆ ಬತ್ತಿಲ್ಲ ಕಣ್ಣೆತ್ತು ಕರ್ಮದ ಈ ಶಟ್ಟೊಂದು ಜಾರೊಂದುಂಡೆ ಬಕ್ಕದು ಅಂದಿಯ ಈ ಜಾನಕಿ ಉಂಡತ್ತ 14 ಜಾನಕಿನ ಕಾಲತ್ತದು ಒಂದು ಜಾನಕಿ ಆತನಿಯ ಆಲ ಒಂಜಿ ಸ್ಟೈಲಾ ಅತ್ತಜ್ಜರೆ ಎಂಕೊಂಜಿ ಡೌಟ್ ಮಮ್ಮಿ ಚಿಟಿಕೆ ಪಾಟ್ನಾಗ ಈ ಮದುವೆನ ಗೆಟಪ್ ರೆಡಿ ಅಂತ ಮಾತಾಡ್ತಿ ಅವೆಚ್ಚ ಅತ್ತೆಯ ಯಾನ ಏಪಲ ಅಲ್ಲ ಕಣ್ಣಗ ಮದಿಮಾಯ ಲೆಕ್ಕನೆ ತೋಜುನಿಯ ಅತ್ತುಲ ಅಲೆಗ್ ಪಾತೆರ್ರ ಅಂಚ ಪಾತೆರಿ ಉಂಡಲ್ಲ ಎನ್ನ ಮಿತ್ ಬಾರಿ ಮೋಕೆ ಅಲೆ ನಿಗುಲು ತೂಯ್ಜಾರ ಎನ್ನೊಟ್ಟು ಎಂತ ನಲ್ತೋಡು ತುಲಾಲು ಅತ್ತು ಎಂಕ್ಲೇರು ಮದ್ಮೇನ ಗೆಟ್ಟ ಬಿಡು ಜೋಜೊಂದುಲ್ಲಾರು ಈ ಸಪ್ಪ ನಿಕ್ಲೆಗ ಯಾನ್ ಅಂಚನೆ ತೋಜುವೇನಾ ಇನಿ ಮಾರ್ನಾಡದ ಬಾಬನ ಮಗಲಿಗೆ ಮದ್ಮೆತಯ ಅಂಚ ಅನುಪಿದಾಡೊಂದು ಬೈದಿ ಈ ಲಾಡೆಗೆ ಬರ್ಪುಣಲ್ಲ ನಿಜಪ್ಪ ಯಾನ್ ಸೋನುಗು ತಿಕ್ಕರೆ ಬತ್ತೀನಿ ಅತ್ತೆಯ ಸೋನುಗು ತಿಕ್ಕರೆ ಈ ನಮ್ಮನಿ ಮತ್ತೆ ಅಲಂಕಾರ ಮಾಡಿ ತಂದು ಬರಡಯ ಅವಿನಿಯೊಂಜಿ ರೀಲ್ಸ್ ಮಲ್ಪರುಂಡು ಐಕಿ ಗೆಟಪ್ ರೀಲ್ಸಾ ಎಂಚಿನಯ ಅಂಚಮಂಡ ಇರೆಗ್ ಪಂಡ ಅರ್ಥ ಬಂದು ಎಕ್ಲು ಮಲ್ಪುವ ತುಲಿ ತುಕ ನಿಕು ಮಲ್ಪುಲೆ ಕಾಣಿಯ ಬಾರಿ ಸೋಪುಂಟು ಅತ್ತೆಯ ಅವದಾಗೆ ನಿಗುಲು ಅರ್ಧೋಡು ಅಂತಾಯಿನಿ ಅವು ಅರ್ಥ ಅತ್ತಿಯೇ ರೀಲ್ಸ್ ಪಂಡ ಇಂಚೆನೆ ಅವು ಮಾತ ಹೆಂಗ್ ಗೊತ್ತು ಜಿಯ ಹೆಂಕಂತೂ ಪೂರ ತೂವಡಿ ಬೇತೆಲ್ಲ ಮಲ್ಪರುಂಡು ಈ ತೂವೊಂದಿಪ್ಪುಲೆ ಹಾ ಅಪ್ಪಂಡಿತ್ತೆ ಕುಲಿರುವ ಎಲ್ಲ ಮಲ್ಪುವ ತುಕ ಬಿರಂಗ ನಿಬುರ ಅತ್ತೆಯ ನಿಗಲೆ ಬೇತೆ ಓಲ ಪದ್ಯ ತಿಗಜಾಯ ನಿಗಲೆಗೆ ಪದ್ಯ ಸುಮಾರು ಉಂಡಿಯೇ ಅಣ್ಣ ಈ ಪದ್ಯಗ ನಮಕ್ ಮಸ್ತ್ ಎಕ್ಸ್ಪ್ರೆಷನ್ ಕೊರ್ರಾಪು ಬೊಕ ಇಂಚಿನ ಸಾಂಗ್ಸ್ಗ ಮಸ್ತ್ ಲೈಟ್ ಬರ್ಪುಡು ಎಂಚಿನ ಸಾವುದ ಎಕ್ಸ್ಪ್ರೆಷನಿಯ ಅತ್ತೆಯ ಅವೇಂಜಿನ ಲೈಟ್ ಬಂಡವಾ ಲೈಟ್ ಅವು ಮಾತ ಇರೇಗ ಅರ್ಥ ಅವಂದು ಸಂಜೀವಣ್ಣ ಇತ್ತದ ಬಿರ್ದಲೇನು ಪೂರ ಅರ್ಥ ಮಲ್ತೊಂಡ್ರ ಪೋಂಡ ಮರ್ಲು ಬತ್ತು ಅತ್ತೆಯ ಎಂಚಿನ ಒಂಜಿ ಬಿರ್ದ ಮಾರಾಯ ಆಲೊಂಜಿದಲ್ಲ ಮೇಯಿ ಪೀಂಟವಳು ಸಿಲ್ಕ ಸ್ಮಿತ ಸೈತು ಬೋಯಲು ಅತ್ತೆಯ ಮಕ್ಕಳಿಗ ಪದ್ಯದ ಅರ್ಥ ಅಲ್ಲ ಗೊತ್ತುಡ ಮಕ್ಕಳಿಗೆ ಅರ್ಥ ಮಲ್ತೊ ನಾವು ಓಲ ಇಜ್ಜಿ ಸಂಜೀವಣ್ಣ ಪೂರಾ ಅನರ್ಥನೆ ಒರಿ ಮಲ್ಪೆ ಪಂಡ್ದು ಕುಡೂರಿ ಮಲ್ಪುರು ತುಂಬು ಒಂಜಿ ಕಾಲಡು ಊರ್ದ ಶಾಲಾ ವೇದಿಕೆ ಹಿಡಿದು ಡ್ಯಾನ್ಸ್ ಮಲ್ಪನಾಗ ತನ್ನ ಜೋಕು ಏತು ಖುಷಿಯ ಒಂದಿತ್ತೇರ ಅಪ್ಪೆ ಅಮ್ಮೆ ಆಂಡ ಇತ್ತೆ ಅಮ್ಮೆ ಆತಲ ಎನ್ನಡೆ ಮಗಲ ಡ್ಯಾನ್ಸ್ ತೂವರೆ ಎಂಕ ಒಂದಿ ಅಡೇ ಮುಟ ಎತ್ತದುಂಡು ಕಾಲ ಅತ್ತೆಯ ಆತ ಎಡ್ಡೆಡು ಜೋಕುಲು ಓದೊಂದು ಬರೆ ಒಂದು ಇತ್ತಯ ಒರೋನ ಈ ಜೋಕ್ಲೆಗೆ ದಾದಾಯಿನಿಯ ಮೊಬೈಲ್ದ ಮಹಿಮೆ ಸಂಜೀವಣ್ಣ ಪೂರಾ ಮೊಬೈಲ್ದ ಮಹಿಮೆ ಸುರು ಮೊಬೈಲ್ ಬಂದಾಗ ದೂರಡಿತ್ತಿನ ಸಂಬಂಧದ ಕ್ಲೇಡ ಓಡಾನಾಗ ಪಾತೆದ್ದು ಸಂಬಂಧ ಪೂರ ಗಟ್ಟಿಯ ಒಂದಿತ್ತ ಆಂಡ ಇತ್ತೆ ಮೊಬೈಲ್ ಸಂಬಂಧ ಸಂಸ್ಕೃತಿ ಉಡುಪಿನ ಅಂಚಿತ್ನ ಮಾತ ವ್ಯವಸ್ಥೆ ಎಲ್ಲ ಉಲ್ಲ ಓಲ ಆತೆ ಸಂಜೀವಣ್ಣ ಒಂಜಿ ಲಿಮಿಟೆಡ್ ಇತ್ತಂಡ ಅನುಕೂಲ ಲಿಮಿಟ್ ತತ್ತಂಡ ಅನಾನುಕೂಲ ದಾದನ ಮಾರಾಯ ಈ ಲೋಕುಡು ಮತ ಎಂಚಿನ ನಡತೊಂದುಂಡ ಎಂಕ ಒಂಜಿಲ ಅರ್ಥ ಒಂದಿಜ್ಜಿಯ ಅರ್ಥ ಅವರ ಬಲ್ಲಿ ಸಂಜೀವಣ್ಣ ಒಂದು ಈರ್ನ ಪ್ರಾಬ್ಲಮ್ ಅತ್ತು ಇತ್ತಿದ ಜನಕುಲ ಅನಾಕೂಲ ಈರ್ನ ಕಾಲದಕ್ಲೆಗ ಅನಾನುಕೂಲ ದುಂಬು ಒಂಜಿ ಕಾಲುಡು ಇಲ್ಲಡು ಪೋದೆ ಕಾಕಜಿ ಕೊರಡು ಪಂಪನ ಟೈಮಿಗೆ ಏತು ಬಂಗಾಡ ಅಂಡಲ ನಡತ್ತಂದು ಹೋದ ಅಂಡಲ ಕಾಕಜಿ ಕೊರೊಂದಿತ್ತೆ ಆಂಡ ಇತ್ತೆ ಇಲ್ಲಡು ಒಂಜಿ ಸ್ವಂತ ಗಾಡಿ ಇತ್ತುಂಡಲ ಪೂವರ ಪುರ್ಸೋತಿಜ್ಜಿ
ಪುರ್ಸೊತ್ತಿಜ್ಜಿ ಫನ್ ಪುನಃ ಇರ್ತಲ್ಲ ಪೂರ ಮೊಬೈಲ್ ಆಪಡತ್ತ ಬಂದು ಅಂದಿಯ ಉನೇನು ಪೂರ ಕೇನ್ನಾಗುಂಡತ್ತ ಇತ್ತದ ಕೆಲವೊಂಜಿ ಜೋಕುನ್ನ ಸುದ್ದಿಲೇನು ಮಾತ ಕೇಂಡ ಓಲ್ಲ ಗುಂಡಿಗೆ ಬೋದು ಲಾಗಿಗ ಅಂದು ತೋಜುಂಡಿಯ ಇಲ್ಲೇ ಸಂಜೀವಣ್ಣ ಅವೇನು ಮಾತ ಪಾತ್ರದ ದಾಲ ಪ್ರಯೋಜನ ಇತ್ತು ಪಂಡಿ ಲೆಕ್ಕ ಇರು ಪಿದಾಡ್ದು ಬೈದು ಲೆಕ್ಕ ತೋಜುಂಡು ಬಾರಿ ಜಿಗ್ಗಾದು ಅಂದಿಯ ಇನಿ ಮಾರ್ನಾಡದ ಬಾಬನ ಮಗನಿಗೆ ಮದ್ಮೆತ ಅಂಚ ಕೊಲ್ಲ ಅದು ಪಿದಾಡೊಂದು ಬೈದನಿಯ ನಿಕ್ಕ ಹೇಳಿಕೆ ಇಜ್ಜ ಹೇಳಿಕೆ ಉಂಡು ಆಂಡ್ ಅವು ಇನಿ ಹತ್ತಡು ಕುದಾರ ಪಂಡಿ ಲೆಕ್ಕ ಇತ್ತಡು ಉಂತುಲೆ ಮೊಬೈಲ್ ತೂದು ಪನ್ಪೆ ತೂಲ ತೂಲ ಮೊಬೈಲ್ ಎಂಕಲ ಮೊಬೈಲ್ ಬಂತಿನಿಯ ಫೋನ್ ಬಂತದು ಅತ್ತಯ್ಯ ಈ ಮೊಬೈಲ್ ಮಾತ ತೂವರ ಎಂಕ್ ಬರ್ಪುಂಡ ಅತ್ತಯ್ಯ ಎಂಕದನ್ನ ಐತಾರನೇ ಬಂತು ನೆಂಪು ಇಜ್ಜಿ ಸಂಜೀವಣ್ಣ ಮದ್ಮೆ ಬುಧಾರ ವಾಟ್ಸಪ್ ಕಾಕಾಜಿ ಕಡಪುತ್ತೆ ತೂಲೆ ಈಸಪ್ಪ ಸನ್ನೆ ಮೀರ್ದು ಪಾರ ಎಂಕೊಂಜಿ ಮದತ್ತು ಪೋಪುನೈಟ ಆಪುಜಪ್ಪ ಇಜ್ಜಪ್ಪ ಒಂದು ಏನ ಪ್ರಾಬ್ಲಮ್ ಹತ್ತು ಪನ್ಯತೆ ಅವೇ ದುಮ್ಮು ಒಂಜಿ ಕಾಲಡು ಇಲ್ಲಂಗ ಪೋದೆ ಕಾಕಾಜಿ ಕೊಡು ಬಂದ ಟೈಮ್ ನಡತನ್ ಪೋದಳ್ಳ ಕೊರೊಂದಿತ್ತರತ್ತೆ ಇತ್ತೆ ಸ್ವಂತ ಗಾಡಿ ಇತ್ತನೆಲ್ಲ ಪೂರ ಪುರ್ಸೋತಿಜ್ಜಿ ಅವೇ ಮೊಬೈಲ್ ಕೇಸ್ ಆಪುಣತ್ತೆ ಎಂದು ಅಂದಪ್ಪ ಈ ಮಾತ ಮೊಬೈಲ್ದ ಬಿದ್ದುಲೆಡು ಎಂಕುಲೆಕ್ಕಂದ ಪರಪೇರಿಗೆ ಬಾರಿ ಬಂಗಯ್ಯ ಅತ್ತಯ್ಯ ಒಂಜಿ ಪೋಸ್ಟ್ ದಾಂಡ ಒಂಜಿ ಕಾಗಜಿ ಕಡಪುಡ್ದುಂಡ ಎಂಚಾಳ ಒಂಜಿ ಪೋತುರಿ ಒಂದು ಮೊಬೈಲ್ ಕಡಪುಂಡ ಓದರ ಅರ್ಪುಡ ಪರಪೇರೆ ಪುರ ಒಟ್ರಾಸಿ ಉಂಡತ ಇನಿ ಯಾನು ಪಿದಡನ್ನು ಬೈದನ ಮಾತ್ರ ದಂಡಾಂಡು ಅಲ್ಲೇಜಿ ಸಂಜೀವಣ್ಣ ಎಂಕೊಂತ ಪೇಟೆಡು ಬೇಲೆ ಉಂಡು ಈರು ಪಿದಾಡ್ದು ಬೈದಾರತ್ತೆ ಯಾನ್ ಒಂಚೂರು ಡ್ರೆಸ್ ಚೇಂಜ್ ಮಾಡ್ತು ಬರ್ತೆ ಉಂತುಲೆ ಆವಂಚಂಡ ಪಿದಾಡನ್ನು ಬಲ ಅವ ಅದು ಯಾನ ಪಿದಾಡನ್ನು ಬೈದನದಲ್ಲ ವೇಸ್ಟ್ ಆಗ್ತದೆ ಅವು ಏಕುಗುಲ ದಂಡ ಅಂದಿಯ ದಾಯ ಬಂಡ ಎನ್ನ ಸಿರಿದೇವಿ ನೊಟ್ಟುಗೊಂದು ನಲ್ಪರ ದಿಕ್ಕಣತ್ತಯ್ಯ ಎಂಕ ದಂಡ ಆತಜಿಯ ನಾನು ಜಿತೇಂದ್ರ ನೀನು ಸಿರಿದೇವಿ ನಾನು ಜಿತೇಂದ್ರ, ನಾನು ಸಿರಿದೇವಿ. ಯಾರು ಮುರಳಿ ಶರತ್ನ ಫ್ರೆಂಡ್ ಈ ಶರತ್ನ ಮಗಲ ಅತ್ತ ಯಾನೆನ ಮಮ್ಮಿನ ಮಗಲ್ ಒಂದಂತ ಕಾರದ ಬೊಕ್ಕ ಪೊಪ್ಪ ಇಲ್ಲಡಿಜ್ಜೇರ ಎಂಕ್ ಪೊಪ್ಪ ಇಜ್ಜೇರು ಖಾರ ಮಾತ್ರ ಅತ್ತು ಕಾಯಿಪೆಲುಂಡು ಬೊಕ್ಕ ಶರತ್ ದಾದಾವಡು ಬಲೆ ನಿಕ್ಕು ಆರೆನ ಮಮ್ಮಿನ ಹಸ್ಬೆಂಡ್ ಓ ನಿನ್ನ ಅಮ್ಮನ ಕಂಡನೇನಾ ಅಂತ ನಿಕ್ಕು ಪೊಪ್ಪ ಹೊಡ್ದೆ ಬಲೆ ಎಂಕಾರ್ ಪೊಪ್ಪ ಅತ್ತ ಡ್ಯಾಡಿ ಅವಳು ಇರಗಿತ್ತ ದಾದಾಡು ಪನ್ಲೆ ಎಂಕ್ ದಾಲ ಅವರಜ್ಜಿ ಶರತ್ ಇತ್ತುಂಡ ಪಾತ್ರೆ ಎಳ್ದು ಪೋಯಿಂದು ಇಂಚಿ ಬತ್ತೆ ಪಾತೆರತ್ತಿನ ಫೋನ್ ಉಳ್ಳ ಪಾತೆರೋಲಿ ఆయన ఫోన్ నంబర్ ఏనాడు దక్కదు పోతుండు యాను మైసూరు ఇప్పును కోడే అయితే బతును అంటే ఆయన దిక్కుదు పోయాంది ఇంచి బత్తే ಡ್ಯಾಡಿ ಒಂಚಿಗ ಪೋತೇರು ತಿಕ್ಕರತ್ತಿನ ಕುಲ್ಲೆ ಮಮ್ಮಿ ಎರ ಬತ್ತೇರು ಒಬ್ಬ ದೇವ ಒಂದು ವಾನ మీద ಕೊಣ್ಣಿಯ ಮೋನರಜ್ಜಿ ಪಸಲಜ್ಜಿ ನರಮನೆ ರೋಬೊಟ್ಟ ಬಂದು ಗೊತ್ತಾ ಒಂದಿಜ್ಜಿ ಹತ್ತು 3-4 ವರ್ಷದ ಪಿರವು ಯಾನು ಇಲ್ಲ ಬದಿಪ್ನಾಗ ಶಾಲೆಡ್ ಕಲ್ಪದ್ನ ಡ್ಯಾನ್ಸ್ನು ಮಲ್ಪದ ತೋಜದ್ನ ಬಾಲ ಒಂದು ಅಂದ ತನಿಗೆ ಡೌಟ್ ಅವನುಂಡು ಯಾರು ಶರತ್ನ ಫ್ರೆಂಡ್ ಯಾರು ಗೊತ್ತಾಯ್ತಿ ಯಾನಮ್ಮ ಮುರಳಿ ಶರತ್ನ ಹೈಸ್ಕೂಲ್ ಫ್ರೆಂಡ್ ಓ ಮುರಳಿಯ ಬುಕ್ಕ ಯಾಕೆ ಓದ್ತೀನಿ ಯಾನು ಕೋಡೆ ಅದೇ ಬರ್ತೀನಿ ಸೌಖ್ಯನಾ ಯಾನು ಸೌಖ್ಯ ನಿಖಲ್ ಪೂರ ಎಂಚೆಲ್ಲರು ಬಂದು ತೂವಂಬೋಯಿಂದ ಬರ್ತೀನಿ ಯಾನ್ ಎಂಚ ಉಲ್ಲಂದು ಗೊತ್ತು ಜನಿಕ್ ವಾರುಡು ಮುಜಿನಾಲ್ ಪಟ ಪಾಡು ನಿಪ್ಪೆ ಫೇಸ್ಬುಕ್ಕುಡು ತೂಕು ಜನ ಇಲ್ಲಿ ಓ ಅಂದೆ ಯಾನ್ ಫೇಸ್ಬುಕ್ ಮತ್ತೆ ಬಾರಿ ಕಮ್ಮಿ ತೂಕುನು ಪುರ್ಸೊತ್ತು ಆಗುಜಿ ಪುರುಷತ್ರ ಒಂದು ನಿಕ್ ಐತಾರ ಗುಲೊಂದು ತೂವಲ್ಲೇ ಯಾನ್ ಎನ್ನುನು ಎನ್ನ ಫೋಟೋಕ್ಕೆ ಲೈಕ್ ದಾನೆ ಬರ್ತೀನಿ ಓ ಅಂದೆ ಆವ್ ನನ್ನ ಲೈಕ್ ಕೊರ್ಕ ಬೊಕ್ಕ ಶರತ್ ಹೊಂಚಿపోతే ಶರತ್ತು ಇಜ್ಜೆ ದೂರನ ಪೋತೆ ಒಂದು ದಾದವರು ಅದೇರಂತಲ್ಲ ಕರ್ನ ಲೇಟ್ ಆಗಿ ಆಯ್ ಬಣ್ಣಗ ಲೇಟ್ ಆಗುಂಡು ಉಯ್ಯಾದ ಮುಟ್ಟ ಒಂತೆ ಕುಲ್ಲು ಎನ್ನ ಲೆತ್ತ ಪದ್ಯದ ವಿಡಿಯೋಲೇನು ತೋಜಪಾವೆ ಫುಲ್ ಪದ್ಯನ ಇವ್ರು ಪದ್ಯನ ಅವನ್ಪರ ಪಕ್ಕ ಈ ಫೇಸ್ಬುಕ್ ತುವಂದ ಏತು ಬೂರ ಮಿಸ್ ಮಾಡ್ತೊಂದುಲ್ಲ ತುಲ ಈ ಬೋಟ್ ಬಣ್ಣಗ ತಿಕ್ಕರ್ಲ ತಿಕ್ಕು ಅಲ್ಲಜ್ಜಿ ಯಾನ್ ಬೊಕ್ಕ ಫೇಸ್ಬುಕ್ ನಾರ್ ತೂಪೆ ಪುರುಷತ ಅವನಿಕ್ ಈ ಉಂಟು ಯಾನೆ ಪನ್ಪೆಕೇನ್ ಮಲೇಜ್ ಬೊಕ್ಕ ತೂಪೆ ಉಂಟು ಯಾ ಪನ್ಪೆಕೇನಿ ಹಸಿ ಉಸಿರಿಯಾಲಿ ಮನಸ್ಸು ಮೆರೆಯಾಲಿ
ಬೇರೆ ಉಂಟು ಏನು ಬರ್ತಾ ಒಂದು ಅಂಜನ ಫೋನ್ ನಂಬರ್ ಅಲ್ಲ ಕೊಡು ನಿಕ್ಕು ವಾಟ್ಸಪ್ ಕಡಪುಡ್ರೆ ನೇ ನೆಟ್ಟುಂಡು ನಾನು ಬರ್ತೆ ಬಾಯ್ ನೆಟ್ ಹೋಗು ಶುರು ತಾನ ಅಂದ ಒಂದು ವಾಟ್ಸಪ್ ಹಾಯ್ ಮಾಡ್ತಾ ನನ್ನ ಸ್ಟೇಟಸ್ ಟೂ ಅಂದಿತ್ತು ಅಪ್ಪ ಹುಡುಗರಿ ಶಂಕ್ ಫ್ರೆಂಡ್ ಆಯ್ ಶುರುಕು ನಂಬರ್ ಆ್ಯಡ್ ಮಲ್ಪ ಓ ಸೋನು ಬರಪ್ಪನ ಎಬ್ಬ ಎಬ್ಬ ಕನ್ನಡ ಉತ್ತರ ಕೊರಿಯೋದು ದಾದಾಂಡಿಯ ದಾದ ಉತ್ತರ ಕೊರಿಯೋಲ್ಲ ಅಲ್ಲ ಯಾನು ಬರಪ್ಪನ ಅಂದ ಕೇಂಡೆಯ ಅವನು ಕನ್ನಡ ಇಂತ ತೂದು ದಾನೆ ನಿನ್ನ ಕಣ್ಣು ಪುಡಾದಣ ಅಂದ ಕೇಂಡು ಅವು ಕರೆಕ್ಟಯ್ಯ ಅತ್ಯ ಅವೇನಿ ಎಂಚಯ ಅರ್ಥ ಮಾಡ್ತೋನಿ ಎಂಕ ದಾನೆ ಅರ್ಥ ಅಂದೆಯ ಆಲು ನಿನ್ನ ಪುಲ್ಯತ ನಿನ್ನಲೆ ಕಾಣಿ ಅಲ್ಲ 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 ಕೋಪ ಬರ್ನಾಗಲ್ಲ ನಿನ್ನ ಲೆಕ್ಕನೆಯ ಆಂಡ ಈ ಮೋನಂತೆ ನೆರೆ ಜಾಸ್ತಿ ಉಂಡು ನೆರಿಯತ್ತ ನಿಕ್ಕ ಬೆರ್ರಿ ಕಿರ್ಮೊಂದು ದಾದಾನ ಅತ್ತೆಯ ಬೇರೆ ಗಿರ್ಮುದಿನ ಅತ್ತ ಅವನಿಗೆ ನಾನಲ್ಲ ನೆನಪುಂಡದೆ ಬೆರ್ರಿ ಯಾನು ನಿನ್ನ ಬೆರ್ಗಿರ್ ಮುದ್ರ ಅಂದೆಯ ಹೊರ ಉಂಡತ ನಿನ್ನ ಅಮ್ಮೇರು ಗುಜ್ಜದ ಪಚ್ಚಿರ್ ಜಪ್ಪರ ಕೊಡ್ದು ಇಡೀ ಊರ್ತಿ ಗರಪೋದಿತ್ತೇರಿಯ ನಿನ್ನ ಅಪ್ಪೆಲ್ಲ ಯಾಲ ಜಾಳ್ಳು ಕುಲೊಂದು ಪಚ್ಚಿರ್ ಜತ್ತೊಂದಿತ್ತಯ ಆತನಾಗ ಈ ಉಂಡತ್ತ ಈ ಸೋನು ಲೆಕ್ಕ ಕುಲ ಹಿಡ್ದು ಕುಲು ಒಂದು ಬರೆ ಒಂದಿತ್ತ ಬರೆ ಒಂದಿತ್ತನ ಅತ್ತ ಕಂಡಿಡಿಯ ನಾನು ನಿಲ್ಕೊಂಡಿತ್ತನ ಹಂಗ ನಿಲ್ಕೊಂಡಿದ್ದೆ ನಾನು ಆ ನಿನ್ನ ಫರೀದಿನ ಚಡ್ಡಿ ಕರ್ಕಟ್ ಬನಿಯನ್ ಪಾಡೊಂದಿದ್ನೇನು ನಾನು ನಿಲ್ಕದೇನ ಅಂದೆಯ ಪಂಪೆಕೇನು ಆತನಾಗ ಉಂಡತ್ತ ಈ ಗುಜ್ಜದ ಕಮ್ಮೆ ನೋವು ಕಿದೆಟ್ಟಿತ್ತಿನ ಕೈ ಕಂಜಿಲು ಬರ ಅರೆಬ್ಬೈದು ವಾರ ಶುರು ಮಾಡ್ತಾಯ ನಿನ್ನ ಅಪ್ಪೆ ಕೋಪಡು ಗುಜ್ಜದ ರಚ್ಚೆನು ಪತ್ತೊಂದು ಕೈ ಕಂಜಿಲಿಗೆ ಪಾಡ್ರ ಪೋಯ ಆತನಾಗ ಈ ಉಂಡತ್ತ ಚಾ ಮಲ್ತದೆ ಚಾ ಪತ್ತೊಂದು ಇಲ್ಲಾರ್ದೆ ಪಿದಾಯಿ ಬತ್ತಾಯ ಅತಿಯ ಕಥೆ ಬಾರಿ ಎಡ್ಡೆ ಉಂಟು ಓ ಬಿಚ್ಚಾರ್ದಯ ಎಡ್ಡೆದಂತೆ ಅಂಚೆನೇನಯ್ಯ ಒಂದು ನಮನನ ಪಿಚ್ಚಾಡ್ದ ಕತೆ ಆತ ಎಂಕ್ ನಿನ್ನ ಪೊರ್ಲುದ ಮೋನನೊಂದು ತೂವರೊಂದು ಭಾರಿ ಆಸೆಯ ನಿನ್ನ ಅಮ್ಮೇರಿತ್ತನ್ನ ತೂವರ ಪೂಜೆ ಅಂಚ ಏರ್ನಲ ಅಡ್ಡಿ ಇಪ್ಪಂದೆ ನಿನ್ನ ಮೋನೇನು ಇಂಚ ತೂವೊಂದಿತ್ತೆಯ ಆತನಾಗ ಸೈತ್ತು ಪೋರ ಅದಯ ಕರ್ಕುಶು ಬರ್ತದ ಅತ್ತೆಯ ಆತನಾಗ ಸೈತ್ತು ಪೋರ ಈ ಹೊಟ್ಟೆ ಬನಿ ಅಂತ ಉಲಾಯಿ ಒಂಜಿ ಉಮೀಲುಂಡತ್ತ ಆಯ್ತಾ ಸೂಜಿನ ಪೊಗ್ಗಾದ ತುಚ್ಚಾರೆ ಶುರು ಮಾಡ್ತಂಡಿಯ ಎಂಕ ನೀನು ತುಯಾರ್ಲತ್ತು ಈ ಉಮೀಲು ದೇರಲ್ಲತ್ತು ಆತನಾಗ ಈ ಉಂಡತ್ತ ಈ ಚಾತ ಲೋಟೆನ ಮೆಲ್ಲ ತಿರ್ತದೀಯ ಈ ದಾದ ಮಂತ ಗೊತ್ತುಂಡ ಬೊಕ್ಕ ದಾದ ಬೆಚ್ಚ ಚಾನು ನಿನ್ನ ಬೆರಿ ಕೇತೆಲ್ಲ ಇದ್ದೆದೆಲ್ಲ ಕಾಣ ತೇದ್ವನ ದಾನ್ನಯ್ಯ ಅದಾಗ ಏನಡ ಮಸ್ತ್ ಮೋಕೆ ಇತ್ತಂಡಿ ಆ ಜಾನಕಿ ಜಾನಕಿ ಬಂದು ಲೆಪ್ಪರಲ್ಲಿ ಜಾನು ಬಂದು ಲೆಪ್ಪ ಅಂತದಿ ಐಕೆ ಸನ್ನಿ ಮೀರಾಡಿ ಆ ಜಾನು ಜಾನಕಿಯ ಒಂದು ಈ ಅತ್ತಯ್ಯ ಅವಿಪ್ಪಡು ಎಂಕ ಈ ಜಾನಕಿಯ ಆತನಾಗ ಉಂಡತ್ತ ಈ ಬೆರಿ ಕಿರ್ಮಾರ ಸುರಾಂಡಿ ಎಂಕೊಂಜಿ ದಾದ ಗೊತ್ತುಂಡ ಬೆರಿ ಕಿರ್ಬರ್ಲತ್ತು ಅತ್ತ ಬುಡ್ರಾಲ ಅತ್ತಯ್ಯ ಆತನಾಗ ಈ ದಾದ ಮಲ್ತ ಗೊತ್ತುಂಡ ನಿನ್ನ ಈ ಮೆತ್ತೆಂದ ಕೈಟ್ ಮೆಲ್ಲ ಎನ್ಕ ಬೆರಿಕ ತಪ್ಪ ಒಂಜಿ ದಿಯ ಆಹಾ ಚಿಮ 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 ಅಂಡಿಯ ಸಂಜೀವ ದಾದಾಂಡಿಯ ಹುಷಾರಿದ್ದ ಹುಷಾರುಲ್ಲೆಯ ಆಂಡ ಉಂಡತ್ತ ನಿನ್ನ ಕೈ ತಾಗಿನಿಯ ಇಡೀ ಮೇಯ್ಪುರ ಚಿಮ ಏರ್ದುಕೊಂಡ್ಯ ಅತ್ತಿಯ ಒಂದು ದಾದಾಯಿನಿಯ ಒಲ್ಲ ಉಚ್ಚು ಉಮೇಲ್ ಸುಚ್ಚಿದಿನಯ ಅದು ಅತ್ತೆಯ ಉಮೇಲ್ ತುಚ್ಚಿದನ ಅತ್ತೆ ಹುಚ್ಚು ತುಚ್ಚಿದ ಅಂದ್ ಪಂಪುನಾಯಿ
ಅತ್ತಯ್ಯ ಒಂದು ವೇಳೆ ಹುಚ್ಚು ತುಚಿದುಂಡಲ್ಲ ಉಂಡತ್ತ ನಿನ್ನ ಕೈತ ಸ್ಪರ್ಶವು ವಿಷ ರಟ್ಟದೆ ಬೋತುಯ ಆತನಾಗುಂಡತ್ತಯ್ಯ ಈ ಸೈತ ಬೋತಿನ ಉಮೆನ್ ತುಚ್ಚಿನ ಜಾಗಡು ಕಿರ್ಮೇರೆ ಸುರುಂಡಿಯ ಎನ್ನ ಕೈಟು ಮಾಯನ ಉಂಡೆ ಎಂಕ ಕಿರ್ಮರ ಪುಚ್ಚು ಆತನಾಗ ಈ ದಾದಮಂತ ಗೊತ್ತುಂಡ ನಿನ್ನ ಮೆಲ್ಲ ಕೈನ ಬೇಡಿಕೆ ದೀದೆ ಮೆಲ್ಲ ಕಿರ್ಮೇರೆ ಸುರುಂತಯ ಆಹಾ ಪರಮ ಸುಖಯ ಅತ್ತ ಮಮ್ಮಿ ಮೇರೆಗೆ ದಾದ ಹೋಗ್ತದೆ ಗಂಟೆ ಅಮಾಸೆ ಪುಣ್ಣಮೆ ಬಣ್ಣ ಹುಟ್ಟೆತ್ತಾನೆ ಅತ್ತ ಈ ರಾತ್ನ ಬೆರಿಕಿರ್ ಬಂದ ನೆನಪು ಬಂದದ್ದು ಈ ತಂಜಿ ಫೀಲ್ ಆಪುನ ಉಂಟ ಏನು ನಾಟಕಗ ಏನೋ ಕೊಟ್ಟಿ ಕಾರ್ ಕತೆ ಒಂಜಿಲ ಇದ್ದೇನೋ ಅವು ಮಮ್ಮಿ ಎಂಕಲ್ನ ಕ್ಲಾಸ್ದ ಬಾಯ್ಸ್ಗೆ ಕಿಸ್ಕೊಂಡಲ್ಲ ಈಟ್ ಫೀಲ್ ಆಪುಜೇರು ಕಿಸ್ಸ ಅತ್ತಯ್ಯ ಈ ಪ್ರಾಯಡು ನಿಕಲ್ಲ ಕಿಸ್ಸ ನಿಕಲ್ಲ ಕಿಸ್ಕೊರೆ ಪ್ರಾಯ ಅವಡಿ ಎಲ್ಲಿ ಬಾಲೆ ಕಿಸ್ಕೊಪ್ಪಜೇರೆ ಅತ್ತಯ್ಯ ತೂಲದೆ ಜಾನಕಿ ಮೊಕೊಲ್ನ ಇತ್ತೇನೆ ಕಿಸ್ಸಿಗೆ ಎಂಕುಲು ಸಾಲೆ ಪೋನಾಗ ಪೊಣ್ಣು ಜೋಕುಲು ಆನ್ ಜೋಕುಲ್ನ ಮೋನೆ ತೂವರ್ಲ ಪೋಡಿ ಒಂದಿತ್ತೇರಿಯ ಮೋನ ತುಲ ಸುರುಸುರುಕು ಡೈರೆಕ್ಟ್ ಮೋನೆ ತೂವರೆ ನಮಕ್ಲ ನಾಚಿಕೆ ಒಂದಿತ್ತಡು ಆಡ ಬೊಕ್ಕ ಬೊಕ್ಕ ವಿಡಿಯೋ ಕಾಲ್ ಪಾತಿರ್ದು ನಮ್ಮಲ ಕ್ಲೋಸ್ ಆಯ ಅಂಚ ಮಂಡ ದಾದಯ ವಿಡಿಯೋ ಕಾಲ್ ಅಯ್ಯೋ ನಿಕ್ ದಾದ ಅರ್ಥ ಪುಣ್ಯ ಹಾತಿರ್ನಾಗಿತ್ತ ಮೋನೆ ತೋಜುನತ್ತ ಹಾ, ಹಾ. ಅವು ವಿಡಿಯೋ ಕಾಲ್ ಈ ಮುರಾನಿ ಮಲ್ಪೆದಾತ ಅವ್ವಯ ಅವ್ ಮಂತನ ನಾಚಿಗೆ ಪೂರ ಪೋಪುಂಡ ಹಾ ಅವು ಅಂಚ ಅತ್ತಿ ನಮಕ್ ಲಾಕ್ ಡೌನ್ ದಪ್ಪಗ ಐಟತೆ ಪಾಠ ಮಾಡ್ತೊಂದಿದ್ದೀನಿ ಸೊ ನಮಕ್ ಎದಾಗ ಫ್ರೆಂಡ್ಸ್ ಮೀಟ್ ಆವೊಂದು ಅವನಿತ್ತನ ಅದಾಗ ವಿಡಿಯೋ ಕಾಲ್ ಮಾಡ್ಬೇಡ ಮಕ್ಕಳಿಗೆ ಬಾರಿ ಸುಲಭಯ ದುಂಬು ಇದಕ್ಕೆ ರಜೆ ಇಪ್ಪುನಾಗ ನಿನಗೊಂದು ತಿಕ್ಕೊಡಾಡುಂಡತ್ತ ವಾವಾ ಕಟ್ಟಪುನಿದ ಅಂತದು ವಾವಾ ತೋಡು ಕಡತ್ತದು ಬಂಗಳು ನಿನಗೊಂದು ತೂಪೆದಯ ಇತ್ತೆ ತುಲ ವಾ ಬಂಗಾಲ ಇಜ್ಜಿ ಅತ್ಯ ಯಾನು ಶಾಲೆಗೆ ಪೋಣ ಮೊಬೈಲ್ ಇತ್ತಿದೋಡಿಯ ಮೊಲ ಬೇತೇನೆಯ ಮೊಲದ ಅತ್ತ ಆಪುಜಿ ಅತ್ತಯ್ಯ ಯಾನ್ ಅಂಚ ಬನ್ಯಾನ ಈ ಶಾಲೆಗೆ ಫೋನಾಗಲ್ಲ ಮೊಬೈಲ್ ಅತ್ತಯ್ಯ ಇಂದ ಕೆಲವೊಂದು ಸತ್ತಿ ಉಂಡಾತ ಮೊಬೈಲ್ ಇರ್ದು ಎಡ್ಡೆಲ್ಲ ಉಂಡು ಹಾಲ್ನ ಉಂಡು ಮೋಲ್ನ ಬೇತೇನೆ ಮೋಲ್ ಫಾತಿಯರ್ನಾತ ಅತ್ತಯ್ಯ ದಾದ ಅಣ್ಣಂದು ಈತ ಮಾತ ಫಾತಿಯರ್ನಿಯ ಮೊಬೈಲ್ದ ಬಗ್ಗೆಡು ಹ ತೂರ ತೂರ ದಾದ ಉಂಡು ಯಾನಿತ್ತೆ ದೂರ ಬಿದ ಯಾನ್ ಪಿದಾಡ್ತ ದೂರ ಲೆಜ್ಜಿಯ ಎಂಕು ತುಲ ನಿನ್ನ ಜಾನಕ್ಯ ಜಾನ್ವ ಈ ಮಂಡೆ ಬೆಚ್ಚೋಡು ಒಟ್ಟಾಸು ಪೂರ ಮಾತಾಡ್ತಾ ಹೋಗುನಿ ಅವರು ಅತ್ತು ಇತ್ತೆ ಬಾಬನ ಇಲ್ಲದ ಮದುರಂಗಿಗೆ ಬಂತೇರಿಯ ನಿನ್ನ ಮೊಬೈಲ್ದಲ್ಲ ಉಂಡ ತುಲ ಓ ಎನ್ನ ಮೊಬೈಲ್ ದಾಂತನ ಹೋಗು ತುಲ ತುಲ ಒಂದು ಒಟ್ಟನ ಫೋನ್ ಹೋಗು ಹಾ ತುಲ ಇದು ಮಲ್ ತೂರ ತುಲ ಫೋನ್ ಮಾಡ್ಕೊಡು ಒಚ್ಚ ಬರ್ತು ತೂಲ ಯಾವ್ಯ ದಯ ಸಪ್ತಪದಿ ಕಲ್ಯಾಣ ಮಂಟಪ ಬೆಳುವಾಡಿಯ ಬೋಳುವಾಯ್ಡಯ ಅತ್ತೆಯ ಆತ ದೂರ ಪಾರ ಎಂಚ ಪೋಪುನಿಯ ನಮಕ್ ತಾದಿ ತಿಕ್ಕೋ ಅವು ಮಸ್ತಿ ಉಂಡಿ ಮೊಬೈಲ್ ಗೂಗಲ್ ಮ್ಯಾಪ್ ಉಂಟು ಐಟ್ ಪಾಂಡವು ತಾದಿ ತೋಚ್ಪಾತ್ ಕೊರ್ಪುಂಡು ಅತ್ತೆಯ ಮೊಬೈಲ್ ಇತ್ತೆ ಅವು ಮಾತಲ್ಲ ಆಪುಂಡ ಅತ್ತೆ ಅಂಚಾಂಡ ಬಾಬನ ಇಲ್ಲಾಗಲ ಪೋರ ತಾದಿ ತೊಜಪ್ಪ ಹೋತ ಅವು ಲಾಪುಂಡು ಅಕಡ ಲೊಕೇಶನ್ ಕಡ ಬುಡ್ರ ಪನು ಲೋಕೇಶನ್ ಕಡಪುಡ್ರ ಬಂಡ ಆಯ್ ಬರಯ್ಯ ಆಯೆ ಮದ್ಮೆದಿಲ್ಲದ ಗುರ್ಕರೆ ಆಗ ಇಲ್ಲಡ್ ಬೇಲೆ ಪೂಜೆಯ ಆಯ್ದು ನಮ್ಮನ ಸುರೇಶನ್ ಬಂಡವ್ ಆಯಣ್ಣತ ಮಾರ್ಗದ ಬರೀಕ್ ಬತ್ತುಂಟು ಆಕ್ಸಿಡೆಂಟ್ ಆಗ್ತದೆ ಅತ್ತಿಯ ಬರೀಕ್ ಬತ್ತುಂಟು ಬೇಯ ಅಂಚಾದ ಲೋಕೇಶ್ ಆಗು ಬರ್ತಿ ಸುರೇಶ್ ಆಗು ಬಂದು ಅಯ್ಯೋ ಅವು ಲೊಕೇಶನ್ ಅತ್ತಿ ಲೊಕೇಶನ್ ಇದಕ್ಕೆ ಎಂಚ ಪನ್ಪುನು ಅತ್ತಿಯ ನಿಕಲ್ನ ಈ ಮೊಬೈಲ್ ಮಾತ ನಮ್ಮೊಂದು ಕುಳ್ಳುಂಡೆ ಎಂಕಲಿಗ ಅಂದಿಯ ಎಂಕುಲು ಬಸುಟ್ಟ ರಿಕ್ಷೋಡ ಪೋಪುನ ಎಡ್ಡೆ ಯಾರು ಬರ್ತಾವ ಸಂಜೆ ಅಂಕಲ್ ಬಾರಿ ಪಾತ್ರನಕ್ಕೆ ಏನಿದ್ದೇನು ಹೀರೇನ್ ಎಣ್ಣೆ ಅಂದಿಯ ಬಗದ ಆದ ಮಾಲ್ ಸೈಪುನಿಯ ನಿಕಲ ಒಂದು ಮೊಬೈಲ್ ಆ ಟಿವಿ ಅದು ತೂ ಒಂದು ಸಮಯ ಕಲೆಪ್ಪರು ಅಣ್ಣ ಯಾನ್ ದಾದ ಮಲ್ಪನು ಅಂಚ ಇಂಚಿ ಬರ್ಪನು ಸೀದಾ ಪಾತೆರೊಂದು ಹಿರೇಗ್ಲ ಒಂಜಿ ಮೊಬೈಲ್ ಎತ್ಕೊರ್ತ ಬೊಡಣ ಪಲ್ಲೆ ಬರ್ಚಿ ಮಾರದೆ ಬರ್ಚಿ ಯಾನ್ ಇತ್ತೇನೆ ಸುಕೋಟುಲ್ಲೆ ಅಂಚಂಡ ಮೊಬೈಲ್ ಬದ ನೀನ ಬರಬೇರೆ ಮತ್ತೆ ಸುಕೊಟ್ಟಿದ್ದೇರೆ ಅಲೆ ಎನ್ನ ಫ್ರೆಂಡ್ ಪಪ್ಪ ಒಂಜಿ ಕಂಬಳ ಬುಡಂದೆ ಪೋಂದಿತ್ತೇರ್ಗೆ ಇತ್ತೆ ಪ್ರಾಯಾಣತೆ ಅಂಚ ಇಲ್ಲಡ್ಕುಲೊಂದು ಮೊಬೈಲ್ ಕಂಬಳ ತುಪ್ಪು ಬೊಕ ಆ ಕಂಬಳದಡೆ ಪೋದು ಆ ದೊಂಬುಡು ಆ ಧೂಳುಡು ಆ ಎರ್ಲೆನ ಕಾರ್ದಾಡಿಕ
ದಿನಕ್ಕೆ ಪೂರ್ಣ ಹಿಡ್ದು ಒಂದು ಸುಖ ಆತೆ. ಅವೊಂಜಿ ಬಾರಿ ಎಡ್ಡೆಯ ಕಂಬಳನ್ನು ಮುಟ್ಟಡೆ ಇಲ್ಲಡ್ಗುಲು ಒಂದು ತೂಲೆತ. ಅವು ಒಂಜಿ ಅತ್ತಿ ಮೊಬೈಲ್ ಹಿಡಿದು ಮಸ್ತ್ ಪ್ರಯೋಜನ ಉಂಟು. ಅವೇನ್ ಬಿಡ್ತು ಇರು ಆ ಕಾಲ ಸರಿ ಇತ್ತುಂಡು ಈ ಕಾಲ ಸರಿ ಇಚ್ಚಿಂದ ನೆರೆಂದು ಗುಲ್ಲರವಲ್ಲಿಯೇ ಮೊಬೈಲ್ ದಾನೆ ನುಪ್ಪು ಕೊರ್ಪುಣಯ್ಯ ಇಡೀ ದಿನ ಮೊಬೈಲ್ ತೂಂಗಿತ್ತುಂಡ ದಾಲ ಪ್ರಯೋಜನ ಇಜ್ಜಿಯ. ಮೊಬೈಲ್ ನುಪ್ಪು ಕೊರ್ಪುಜಿ ಆನೆ ದುಡ್ಡು ಕೊರ್ಪುಣತೆ ಅಲ್ಲ ಎನ್ನ ಮಗಲು ಯೂಟ್ಯೂಬ್ ವ್ಲಾಗ್ ಮಲ್ತೊಂದುಲ್ಲರು ನನಗೆ ಒಂದೇ ಸಮಯದಲ್ಲಿ ದುಡ್ಡು ಬರೇ ಶುರು ಆಪುಂಡಿಯೇ. ಅಂದ ಎಲ್ಲ ವ್ಲಾಗ್ ಮಲ್ಪರ ಶುರು ಮಲ್ದೆಯ ಎಂಕ್ಲ ನನ್ನ ಒಂದೇ ಸಮಯ ದುಡ್ಡು ಬರ್ಕೊಂಡು ಇತ್ತನಿಕ್ ಬರೊಂದಿಜ್ಜಯ್ಯ ಪೆನ್ಸಂದ ದುಡ್ಡು ಇದ್ದೆ ಬತ್ತಿನ ನನ್ನ ಮೊಬೈಲ್ ರೀಚಾರ್ಜ್ ಇಗ್ಲೆ ಯಾವುದು ಅತ್ತೆಯ ಒಂದಲ ಒಂಜಿ ಕತೆ ಉಂಡಯ ಅವಲ್ಲ. ಗವರ್ಮೆಂಟ್ ದಕಲು ಪ್ರಾಯ ದಕ್ಕಲಿಗೆ ಬಂಗಾರ ಬಲ್ಲಿಂದು ದುಡ್ಡು ಕೊಡ್ಪುನಿಯ ಮೊಲೆಗೆ ತುಲೆ ಮೊಬೈಲ್ಗೆ ರೀಚಾರ್ಜ್ ಮಾಡ್ರೆ ಯಾವ್ಜಿಗೆ ನನ್ನ ಗವರ್ಮೆಂಟ್ ಯೋಜನೆ ಎಲ್ಲ ಬೇತೆ ಮಲ್ಪಡ ಹಾಪುಣ ಮಲ್ಪಡು ಬೊಕ್ಕ ಒಂದೇ ದಿನ ಒಂದು ಗುಲ್ಲು ಲಾಭುಂಡ ಕಾಲಗು ತಕ್ಕ ನಮ್ಮಲ್ಲ ಚೇಂಜ್ ಒಂದು ಫೋಡು ಕಾಲಗು ತಕ್ಕ ಕೋಲ ಕಟ್ಟೋಡು ಗೊತ್ತಿದ್ದೇನೆ ದಾದನ ಮಾರ ಇದೆ ಕಾಲೋಗು ತಕ್ಕ ಕೋಲ ಕಟ್ಟೋಡ ಅತ್ತನಿಕ್ಕಲ್ನ ಮೇಲೋಗು ತಕ್ಕನೆ ಕಾಲ ಉಂಡ ಒಂಜಿಲ ಅರ್ಥ ಒಂದು ಜೇಂಕ್ ಓ ಕಲ್ವಾ ಅತ್ತಿಯ ಮೋನೆಡೆ ಮೀಸೆ ಬಾಯಿತಜಿ ಇತ್ತೇನೆ ಪೊನ್ನನಿಲ್ಲಡೆ ಬರ್ಪನ ಅಯ್ಯೋ ಸಂಜೀವಣ್ಣ ಪೊಣ್ಣು ಬಾಲೆಗೆ ಮೀಸೆ ಬರ್ಪುಡ ಓವಿಯ ಪೊಣ್ಣು ಬಾಲೆ ಮೋಲ್ ಪೊಣ್ಣತ್ತೆ ತೂಲೆ ಮೊಲ್ಲ ಗುರ್ತೈಜೆರೆಗು ಇಸಪ್ಪ ಉಂದಿತ್ತೆ ಪೊಣ್ಣು ಬಾಲೆನ ಉಂದಿತ್ತೆ ಯಾನತ್ತೆ ಅಂಕಲ್ ರಿಂಕಿ ಮುರಣಿ ಸಾರಿ ತುತ್ತೊಂದು ಬತ್ತಿತ್ತೆ ಇಸಪ್ಪ ಅತ್ತಿಯ ನಿನ್ನದಾದ ಒಂದು ನಮನೆದ ಏಸೋಲ್ ಮಾತ ಅವು ಏಪಲ ಒಂಜೆ ಗೆಟಪ್ ಶೋಕ್ ತೋರಿಸತ್ತೆ ಐಕಿನಿ ಬೇತೆ ಗೆಟಪ್ ಬೇತೆ ಕಾನ್ಸೆಪ್ಟ್ ದಾದ ಕಾನ್ಸೆಪ್ಟ್ ನಿಕ್ಲ ದಾದ ಮರ್ತೊಂದಿತ್ತಾರೆ ಎಂಕುಲ್ ರೀಲ್ಸ್ ಮಲ್ತೊಂದಿತ್ತ ಅಂಕಲ್ ಇರೆನ್ ತೂದು ಮೋಲ್ ಉಲೈ ಬಲ್ಪುಗ ಪಂಡೋಲು ಐಕೆಂಕುಲು ಉಲೈ ಪೋಯಿನಿ ಅತ್ತಿಯ ನಿಕುಲುಂಜಿ ಏತು ರೀಲು ಸುಂದುವರಯ ನಿಕ್ಲಿಗೆ ಓದರ ಬರೆಯಾರ ದಾಲ ಇಜ್ಜದೆ ಎದ್ದಾಗ ತುಂಡಲ ಮೊಬೈಲ್ ನೆಲ ನಿಪ್ಪುವರತ್ತ ರಿಂಕಿ ನಿಕ್ ಸೀದಾ ನಿನ್ನ ಇಲ್ಲಡೆ ಪಾರ ಪೂಜಾ ಎಂಚ ಇತ್ತಲು ಎನ್ನ ಮಗನು ಅಲ್ಲೇನು ಪೂರ ನಿನ್ನ ಲೆಕ್ಕನೆ ಮಂತು ಬಿಡಿಯತ್ತ ಬಯ್ಯದ ಪೊರ್ತುಗೋ ಭಜನೆಗೂ ಕುಲ್ಲೊಂದಿತ್ತು ಯಾನ್ ಇಲ್ಲಾಗ ಬತ್ತಿಕಿನಿ ಅಲ್ಲ ಶಾಲೆದ ವಿಷಯ ಪನರ ಅಲೆಗ ಬಾಯಿ ಯಾವೊಂದಿತ್ತು ಐತಾರ ಬತ್ತುಂಡ ಒಡೆಗ ದೇವಸ್ಥಾನಗ ಇಜಿಂಡ ಸಂಬಂಧ ದಕ್ಕಲ್ನ ಇಲ್ಲಾಗ ಒಟ್ಟುಗು ತಿರ್ಗಾರಪ್ಪ ಒಂದು ಬರೋಂದಿತ್ತ ಏ ಪಾಲು ನಿನ್ನ ಕಾಲೇಜಿಗೆ ಸೇರ್ಸಾಯನ ಏ ಪಾಲು ನಿನ್ನ ಫ್ರೆಂಡ್ ಆಯೋಲ ಅಡೆಗ ಪೂರ ಮುಗಿದುಕೊಂಡು ಅರೆ ಅಂಕಲ್ ಎಂಕದ ನೆನ್ಪರು ಯಾರ್ ದಾದ ಮಲ್ತೆ ಈ ದಾದ ಮಲ್ತನ ಆಲ ನಿನ್ನೊಟ್ಟಿಗೂ ಸೇರ ಸುರು ಮಲ್ತಿ ಬೊಕ್ಕ ಎರಡ ಕೋಪ ಮಲ್ಪರ ಸುರು ಮಲ್ತು ಉಂಟು ನಿಕ್ಕಲ ಕಾಲೇಜಿದ ಲೆಕ್ಚರ್ ಪಂಡದು ನಿಕ್ಲೇನು ಬೇತೆ ಬೇತೆ ಮಲ್ಪೆ ಅದಾಗನೇ ಸರಿಯಾಪು ಶರತ್ ದಾದ ಪಾತ್ಯರಂದಲ್ಲ ರೀ ದಾಯ್ ಚೋರ್ ಮಲ್ಪ ನೀರಲೆಗ ದೋರ್ ಮಲ್ಪದೆ ಬೊಕ್ಕದಾದ ಮಲ್ಪೊಡಿತ್ತುಂಡು ಸೋನನ ವಿಷಯ ಈರ್ ಪಾತ್ಯರಚ್ಚಿ ಮಗಲೆಗು ಎಂಚಿನ ಭವಿಷ್ಯಗೋಡು ಬಂದಿರ ಗೊತ್ತುಜಿ ಕಾಲಿ ಬೆನ್ನದ ಕಂದು ಬಂಡೆ ಯಾವ್ಜಿ ನನ್ನ ಆಸೆಯಿನ ಆಕಾಂಕ್ಷೆಯಿನ ಕೇಂದ್ರ ಐಕ ಬೋಡ ಇಲ್ಲಕ ಮೊಲೆಪಾವಡಿ ಹಾಕ್ಲೇನ ಭವಿಷ್ಯತ ಎನ್ನ ಮಗನ ಭವಿಷ್ಯದ ಬಗ್ಗೆ
ಎಂಕ ಕಾಳಜಿ ಇಜ್ಜ ಈ ದಾದ ಪಾತೆರಂದುಲ್ಲ ಶ್ವೇತಾ ಈರ್ನ ಕಾಳಜಿಡ ಉಪ್ಪುನಾಂಡ ನನ್ನಲಾಳ ಹಳ್ಳಿಡ್ಕೊಳ್ಳೊಂದು ಭಜನೆ ಮಲ್ದುವಲು ಆಲು ಮಲ್ಲ ಸ್ಟಾರ್ ಆವಡು ನಿಂಕ ಆಸೆ ಐಕತೆಯ ನಲ್ಲಿನ ರಿಂಕಿನ ಕಾಲೇಜಿಗೆ ಸೇರ್ಪಾದಿನಿ ಇದ್ದದಲೆ ರಿಂಕಿನೋಡು ಸೇರ್ದಾಲು ಏತ್ ಆಕ್ಟಿವ್ ಆತಲು ಈರಿಯದಾಗ ದುಂಡನ್ನು ನೆರ ನಿಪ್ಪಾರು ನಿಕ್ಕಾಲು ಮಲ್ಲ ಸ್ಟಾರ್ ಆವಡುಂದಿತ್ತುಂಡ ನಿಕ್ಕ ಬೊಡಾಯಿ ಲೆಕ್ಕ ಬುಲೆ ಪವನ ಆಲ ಮನಸ್ಸುಡು ಏನು ಆಸೆ ಇತ್ತುಂಡು ಪಂಡು ಕೇಂಡನಯ್ಯಿ ಅಲ್ಲೆಡೆ ದಾದ ಏಕೆನ್ನು ಅಲ್ಲಿ ದಾದ ಗೊತ್ತಾಪುಂಡು ನಮ್ಮ ಪಂಡದ ಗೊತ್ತಾಪುನು ಈರಿಯದಾಗ ತುಂಡಲ ಭಜನೆ ಮಲ್ಪು ಪುಸ್ತಕ ಓದು ಪನ್ಪನ್ ಆಲ್ದಾನೆ ಸನ್ಯಾಸಿ ಅವಡ ಪುಸ್ತಕ ಓದು ನೈಟ್ ಭಜನೆ ಮಲ್ಪು ನೈಟ್ ಏರ್ಲ ಸನ್ಯಾಸಿ ಆಪುಜೇರಿಯ ಈ ಸಮಾಜಡು ಎಂತ ಸಭ್ಯರಾದ ಇಪ್ಪಡು ಪಂಡು ಕಲ್ಪುವೇರು ಸಭ್ಯರಾದಿತ್ತಿನದಾನೆ ಅಲ್ಲೇ ಫಿಲ್ಮ್ ಚಾನ್ಸ್ ತಿಕ್ಕೊಂಡೆ ಇದ್ದದ ಲೆಕ್ಕ ಲಾಗ್ ಮಲ್ತೊಂದಿ ತೊಂಡ ಒಂದು ಸೋಷಿಯಲ್ ಮೀಡಿಯಾಡ ಅಲ್ಲ ಫೇಮಸ್ ಆಪೋಲು ನೆಕ್ಸ್ಟ್ ಅಲ್ಲಿಗೆ ಬಿಗ್ ಬಾಸ್ ಅಂಜಿನ ರಿಯಾಲಿಟಿ ಶೋಸ್ ಚಾನ್ಸ್ ತಿಕ್ಕೊಂಡು ಅಂಜನೆ ಬಗ ಫಿಲ್ಮ್ ಎಲ್ಲ ಚಾನ್ಸ್ ತಿಕ್ಕೊಂಡತೆ ಮುಂದಕ್ಕೆ ದಾದ ಪನೋಡು ಇತ್ತೆದ ಅಪ್ಪರ್ಲೆಗ್ ಟಿವಿಡ್ ಸರಿಗಮಪ ಬಂದಾಗ ಎನ್ನ ಮಗಳು ಮಲ್ಲ ಸಿಂಗರ್ ಆವಡು ಪಂದು ಎನ್ನುಡು ಡ್ಯಾನ್ಸ್ ಕರ್ನಾಟಕ ಡ್ಯಾನ್ಸ್ ಬಂದಾಗ ಎಡ್ಡೆ ಡ್ಯಾನ್ಸರ್ ಆವಡು ಪಂದು ಎನ್ನುಡು ಬಿಗ್ ಬಾಸ್ ದಂಚಿತ್ನ ರಿಯಾಲಿಟಿ ಶೋ ಬಂದಾಗ ನಿಜ ಪೂರ ಮೇಳ ಕಟ್ಟೋಡು ಪಂದೆಣ್ಣು ಇತ್ತೆದ ಅಪ್ಪರ್ಲೆಗ್ ಪಂಡದ ದಾಲ ಪ್ರಯೋಜನ ಇಜ್ಜಿ ಸಂಜೋಣ ಪೂರಾ ಮೊಬೈಲ್ದನೆ ಮಹಿಮೆ ದಾದ ಮಲ್ಪುನಿಯ ಮೊಕಲ್ನ ಮೇಲಗ ತಕ್ಕನೆ ಕಾಲ ಉಂಡುಯ ದಾ ಮೊಕಲ ಪರತ್ತು ಕಾಲದ ಮತ ಕೇಂಡ ಐತೆ ದಕುಲು ತೆಲ್ಪೇರು ನಮ್ಮ ಭವಿಷ್ಯದಾಲ ಸಾಧನೆ ಮಲ್ಪೋಡುಂದಾಂಡ ಉನೇನ್ ಮತ ಕೇಂಡಲ ಕೇನಂದಿ ಲೆಕ್ಕಪ್ಪೋಡು ಬಲೆ ನಿಕುಲು ಮ್ಯಾಗಿ ತಿನ್ಲೆ ಉಲೆಪೈ ದೇ ಅತ್ತಿಯ ಒಂದು ಎನ್ನ ಜೀವನದ ಅವಸ್ಥೆ ಜನಕ್ಕಲು ಕತೆ ದಾದಾ ಪಂಡು ನಾಡೊಂದಿಪ್ಪೇರು ಇಂಚಿತ್ತ ಬಿರ್ದಳು ಎಂಕಲ್ ನಂಚಿತ್ನಾಕ್ಲೆಗ್ ಆಪುನ ವೆತೆನೆ ಉಂದೆತ್ತ ಕತೆ ಅತ್ತೆಯ ಜೋಕ್ಲೆಗ ಬುದ್ಧಿ ಪನೋಡಾಯಿನ ಅಪ್ಪೇನೆ ಜೋಕ್ಲೆಗ ಈ ನಮನಿ ಮಲ್ತಂಡ ಮೊಕ ಬುದ್ಧಿ ಪನ್ಪುನಾಡ ಏರಿಯಾ ಎನ್ನ ಕತೆಕ್ ವಿಲನ್ ಏರ್ಲ ಇಜ್ಜಿ ಪಂಡು ಎನ್ನಿತ್ತರತೆ ಗೊತ್ತಾಂಡೆ ಎನ್ನ ಕತೆಕ್ ವಿಲನ್ ಏರು ಪಂಡು ಅಲ್ಲ ಶರತ್ ದಾದ ಅವಸ್ಥೆ ಮಾರ ನಿನ್ನ ಇಲ್ಲೇ ಬತ್ತುಂಡ ಇಲ್ಲೆಲ್ಲ ದಿಕ್ಕುಜ ಫೋನ್ ಮಾತ್ರ ಫೋನ್ ದಿಕ್ಕುಜ ದಾದ ಕತೆ ನಿನ್ನ ಬಲ ಮುರಳಿ ಬಲ ಫುಲ್ಲು ಪಾತೆರ್ಗ ಈ ಕೋಡೆ ಬತ್ತಿತ್ತಗೆ ಯಾನ್ ಇಲ್ಲ ಇದ್ದಜಿ ಒಕ್ಕ ಅತ್ತಿಯ ಮುರಳಿನಿ ಎಂಕ ಗುರ್ತಾರ್ಪು ಜನ ಹಾ ನಮಸ್ಕಾರ ಸಂಜೋಣ ನಮಸ್ಕಾರ ಇರೆಗೆನ್ನ ಗುರ್ತಾವಂದು ಶರತ್ ಪಂದಿತ್ತುನು ಗುರ್ತಾವು ದಾನೆ ಫನಂದೆ ಮಾರಯ್ಯ ನಿನ್ನ ಬಗ್ಗೆನೇ ಫನೊಂದಿತ್ತೆ ಸಂಜೀವಣ್ಣ ಯಾನ್ ಪಂತು ಜನ ಎನ್ನ ಬಂಗದ ಕಾಲಡು ಎಂಕ್ ಮಸ್ತ್ ಹೆಲ್ಪ್ ಮಲ್ದೆ ಪಂಡ್ದು ಅವೇ ಫ್ರೆಂಡ್ ಇವೆ ಅಂದಿಯ ಈ ಅದಗ ಬಾರಿ ಲೋಸ್ ಉಡಿತಾಗೆತ ಅದಗ ನಿಕ್ಕ ದುಡ್ಡು ಕೊಡದು ಬಾರಿ ಉಪಕಾರ ಮಲ್ದಗಿಮೆ ಉಪಕಾರ ಆತುಂಡೆ ಆಂಡ ಎನ್ನ ಕಾಸು ಎನ್ನ ಕೊಡ್ತು ದಿಕ್ಕುದು ನೆಂಟು ಉಪಕಾರ ಆತು ಕೊರ್ಕ ಮುರಳಿ ಎನ್ನ ಬಿಸ್ನೆಸ್ ಒಂತೆ ಲಾಸ್ ಆತುಂಡು ಅಂಚಾದ ನಿನ್ನ ಕಾಸು ಕೊರ್ರಾಯ್ತು ಯಾಂದಾಲ ದೀವನ್ನ ಎತ್ತು ನಿಕ್ಕ ಬಡ್ಡಿ ಸೇರ್ಸದ್ ಕೊರ್ಪೆ ನನ್ನ ಒಂಜಿ ತಿಂಗಳು ಟೈಮ್ ಕೊರ್ಪೆ ಟೈಮ್ ಕೊರ್ದು ಟೈಮ್ದ ಮಿತ್ತು ನಂಬಿಕೆನೆ ಪೋತು ಶರತ್ ಟೈಮ್ಗೆ ತಂದು ವಾ ಬೇಲೆ ಲಾಗುಜಿ ಈ ಎಲ್ಲೇನೆ ಮನಸ್ಸು ಮಲ್ಪು ಓವೆನಂಡಲ ದಾದಂಡಲ ಅಡವುದಿ ದಂಡಲ ಕೊರ್ಪು ಅಡವುದಿವರ ದಾಲ ಉಂಡಯ ನಿನ್ನಡ ಅಡವು ದೀಪು ನಂಚಿತ್ನೇನಡ ದಾಲ ಇಜ್ಜಿ ಮುರಳಿ ಈ ಇಲ್ಲಿನ ಒಂಜಿ ಬಂಗ ಬತ್ತದು ಕಟ್ಟುದೆ ಈ ಇಲ್ಲಿ ನಡೋದಿಯರ ಪೋರ್ಸಿ ಮಾರಯ್ಯ ಯಾನು ಗಮ್ಮತ್ತು ಬನ್ನಿ ನಿನ್ನ ಮಗಳು ತೋಜಿಜೋಲು ಓದು ಅತ್ತಿಯ ಈ ಅಜ್ಜಿ ಒಡೆತ್ತನಿಯ ಇಲ್ಲದ ಇದೈ ಬರ್ರನೆಗೆ ಏನು ಉಲ್ಲಾಡಿದ ಏನ ಅಲ್ಪನಿ ಅವನು ಓ ಮುರಳಿ ಈ ಯಾನ್ ನಿಕ್ ಕೆಲವು ವಿಡಿಯೋ ನನ್ ಕಡ ಕುಡಿಯ ತುಯ್ಯನ ಓ ಅಂದ ತುಯ್ಯ ಶರತ್ ಬರ್ಬನ್ ಎಲ್ಲ ತಿಕ್ಕಗ ಉಂತುಯ ಕೆಲವು ವಿಡಿಯೋಲು ಸೆಂಡ್ ಆತಿದ್ದು ಪ್ರೊಜೆಕ್ಟ್ ಸೆಂಡ್ ಆತಿಗೆ ಅಟ್ಟು ತುಂಡು ಮಾಲ್ತು ಸೆಂಡ್ ಮಾಡ್ಬಿ ಬರ್ಬನ್ ಅಂತೆಲ್ಲ ಆಪುಂಡ ನಾ ಒಂದು ಸ್ಟೇಟಸ್ ತೂವಂದಿಪ್ಪು ಸಂಜೀವಣ್ಣ ಮುರಳಿ ಅಡವು ದೀಪುನ ವಿಷಯ ಪಾತೆರ್ನಾಗ ನಿನ್ನ ಮಗಳು ಓಲು ಪಂಡು ಕೇಂಡೆತ್ತೆ ಎಂಟು ದಾದನ ಕೋಡೆಗೆ ಶುರಾಂಡಿ ಅಂಚದಾಲ ಇಪ್ಪಂದಿಯ ಆ ಇಂಚೆನೆ ಕೇನ್ಯಾದಿಪ್ಪು ಇಂಚೆನೆ ಒಂಜಿ ಇಲ್ಲದ ಕಣ್ಣ ವಿಚಾರ ಮಲ್ಪುಜೇರ ಅಂಚ ಕೇನ್ಯಾದಿಪ್ಪುಯ ಮುರಳಿ ಎಡ್ಡೆ ಜನನೇ ಅಂಡೆ ಇದ್ದದ ಕಾಲಡು ಏರೆಲ್ಲ ನಂಬರ್ ಹಾಪು ಜತೆ ತೂಕ ಓ ಮುರಳಿ ಈ ಆವಲಿಯ ನಿನ್ನಡ್ದು ದಾದಾಂಡಲ ಉಪದ್ರ ಬರಲಿ ಯಾನು ಗರ್ಜ
ಕೆರಳಿ ಈ ಮೈಕ ಮುಲ್ಪನೆ ಇರಲಿ ಯಾನಿತ್ತೆ ಬರ್ಪೆ ಮರಳಿ. ಮುಂದೆ ಹೆಂಚಿನ ದಾದ ತೂಲ ಗೊತ್ತ ದಾದೆ ದಾದಂಡು ಹೌದೇ ಪುರಾಣಿ ಇಲ್ಲ ರಿಂಕಿಲ ಏನನ ಪಾರ್ದು ಕೊರೆದ ಗ್ರಾಮದ ಹೆಂಚಿನ ತೂಲ ಓ ಇನ್ಸ್ಟಾಗ್ರಾಮ್ ಡೆ ದಾದಂಟುಕೆ ఉందే నీకు బసతు ఫాలోవర్స్ ಬೇಕು ಓ ದೇವರೇ ಲೋಫರ್ಸ ಅಕ್ಕುಲ್ದೆ ಬೈದಿಂದೆ ಅಯ್ಯೋ ಅವ್ ಲೋಫರ್ಸ್ ಅತ್ತ ಮಮ್ಮಿ ಫಾಲೋವರ್ಸ್ ಪಂಡ ಈರ್ನ ಪ್ರೊಫೈಲ್ ಹಾಕಲು ಫಾಲೋ ಮಾಡ್ತೊಂದು లేదు ಇದ ಗೆಂಚ ಪನ್ಪುನು ಫಾಲೋ ಮಲ್ಪುನ್ ಪಂಡ ಈರ್ನ ಬೆರಿ ಎಬತ್ ಓ ದೇವರೇ ನಕ್ನ ಚರ್ಬಿದ ಕತ್ತೇನೆ ಅತ್ತದೆ ಅನ್ ಮೂಜಿ ಕಾಸ್ತೆ ಸಂಜೀವವರಿ ಬೆರಿಯ ಬಟ್ನ ಯಾವುದಿಲ್ಲ ಅಯ್ಯೋ ಅವ್ ಬೆರಿಯ ಬರ್ಪುನ ಪಂಡ ಅಂಚ ಅತ್ತ ಮಮ್ಮಿ ಪಂಡ ಈರ್ ಪಾಡ್ನ ಫೋಟೋ ವಿಡಿಯೋ ಪುರ ಹಾಕಲು ತೂತೇರು ಜನ ಬರಡು ನನ್ನ ಹತ್ತು ಬರಡು ಅಲ್ಲ ಮಮ್ಮಿ ಆಜ್ ಮೆಸೇಜ್ ಬೈದಂಡು ಏನದ ಮೆಸೇಜ್ ತುಳು ತುಳು ಒಂದು ಒರಿಯನ್ನ ಕ್ಲಾಸ್ ದೇ ಒಕ್ಕದ 5 ಜನ ಏನ ಗೊತ್ತಜಿ ಪೂರ ಊರ್ದಕ್ಕಲೆ ಅಂತ ದಾದ ಮೆಸೇಜ್ ತುಳು ಹಾಯ್ ಬಂದು ಹಾಟ್ ಕಡ ಬಿಡ್ತಾರೆ ಓ ದೇವರೇ ಅಗ್ಲ ಚರ್ಬಿಯೇ ಎಂಕ ಹತ್ತು ಕಡ ಬಿಡ್ತನ ಅವೇನ ಗೊತ್ತುಂಡೆ ಯಾನ್ ಇರ್ನ ಪುದರ್ನ ಜಾನು ಪಂದು ಪಾರ್ದೆ ಇರ್ನ ಪ್ರಾಯನ 71 17 ಪಂದು ಪಾರ್ದೆ ಈ ಜೋಕ್ಲೆ ತಾಯಿ ಅವೆಂತದು ಮೆಸೇಜ್ ಮೇಲ್ದು ಅಂದ ಅತ್ತಿಯ ಅಲ್ಪ ಒಂಜಿ ತಾದಿಡೆ ಬರ್ನಾಗ ಒಂಜಿ ಅಜ್ಜಿ ಜಗಲ್ಡು ಕುಲೊಂದು ಪುಲ್ಲಿಗೆ ಪುಚ್ಚೆ ಕಟ್ಟೊಂದು ಶಾಲೆಗೆ ಪಿದಾಡ್ಪ ಒಂದು ಇತ್ತುಂಡಿಯ ಮುಲ್ಪ ಒಂಜಿ ಪರಬ್ಬು ತುಲೆಗೆ ಪುಲ್ಲಿನೊಟ್ಟಿಗೂ ಮೇಲ ಕಟ್ಟೊಂದು ಉಂಟು. ಅತಿಯ ನಿಕ ಮಲ್ಪರ ದಾಲ ಬೇಲೆಚ್ಚ ಮಾರಾಯ ಎತ್ತು ಪರ್ತುನು ಧೂಂಡಲವೋ ಅಂದೊಂದು ಅಡ್ಡಿ ಪರ್ತೊಂದು ಇಂಚೇ ಸವಾರಿ ಬರ್ಪುನತ್ತ ನಿನ್ನ ಎಲೆ ನಾರಿ ಬರುವುದು ನನ್ನ ದಾರಿ ಅರಸುತ್ತ ನಿನ್ನ ದಾರಿ ಅದರಲ್ಲೇ ಇರುವುದು ಈ ಪರಮ ಗುರಿ. ಸವಾರಿ ಅತ್ತು ನಿನ್ನ ಎನ್ನ ಬೆತ್ತಡಿ 7 ಜನ ಲೋಕರ್ಸ್ ಊರ್ದೇರು ಗೊತ್ತು ನನಗೆ ರಾಮುಲು ನದಿ ಹಣ್ಣೇಗ ಚೂರು ಕಾಲಿ ಮೂಜಿ ದಿನಟ್ಟು 80 ಜನ ಫಾಲೋವರ್ಸ್ ಬಹುದೇ 200 ಜನ ಲೋಫರ್ಸ್ ಕೂಡ್ದೇರೆ ಅವು ಪೂರ ಇನಿ ಕೋಡೆ ರತ್ತಯ್ಯ ಎನ್ನಲ ನಿನ್ನಲ ಜನ್ಮ ಜನ್ಮದ ಅನುಬಂಧಯ. ಅತಿಯ ಒಂದು ಯಾನು ಮಿತ್ತು ಬೋಯಡಲ್ಲ ನಿನ್ನ ಸವಾರಿ ಮಿತ್ತೆ ಬರ್ಪುನ ಅಯ್ಯಯ್ಯ ಏತು ಎಡ್ಡೆಯ ನಾನು ಅರ್ಥ ಮಾಡ್ತೊಂದಯ್ಯ ಓ ಅತ್ತಯ್ಯ ಈ ಸೈತಂಡನ ಯಾನೆಯನ್ನ ಪಿರವುಡೆ ಬರ್ತಯ್ಯ ಆಂಡ 200 ಜನ ಲೋಫರ್ಸ್ ಉಳ್ಳರತ್ತ ಅಕ್ಕುಲು ಬರೋಡ ಅಂಡ ಈ ಮೊಬೈಲ್ ಎಲ್ಲ ಪತೊಂದೆ ಬೋಡಿಯ ಡೈಲಾಗ್ ತನ ಕಮ್ಮಿದ್ದಿ ನಿನ್ನ ಅತ್ತಯ್ಯ ಸರತ್ ಪಿರಡೇನಯ್ಯ ಶರತ್ತು ಉಲ್ಲೆ ಉಲಾಯಿ ಬಿದ್ದಾಡೊಂದಿಲ್ಲ ನಾನು ಈ ದೂರ ಗಿರಾನಿ ಬಚ್ಚಾವು ಮಾರೆ ಯಾನು ಅಲ್ಲ ಸರತ್ ಪೋದಾಣ ಅಂದೇನು ನೀನು ಉಲ್ಲೆತ ಬಿದ್ದಾಡೊಂದು ಹಾ ಹಾ ಅವ್ ಈ ದೂರ ಬಿದ್ದಾನಿ ಯಾನು ಇನಿ ಮಾರ್ನಾಡದ ಬಾಬನ ಮಗಳಿಗೆ ಮದ್ನೆತ ಅಡೆ ಬಿದಾಣಿ ಅವು ಅಂಜಿ ನಿನ್ನ ರಾಗ ಏಪ್ಪ ಸುರಾತುನು ಮಾರಾಯ ಅತ್ತೆಯ ಪಾಂದೆ ಆಪುಜಿಯ ಆಯಲ ಎನ್ನ ಮಗನ ಮದ್ನೆಗೆ ಬೈದಿ ದುಡ್ಡು ದೀತತ ಅಯ್ಯನ ಪಿರಗೋರಡೆ ಅಂಚ ಪಾಂದೆ ಆಪುಜಿಯ ಇನ್ನ ಸೋನು ನೆಕ್ಕೊಂಜಿ ಪುದರ್ ಬಲ್ಲದಿ ಇಂಗ್ಲಿಷ್ ಬರೆಯೋಡೆ ಇಂಗ್ಲೀಷ್ ಬರೆಯಲ್ಲ ವೈಟ್ ಬರಲ್ಲ ಬರಲ್ಲ ಒಟ್ರಾಸ ಸಂಜೀವಿಯಿಂದ ಅರ್ಥ ಡಯಾವಿಯ ನನ್ನ ಸಂಬೇತೆ ಜೀವವೇತೆ ಮಾಡ್ಬೋದು ನಾತೆ ಸೋನು ಅವು ಸಂಜು ಮಾತ್ರ ಯಾವ ಅವು ಜೀವ ಇಂಚಿನ ಕರ್ಮ ನಯ ನಿನ್ನ ಮದ್ಮೆದ ಕಾಗಜಿಡಾಣ ಉಂಡತ್ತ ಅಂಚನೆ ಬರೆತ್ತೊಲಿ ಮಾರೈತಿ ಸಂಜು ಮತ್ತು ಜಾನು ಹಾ ಸಂಜೀವ ಅಣ್ಣ ಮದ್ನೆಗೆ ಬಿದ್ದಾಡ್ಯಾರ ಅಂದ ಮದ್ಮೆಗೆ ಬಿದಾಡ್ನಿಯ ಇನಿ ಸಿಂಪಲ್ ಬಿದಾಡ್ನಿ ದಾಯ ಗೊತ್ತುಂಡ ಹೊರ ಬಿದಾಡ್ದೇನೆ ಇನಿ ಕೂಡ ಮದ್ದೆಗೆ ಬಿದಾಡ್ನಿಯ ಮದ್ರಂಗಿಗೆ ಬಂತು ಜರ ಮದುರೆಂಗಿಗಳ ಬಂತೇರಿಯ ಆಂಡ ಅಕಲ್ ಪೂರ ಬೊಂಬಾಯ್ದ ಸಿಸ್ಟಮ್ ದಕ್ಲತ್ತ ಅಂಚಾದು ಓಲ ಹಾಲ್ ಹಿಡಿದು ತೆರಿಗೆ ಇತ್ತೆ ಜಾಲುಗು ದೊಂಪ ಪಾಡ್ದು ಇಲ್ಲಾಡು ಅಡ್ಡಿಲ ಮಲ್ಪುನ ಬೇನೆ ಎರೆಗು ಬೋಡಿ ನನ್ನ ಈರ್ನ ಮಗಲ್ನೇ ಬೇಕಲ್ಲ ಅಂಚನೆ ಮಲ್ಪಲೆ ಮದ್ಮೆ ಮದ್ರೆಂಗಿ ತೊಡಮನೆ ಪೂರ ಹಾಲಿಡೆ ಅತ್ತೆಯ
ಪೊರ್ತಾನಾಗ ಹಾಲಿಗೆ ಪೋದು ಮಗಲ್ನ ಕೈಕ್ ಮದರಂಗಿ ದೀಂಡ ಏರ್ನನ ಮಗಲ್ನ ಕೈಕ್ ಮದರಂಗಿ ದೀಲೆಕ ಆವ್ಯ ನಮನವು ದಾಲ ಇಜ್ಜಿ ನಮನ ದಾದ ಇತ್ತುಂಡಲ ದುಂಬುದನೇ ಕಟ್ಟಿಯ ಸಂಜೀವಣ್ಣ ಪೋಯ ಆವ್ ನಮ್ಮ ಪೋಯ್ ಬಲ ಡ್ಯಾಡಿ ಮೊನ್ನ ದಾದ ಎಂಕಿರಡರಂಜಿ ಕೇಂದ್ರ ಇತ್ತಲ್ಲ ದಾದ ಮಗ ದಾದ ಗೋಡು ಕೇಂಜವಿನ್ ಕೊರ್ಪೆ ಬಂದ್ ಬರತ್ತಿ ಕೊಡ್ಪೆ ಮಗ ಬೇಗ ಪನ್ನಿಕ್ಲಿ ಲೇಟ್ ಹಾಕೊಂಡು ನೆರ್ರಬಲ್ಲಿ ಕೇಂಡೆ ಬಂದು ಕಂತು ಕೊರಡು ನೆರ್ಪೂಜಿ ಮಗ ಎಂಕ್ ನಿನ್ನ ಮಿತ್ತು ದಾಲಾಗ ಅರುವೈತು ಪನ್ನು ಬೇಗ ಎಂಕ್ ಎಂಕ್ ದೈವ ಬೋಡು ಅತ್ತೆಯ ದಾದಯ ಮೊನ್ನ ಮೊನ್ನ ದಾದ ಮೊನ್ನ ನೀ ಗೊತ್ತುಳ್ಳಯ್ಯ ದಾದ ಬಂದು ಗೊತ್ತುಂಡು ಯಾನ್ ತೂತೆ ಅತ್ತೆಯ ಮೋಲು ದೈವ ಅಂತ ತೂತೋಲ್ಗೆ ಎಂಕಳಿಯಾಗ ಈತ ಬೇರ ಎಲ್ಲ ತೂತುಜ ಅತ್ತೆಯ ಈ ಓಲಿಯ ತೂತನೋಲಿಯ ಯಾನ್ ಮುರಣಿ ಮೂವಿ ತೂತನು ಅತ್ತೆಯ ಪಿಚ್ಚರ್ಡ್ ಬತ್ತನ ದೈವನ ಪೂರ ಕನತ್ತು ಕೊರ್ರ ಹೌದಾನೆ ಗೊಂಬೆನಯ ತಪ್ಪು ಎನ್ನನೆ ಸಂಜೀವಣ್ಣ ಮೋಲು ದಾದ ಕೇಂಡಲ ಇಜ್ಜಿ ಪನಂದೆ ಕೊನತ್ತು ಕೊರೊಂದಿತ್ತೆ ಮುರಣಿ ಒಂಜಿ ಚಾರ್ಲಿ ಪಿಚ್ಚರ್ ಬತ್ತಿತ್ತುಡು ನಾಯಿದ ಪಿಚ್ಚರ್ ಐಟು ಬತ್ತಿನ ನಾಯಿನ ತೂದು ಅಂಚಿನನೇ ನಾಯಿ ಬೋಡು ಪಂಡೋದು ಅವು ಇಬ್ಬಡು ಪಂದು ಕೊನತ್ತು ಕೊರಿಯೆ ಇತ್ತೆ ದೈವದ ಪಿಚ್ಚರ್ ತೂದು ದೈವ ಬೋಡು ಪನ್ಪೋರು ಅತ್ತೆಯ ಮೋಲು ದೈವ ಬೋರ್ಡು ಪನ್ಕೊಳತ್ತ ಮೊಲ ಕುಟುಂಬದ ಇಲ್ಲಾಡು ವಾವ ದೈವಲು ಮೊಲೆ ಗೊತ್ತುಂಡ್ಗೇನ ಕೇನು ಅವು ಎಂಚ ಗೊತ್ತಾಪುನಿ ಮಕ್ಕಳು ಕುಟುಂಬದ ಇಲ್ಲದ ದೈವದ ತಂಬಿಲಾಗ ಪೋಪುಲ್ನ ಲೇಡೀಸ್ ಕ್ಲಬ್ದ ಮೀಟಿಂಗ್ ಪೋಪುಲ್ನ ಪೋಯಿನ ಅಲ್ಪಲ ಮಕ್ಕಳು ಒಂಜೇ ಲೆಕ್ಕ ಒಕ್ಕ ಎಂಚ ಗೊತ್ತಾಪುಂಡು ಅವ್ವೇಯ ಒಂದು ಮಾತ ಆಪುನತ್ತು ನಮ್ಮ ಬೊಕ್ಕ ಬತ್ತಿ ಬೊಕ್ಕ ಪಾತ್ಯಾರ್ಗ ಅಂತ ಪೋಯಿನಮ್ಮ ಹೋಯ್ ಡ್ಯಾಡಿ ಎಂಕ್ ದೈವದ ಡ್ರೆಸ್ ಕಂತಡಲ ಅವು ಅತ್ತೆಯ ಕುಡ ಎಂಚಿನ ಮೊಲ್ಲ ಅತ್ತಿ ನಿಕ್ ದಾಯಿಗ ದೈವದ ಡ್ರೆಸ್ ಇಕ್ಕು ದಾಯ ಬೋಡು ಎಂಕವೆ ಪಡೊಂದು ರೀಲ್ಸ್ ಮಲ್ಪರುಂಡು ಜೋಕ್ಲೆಗ್ ಓದರ ಬರೆಯವರ ಸುಲಭವಾಡು ಪಂದು ಜೋಕುಲ ಕೈಕು ಮೊಬೈಲ್ ಕೊರ್ಪರ ಹಂಪೆ ನಿಕ್ಲೆಗ್ ಮೊಬೈಲ್ ಪತ್ತೊಂದು ನಿಕ್ಲನೆ ಲೋಕಾತ ಒಂಜಿ ರೀತಿ ನೀತಿ ಸಂಸ್ಕೃತಿ ದಾಲ ಗೊತ್ತುಜಿ ನನ್ನ ಹೊರ ರೀಲ್ಸ್ ಪಂಡದ ಮೊಬೈಲ್ ಪತ್ತನ ತೂಪೆ ಸೊಂಟ ಕೊಲ್ತು ಪಾಡ್ರಂಡು ಹೋದೆ ಉಳೈ ಬಲೆ ಸಂಜೀವಣ್ಣ ಪೋಯ್ ಪೋಯ್ ನಮ್ಮ ಮದುವೆ ಪೋಯ್ ಸೋನು ಮಮ್ಮಿ ಡ್ಯಾಡಿ ಇಂಕ ಕೆಪ್ಪೆಗೆ ಹಾಕಿನಿ ಹಾಕ್ಯಾರ ಅರೆಗ್ ಹಾಕು ಒಂಜಿ ಬಿಡುದು ಬಕ್ಕ ದಾದ ಗೊತ್ತುಂಡರೆ ಹಾಕ್ಯಾರತ್ತ ಹಾಕದ ಸೀದಾ ಪೋಯರು ಬರಡ್ ಬಯ್ಯಡ್ ಬರ್ಡ್ ಕಲ್ಪವರೆಗ ಕಡೇತ ಮಗಲ್ನತ ನಾನು ಅಂತೆ ಬಾಬನ ಮಂಡೆ ಹಾಗೂ ರಾವಿಯ ಒಂದಿಯೇ ಇತ್ತೊಂಜಿ ಪೊಣ್ಣು ಜೋಕ್ಲೆನು ತಾಂಕದು ಮಲ್ಲೆ ಮಲ್ತದು ಒಂಜಿ ಎಡ್ಡೆ ಕಡೆಗೆ ಮದ್ಮೆ ಮಲ್ತು ಕೊರ್ನೆಟ ಭಾರಿ ಟೆನ್ಷನ್ ಅಪ್ಪೆ ಅಮ್ಮ ಅವಲ ಇತ್ತೆದ ಕಾಲಡು ಏತ್ ಜಾಗ್ರತೆ ಮಲ್ತುಂಡಲ್ಲ ಯಾವುಜಿ ಅಂದೆಯ ಇತ್ತದ ಕಾಲುಡು ಏತ್ ಜಾಗ್ರತೆ ಮಲ್ತುಂಡಲ್ಲ ಯಾವ್ಜಿ ಅವಳ ಪೊಣ್ಣುಲೇನ ಜಾಗ್ರತೆ ಮಲ್ಪೊಡಿಯ ಪಂಡ ದುಂಬುದ ಲೆಕ್ಕ ಇತ್ತೆ ಆಣು ಪೊಣ್ಣು ಪಣ್ದು ಭೇದ ಇಜ್ಜಿ ಅಂದು ಆಂಡ ಓಲು ಪೊಣ್ಣಗ ಸ್ವಾತಂತ್ರ್ಯ ಬೋಡ ಅವಪ್ಪನೇ ಇಪ್ಪೊಡಿಯ ನಮನ ಜಾಗ್ರತೆಡು ನಮ ಇಪ್ಪೊಡಿ ಅಲೆ ಎನ್ನ ಮಗಲಿಗಿತ್ತೆ ಸ್ವಾತಂತ್ರ್ಯ ಕೊರ್ದು ಎನ್ನ ಮಗಲು ಎನ್ನ ಕೈಗೆ ತಿಕ್ಕು ಬಲ ಇಜ್ಜ ಪಂಡು ಪೋಡಿಗೆ ಆತಂಡು ಸಂಜೀವಣ್ಣ ಐಕಿ ಯಾನು ಒಂಜಿ ಎನ್ನ ಜವಾಬ್ದಾರಿ ಯಾನು ಮಲ್ಪೊಡತ್ತೆ ಐಕ್ ಒಂಜಿ ಕಾಂಡಲೆಗೆ ಕೆಪ್ಪೆಗೆ ಹಾಕಿನ ಈ ಕೈಟ್ ಎಂಕ್ ಮದ್ಮೆದಿಲ್ಲಡು ಉನಸ್ಲ ಸೇರ್ಜಿ ಆಲ್ ಒಂಜಿ ದೈವದ ಡ್ರೆಸ್ ಕೇಂದಿತ್ತೋಲತೆ ಅಲೆಗೆ ಒಂತಾಂಡ್ಲ ಸಮಾಧಾನ ಪಡ್ಪಂದು ಬೇತೆ ಡ್ರೆಸ್ ಬತ್ತವ ಇದೆ ಅತ್ತೆಯ ಈ ಹಾಕಿನ ಎಡ್ಡನೆ ಆಂಡಿಯ ಇತ್ತೆ ದಾಖಲೆಗ್ ಮಾತಾ ಜನಕ್ಕುಲೆಗ್ಲ ದೈವ ದೇವರು ಪಂಡ ಸಸಾರ ಆದು ಪೋತುಂಡು ಆಲೆ ಸಮಾಧಾನ ಆಯ್ಜೊಳ್ಳ ಮಲ್ಲೆಜ್ಜಿಯ ಇನಿ ಅತ್ತ ಎಲ್ಲೆ ಅಂಡ್ಲ ಸಮಾಧಾನ ಮಲ್ಪೊಲಿ ಈ ದಾಲ ಬೇಜಾರು ಮಲ್ಪೊಡ್ಚವ ನಮ್ಮ ಹಾಕುನು ಅಕ್ಲೆಗೆ ಎಡ್ಡೆ ಅವಡು ಪಂಡೆ ಅಂಡ್ ಅಕ್ಕಲಾವೇನ ಅರ್ಥ ಮಲ್ತೊಂಡ ಎಡ್ಡೆ ಅತ್ತೆ ಪಂಡೆ ಲೆಕ್ಕ ಸೋನು ತೋಜು ಜೊಲತ್ತೆ ಕೋಪಡು ಉಲೈ ಜೈದಲ ಅಂದ್ರು ಸೋನು ಓಲೋಲಿಯ ಅತ್ತೆಯ ಏಪಲ ಈ ಸೋಪಡು ಕುಳ್ಳಿ ಸೋನು ಕುಲೋ ಮಿತ್ತೊಲಿಯ ಇನಿದಾನೆ ಅಜ್ಜಿ ಜಾನು ಕುಳ್ಳು ಅವಳ ಮಂಡೆಗೆ ಕೈ ಬೋತುಂಡು ನಾನೇ ಮೊಬೈಲ್ದ ದುಡ್ಡು ಮೀನಿ ಖಾಲಿ ಆತುಂಡ ನಾನೇ ಸೋನು ಮಗ ಸೋನು ಜಾನಕಿ ಮೇನಕ್ಕೆ ನಿಂಗೆ ಮಂಡೆ ವೆಚ್ಚ ಯಾತಕ್ಕೆ ಸೋನು ಸೋನು ಗೋನುಲಜ್ಜಿ
ಇಪ್ಪುವ ಮುಲ್ಲ ಉಲ್ಪ ಇರಡಕ್ಕೆ ಏನಂದೆ ಬೊಕ್ಕ ಎರಡಕ್ಕೆ ನೋಡಿತ್ತಡು ಸೋನು ಇಲ್ಲ ಅಡಿಜ ಇರೇಗ ತುವಾರ ಐಜ ಈರು ಇಲ್ಲ ಅಡಿತ್ತು ಜರ ಇಲ್ಲ ಅಡಿತ್ತೆ ಅಲ್ಲಿ ಓಟೆ ಕೋಪಲು ಓಟೆ ಬಟ್ಪಲು ನಾನು ತೂಂದಿಪ್ಪೆ ನಾಳೆನು ಎನ್ನ ಬೇಲೆ ಚೆಂಕ್ ಅತ್ತಯ್ಯ ಈ ಮೊಬೈಲ್ ತೂಪುನಾತ ಪೊರ್ತುಗು ನಿನ್ನ ಪುಲ್ಲಿನ ತೂತುವಂಡ ಕಾಂಡೆ ಅಲ್ಲಿಗೆ ಹಾಕಾರ ಇತ್ತಜಿಯ ಸರತ್ತು ನಿನ್ನ ಅಜ್ಜಿ ನಿನ್ನ ನೆಂಚ ಬುಲೆಪ್ಪಾದಿರ ಅಂಚೆನೆ ಈ ನಿನ್ನ ಪುಲ್ಲಿನ ಬುಲೆಪ್ಪಾಂದುಲ್ಲನ ಪಂದು ಪ್ರಶ್ನೆ ಮಾಡ್ತೋನು ಅಜ್ಜಿ ಯಾರ್ಲು ಪುಲ್ಲಿ ಅಡ್ಕಲೆಗೆ ಕೈತಾಳು ಕುಡಿದು ಬುದ್ಧಿ ಬರೋಡು ಈ ದಾದ ಮಲ್ತೊಂದುಲ್ಲ ನಿನ್ನ ಕಾಲದ ಸಂಸ್ಕೃತಿನ ಅಲಿಗು ಬರಂದೆ ಆನ ಕಾಲದ ಮೇಲಕ್ಕೆ ತಕ್ಕ ಲಾಗಬಾಡೊಂದುಲ್ಲ ಉಂಟಾವು ನಿನ್ನ ಎನ್ನ ಸೋಂದು ಲೆಕ್ಕ ನಿನ್ನ ಪುಲ್ಯಾರ್ಲಿದ್ದೇರಿಂದ ನಂಜೆ ಅತ ನಿಕ್ಕು ಅಮ್ಮ ನೀರು ಸುರೂಕು ಎನ್ನ ಪ್ರಶ್ನೆಗೆ ಉತ್ತರ ಕೊರ್ಲೆ ಸೋನು ಒಡೆಪೋತಲು ಶರತ್ ಆ ಪ್ರಶ್ನೆಗೆ ಉತ್ತರ ಕೊಡೈ ನಾವು ಈರು ಯಾನ ದಾದ ಪೋತಿರಂದಿಲ್ಲ ಶ್ವೇತಾ ಕಾಂಡೆ ಹಾಲು ದಾದನ ಅಲ್ಲ ಆಸೆನ ಕೇಂಡಲ್ ಬಂದು ಕೆಪ್ಪೆಗೆ ಹಾಕ್ಯಾರತ್ತ ಅಲ್ಲಿ ಬುಲ್ತೊಂದು ಫೋನ್ ಹಿಡ್ಕೊಳ್ದಿತ್ತಲು ಮಧ್ಯಾಹ್ನ ಒಣಸಿಗೆ ಲೆಪ್ಪಗಂದು ಫೋನಾಗ ಅಲ್ಪಲ ತೋಚಲು ಮಾತ ಕಡೆ ನಾಡ್ದಾಂಡು ಮಾತ ಕಡೆ ಫೋನ್ ಮಲ್ತೆ ಓಲ್ ತುಂಡಲ ಇಚ್ಚಲು ಕಡೆಕೆನ್ನ ಕ್ಲಬ್ ದಾಖಲೆ ವಿಷಯ ತೆರಿಪಾದೆ ನನ್ನ ಪೊಲೀಸ್ ತಗೊಳ್ ಬತ್ತದ ಎನ್ಕ್ವೈರಿ ಮಲ್ಪನಾಗ ಆನ್ಸರ್ ಕೊಡೈ ನಾವು ಈರು ಸೋನು ಎನ್ನ ಸೋನು ಇಜ್ಜಲ ಹೊರ ಇಲ್ಲಾಗ ಪಾರ್ದು ಬತ್ತದು ಅಲ್ಲಿನ ತರ್ಕದು ಬತ್ತದು ಅಲ್ಲಿನ ಸಾರಿ ಕೇಂಡವರು ಪಂಟು ಅಮ್ಮಸ್ಸರಡು ಪಾರು ಬತ್ತೆ ಈತ ಪೂರ ವಿಷಯ ಅಂಡಲ ಎಂಕೊಂಜಿ ಫೋನ್ ಮಾಡ್ತು ಪಂತು ಜತಾಯಿ ಉಂತಲೇ ಇರ್ನ ನಾಟಕ ಪೊಲೀಸ್ ತಗೊಳ್ ಬತ್ತದ ಎನ್ಕ್ವೈರಿ ಮಲ್ಪೇರು ಬಂದಾಗ ಇರ್ನ ಗರ್ವಪರ ಪಿರಿಯಡತೆ ಕ್ಲಬ್ ದ ಪ್ರೆಸಿಡೆಂಟ್ ಬಂದಿರು ಕಂಪ್ಲೇಂಟ್ ಕೊರ್ಕ ಬಂದು பொண்ணு ಜೋಕ್ಲಿಗೆ ಶೋಷಣೆ ಆಪುನಲ್ಪ ಉಂತಾವರೆ ಎಂಕುಲು ಸಂಸಾರ ಸಂಬಂಧ ಮತ ತೂಪುಜಿ ಕೇಂಡರ ಸಂಜೀವಣ್ಣ ಅದಕ್ಕೆ ದಾದಾಂದು ಪರಡು ಅಮ್ಮೆ ಅದು ಎನ್ನ ಜವಾಬ್ದಾರಿ ನ್ಯಾನ ಮಲ್ತಂಡ ಅವು ಶೋಷಣೆಗೆ ಒಂಜಿ ಕಾಲಡು ಪೊಣ್ಣು ಜೋಕ್ಲೆಗು ಮಂಡೆ ದೆರ್ತದ ತಿರ್ಗಂದು ನಾವು ಆತ ಬಂಧನ ಇತ್ತಂಡು ಅವು ಸಮ ಹತ್ತು ಪಂಡದು ಮಕ್ಳಿಗೆ ಕೊರ್ನ ಸ್ವಾತಂತ್ರ್ಯ ಸಂಸಾರ ಪುರ ಅಡೆಗೆ ಉಂತುದುಕೊಂಡು ದಾದಂದು ಪನೋಡು ನಾನ ಮಲ್ಪರ ಆಪುಜಿಯ ಸರತ್ ಒಂದು ಪೂರ ಎರೆಗ್ಲ ಬುದ್ಧಿ ಪಂಪನ ಸ್ಥಿತಿಟ್ಟು ನಮ ಇಜ್ಜ ಪೂರ ಅಕ್ಲಕ್ಲೆಗೆ ಒಂದು ಗೊತ್ತಾನಾಗ ಗೊತ್ತಾಪುಣಿಯ ಬಲ ನಮ್ಮ ಸೋನು ನಾಡೊಂದು ಬರ್ಕ ಬಲ ಕೂಡ ರೀಲ್ಸ್ ಮಲ್ಪರ ಬರ್ತಾನ ನಿನ್ನ ಫ್ರೆಂಡ್ ಮಧ್ಯಾಹ್ನ ದಿಂಚಿ ತೋಜನಿಜ್ಜೋಲಿಗೆ ಆಲಿಜ್ಜೊಂಡ ನಿಕ್ಕದಾನೆ ಅಂಡಿಯ ಮೂಲು ಇರುವೆರು ಉಲ್ಲರತ್ತ ಮಕ್ಳಿಗೆ ನಿನ್ನಾಡ್ದು ಒಂದ ಪ್ರಾಯ ಹೆಚ್ಚಾದಿಪ್ಪು ಆತೆ ನಿನ್ನ ವಾ ಮೇಲಗಲ ಮಕ್ಕಳು ತಯಾರಾದುಲ್ಲೇರು ನಿಕ್ಲ ರೀಲ್ಸ್ ಮಲ್ಪಲೆ ಅಂಕಲ್ ಅವು ಯಾನ್ ರೀಲ್ಸ್ ಮಲ್ಪರ ಬತ್ತನ ಹತ್ತು ಸೋನು ರಿಂಕಿ ಇಡೇ ಬಲ ಯಾನ್ ಇಲ್ಲ ಫೋನ್ ಮಲ್ತಿತ್ತೆ ಸೋನು ಅಲ್ಪಲ್ಲೇ ಇಚ್ಚೋದು ಗೊತ್ತಾಂಡು ಅಲ್ಲಿಗ ನಿನ್ನನ್ ಮುಡ್ದು ಬೇತೆಯಣ್ಣ ಕ್ಲೋಸ್ ಫ್ರೆಂಡ್ಸ್ ಉಳ್ಳೇರ ಇಜ್ಜಿ ಆಂಟಿ ಯಾಲ್ಲ ಸೋನುಲ ಓ ಈಲ ಸೋನುಲ ಮಾತ್ರ ಕ್ಲೋಸ್ ಫ್ರೆಂಡ್ಸ್ ಆತ ಪಾಪ ಅಲ್ಲಿ ವರ್ತ್ಯ ಕುಲೊಂದು ಓಲ್ ಬುಲ್ತೊಂದುಲ್ಲಲ್ಲ ದಾನ್ನ ಇಜ್ಜಿ ಆಂಟಿ ಸೋನು ಎನ್ನೊಟ್ಟಿಗೆ ಇತ್ತುಲು ದಾದಾ ಸೋನು ನಿನ್ನೊಟ್ಟಿಗಿದ್ದಲ್ಲ ಮುಖ ಇತ್ತೆ ಒಡೆ ಪೋಯಲು ಆ ಅಂಕಲ್ ಅವು ಆಂಟಿ ಆಂಟಿ ದಾದ ಬಂದಿತ್ತಲು ನಿಖಿಲ್ನ ದಾದನ ನಾಟಕ ನಡುತ್ತುಂದುಂಡು ದಾದ ನಡುತ್ತುಂದುಂಡು ನಿಖಿಲ ದಾಯಕ್ಕೆ ದಾಯಾರೆ ಜೋರ್ ಮಲ್ಪಾರೀರ ರಿಂಕಿ ನಮ್ಮ ಸೋನು ನಾಡೊಂದು ಬರ್ಕ ಬಲ ಉಂತುದೆ ಎಂಕ ನಿಖಿಲ್ನ ಮಿತ್ತು ದಾದನ ಡೌಟ್ ಅವನುಂಡು ಈ ದಾದನ ಗೇಮ್ ಗೊಬ್ಬೊಂದಿಲ್ಲ ಸತ್ಯ ಪಂಪರ ಇಜ್ಜ ಇತ್ತೆ ಅಂಕಲ್ ಅವು ಸೋನುನು ಆಂಟಿ ಎನ್ನೆಲ್ಲ ಕಡ ಕೊಡ್ದಿತ್ತು ಯಾಲ ಸೋನುಲ ರೀಲ್ಸ್ ಮಲ್ಪರ ಬಂದು ಗ್ರೀನರಿ ನಾಡೊಂದು ಇಲ್ಲದಲ್ಪದ ತೋಟದಂಚಿ ಪೋದಿತ್ತ ಅಲ್ಪದ ಬೊಕ್ಕ ಸೋನು ಒಡೆ ಪೋಯಲು ಬಂದು ಗೊತ್ತಾಯ್ಚಿ ಅಲ್ಪನಿ ಒಂಜಿ ಓಮಿನಿ ಪಾಸಾಂಡು ಐಟೆಂಕು ಸೋನು ತುಯಿಲೆ ಕಾಂಡು ವಾಟ್ ದಾದ ಪನಂದುಲ್ಲ ರಿಂಗಿ ಸೋನುನು ಕಿಡ್ನಾಪ್ ಮಾಡ್ತಾರಾ ಅಯ್ಯೋ ದೇವರೇ ದಾದ ಮಲ್ಪು ನಿತ್ತೆ ಅತ್ತದೆ ನಿಕಲ ಸವಾರಿ ಓಟೆ ಬಿದ್ದಾಡ್ತುಂದೆ ಇಲ್ಲಾಂಡೆ ಕುಲ್ಲುಲೆ ಒಂಚಿನ ಪೋರ್ತಿ ಅಂತನ ಲತಂಬಾರ ಬಸವಂತನತ್ತದೆ ಕುಲ್ಲ ಛರ್ಬಿ ಅಂದೆ ದಾದೆ ಮನೇ ಬಂದೆ ಒಂದುಂಟರಂತ ನಮ್ಮನೆ ಸೋನನು ಕಿಡ್ನಾಪ್ ಮಾಡಿದಕ್ಕೆ ದಾದ ಮಲ್ಪು ನಿತ್ತೆ ದಾದ ಮಲ್ಕೊಡೊಂದು ಏನಡೆ ಏನಕ್ಕೆ ಸುರೂಪು ಎಂಗ್ ವಿಷಯ ದಾದಾಂದು ಬುಡ್ಪಾದು ಪನ್ ನಿಖಿಲ ದಾದನ ನಾಟಕ ನಡುತ್ತುಂದು ಅಯ್ಯೋ ಯಾನ್ ದಾದ ಅಂದ್ ಪನ್ಪುನು
ಕಾಂಡೆ ಈರ ಸೋನುಗು ಕೆಪ್ಪೆಗೆ ಹಾಕದು ಪೋಯರತ್ತ ಅದಗನೆ ಈರೆಗೆ ಬುದ್ಧಿ ಕಲ್ಪ ಅವಡು ಬಂದು ಯಾನ್ ಸೋನುನು ರಿಂಕಿನ ಇಲ್ಲಗೆ ಕಡಪುಟ್ಟಿತ್ತೆ ಸೋನು ಇಲ್ಲು ಬುಡ್ದು ಪೋತೋಳು ಪಂದು ಏಡ ಸುಳ್ಳು ಪಂಡೆ ಅದಗಂಡಲ ಈರು ಮಲ್ಪನ ಉಪದೇಶನ ಅಂತೆ ಕಮ್ಮಿ ಮಲ್ಪರು ಪಂಡು ಆಂಡ ಇತ್ತೆ ಯಾನ್ ಪನ್ಯ ಸುಳ್ಳೇ ಸತ್ಯ ಆದ ಪೋಂಡು ಸಾರಿ ಶರತ್ ಸಾರಿ ಏನ ತಪ್ಪಂಡು ಎನ್ನ ಕೈಯಾರೆ ಎನ್ನ ಮಗಲೇನು ದೂರ ಮಾಡ್ತೆ ಅಯ್ಯೋ ದೇವರೇ ದಾದ ಮಗ ಒಂದು ನಿನ್ನ ಮಗಳೇನ ಈ ಬಂಡಿ ಲೆಕ್ಕ ಬುಲೆಪ್ಪ ಹುಡು ಬಂದು ಈ ನಮನಿ ಪುರ ನಾಟಕ ಬೊಬ್ಬುನ ಅತ್ತೆಯ ಅಮ್ಮೆ ಅದು ಶರತ್ತಿಗೆ ಒಂಜಿ ಪೆಟ್ಟು ಕೊಡ್ಪುನ ಒಂಜಿ ಬುದ್ಧಿ ಬಂತುನಲ್ಲ ಹಕ್ಕಿಜ್ಜಯ ಲೇ ಸಂಜೀವಣ್ಣ ಅವೇನು ಪಾತಿರ್ದ ದಾಲ ಅವರಿಜ್ಜಿ ರಿಂಕಿ ಈ ಸತ್ಯ ಪನ್ ಸರಿಯಾದ ಪನ್ ಗಾಡಿದುಲ ಈ ಸೋನನ್ ತೂಯನ ಅತ್ತ ಆಲೇ ಆದಿಪ್ಪು ಬಂದು ಗೆಸ್ ಮಲ್ತಾನ ಅಂಕಲ್ ಯಾನ್ ಸೋನು ನಾಡೊಂದು ಸುಮಾರು ಕೊಟ್ಟು ಪೋಯೆ ಆಂಡಾಲು ಒಲ್ಪಲ್ ಎತ್ತುಚೋಲು ಬಟ್ರಿನಿಲ್ಲರ್ದು ಅಂಚೆ ಮುಟ್ಟ ಪೋಯೆ ಒಲ್ಪಲ್ ಅಲ್ಲಿ ತೋರಿಸೋಲು ಅಲ್ಪತ್ತು ಪಿರ ಬರ್ನಾಗ ಮಾರ್ಗದ ಬರಿತ್ತ ಒಂಜಿ ರೋಡುಡು ಒಂಜಿ ಓಮಿನಿ ಪಾಸ್ ಆಂಡ್ ಐಟೆಂಕ್ ಸೋನನ್ ತುಯಿಲೆ ಕಾಣ ಸಡನ್ಲಿ ಆಂಡ ಫೋಟೋ ದಿತ್ತೆ ಒಕ್ಕಿರೆಗ್ ಸೆಂಡ್ ಮತ್ತೆ ವೆರಿ ಗುಡ್ ಸಂಜೀವಣ್ಣ ಎಂಕಲ್ ಪೊಲೀಸ್ ಸ್ಟೇಷನ್ಗೆ ಹೋದ ವರ್ಕ ಹೋಯ್ ಮುರಾಳಿ ಈ ಗಡಿ ಬಿಡಿತ ಮಧ್ಯೋಡು ಇಮೇನೊಂದು ಕಿರಿಕಿರಿ ಇಮೇನೊಂದು ಕಾಸು ಕೊರಂದೆ ಮಲ್ಲ ಉಪದ್ರಾಂಡು ಏನು ಮುರಳಿಯಯ್ಯ ಹೋ ಆಯ ಎಂಕುಲು ಬರ್ನಗುಂಡತ್ತ ಅಲ್ಪ ತಿರ್ಗಾಸದಲ್ಪ ಸಿಗರೇಟ್ ತೊಂದಿತ್ತಯ್ಯ ಎಂಕನುಂಡತ್ತ ಒಂಜಿ ನಮೂನ ತುಯ್ಯಯ್ಯ ಮುರಳಿ ಮುರಳಿ ಸಂಜೀವಣ್ಣ ಆಯ್ ಮುರಳಿ ಇಲ್ಲಡೆ ಬಂದಾಗ ಅಡವು ದೀಪನ ವಿಷಯ ಪಾತಿರ್ದು ನಿನ್ನ ಮಗಳು ಓಲು ಬಂದು ಕೇಂಡತ್ತೆ ಅದಗನೇ ಎಂಕ ಆಯನ ಮಿತ್ತು ಡೌಟ್ ಬರ್ತಿತ್ತು ಅದಗನೇ ಆಯನ ಮಿತ್ತು ಎಂಕ್ ಬೋಡಿಗೆಲ್ಲ ಶುರು ಆಂಡು ಛೇ ಮುರಳಿ ಇಂಚ ಮಲ್ಪೆ ಪಂಡು ಯಾನಿ ಎನ್ನದಿಜಿ ದಾದೆ ದಾದೆ ಈರು ಕೊರಡ ಐನ ದುಡ್ಡುಗೋಸ್ಕರ ಐನ ಮನ ಸೋಲನ್ನು ಕಿಡ್ನಾಪ್ ಮಾಡ್ತೇನಾ ಮುರಳಿ ಏ ಮುರಳಿ ಎನ್ನ ಮಗಳಿನ ದಾಲ ಮಲ್ಪೊಡ್ಚಿ ಮುರಳಿ ಪ್ಲೀಸ್ ಮುರಳಿ ಎನ್ನ ಮಗಳನ್ನ ಬಿಡು ನಿನ್ನ ಕಾಸು ಯಾನು ಎಲ್ಲನೇ ಕೊರ್ಪೆ ಎನ್ನ ಇಲ್ಲ ಮಾರ್ದಾಂಡಲ ಕೊರ್ಪೆ ಮುರಳಿ ಪ್ಲೀಸ್ ಎನ್ನ ಮಗಳಿಗೆ ದಾಲ ಮಲ್ಪೊಡ್ಚಿ ಮುರಳಿ ಎನ್ನ ಮಗಳನ್ನ ಬಿಡು ಮುರಳಿ ಪ್ಲೀಸ್ ಮುರಳಿ ಎನ್ನ ಮಗಳನ್ನ ಬಿಡು ಸೋನು ಸೋನು ಅಲ್ಲಿ ಸೋನು ಬಂತಳು ಮಗಳು ಸೋನು ಬಂತಳು ಬಲ ಬಲ ಸೋನು ಬಲ ನಿಕ್ಕ ದಾದ್ರಂಡಲ್ ಪ್ರಾಬ್ಲಮ್ ಆಡ ಸೋನು ಇಚ್ಚಿ ಮಮ್ಮಿ ಎಂಕದಾದ ಪ್ರಾಬ್ಲಮ್ ಆಪುನು ಡ್ಯಾಡಿ ಯಾಕೆ ಬುಲ್ತೊಂದುಲೇರೆ ದಾದಾನ್ ಡ್ಯಾಡಿ ಪಲ್ಲೆ ಡ್ಯಾಡಿ ಮಗ ಸೋನು ಈ ಒಡೆ ಹೋದಿತ್ತ ನಿನ್ನ ಏರ ಕಿಡ್ನಾಪ್ ಮಲ್ತೊಂದು ಪೋಯರ ಪಂಡು ರಿಂಕಿ ಪಂಡು ಎಂಕ್ಲಿಗೆ ಬುಲ್ಪಂದೆ ದಾದ ಮಲ್ಪೊಡು ಪಂಡೆ ಗೊತ್ತಾಯ್ಜಿ ಅಯ್ಯೋ ಡ್ಯಾಡಿ ಕಿಡ್ನಾಪ್ ಲೆಚ್ಚಿ ದಾಲೆಚ್ಚಿ ಫಸ್ಟ್ ಆಫ್ ಆಲ್ ಎಂಕ್ಲು ನಾಟಕ ಮಲ್ತನೈಕು ಸಾರಿ ಯಾನ್ ಹೇಳ ಥ್ಯಾಂಕ್ಸ್ ಬರೋಡು ಡ್ಯಾಕ್ ಪಲ್ಲೆ ಥ್ಯಾಂಕ್ಸಾ ತಾಯಿ ಮಗ ಏನನ್ನ ಕೆಪ್ಪೆಗೆ ಹಾಕ್ಯಾರ್ದೆ ಆಯ್ತು ದಾಯ ಸೋನು ದಾಯ ಎಂಕ ಬೇಜಾರಾಪು ಲೆಕ್ಕ ಪಾತಿರುವ ಯಾನು ನನ್ನ ಇನ್ನರ್ದು ವಿಷಯ ದಾಲ ಪಾತಿರು ನಿಕ್ಕ ದಾದಲ ಪಂಡ್ರಲ ಪನ್ಪುಜು ಒಟ್ಟಾರೆ ಈ ಎನ್ನ ಕಣ್ಣೆದುರು ತೆಂತೊಂದು ನಲ್ತೊಂದು ಇಪ್ಪುಡು ಆತೆ ಅಯ್ಯೋ ಡ್ಯಾಡಿ ಯಾನ್ ನನಗೆ ಥ್ಯಾಂಕ್ಸ್ ಬರೋಂದಿಪ್ಪು ಈ ಬೇತನೆ ಪಾತಿರೊಂದುಲ್ಲಾರತ್ತ ದಾದ ಸೋನು ಈ ಒಂಥರ ಪಾತಿರೊಂದಿಲ್ಲ ಈ ಓಡಿಬೋದು ಬತ್ತಿನ ಬಂತುಕ ಅಯ್ಯೋ ಡ್ಯಾಡಿ ಅಯ್ಯೋ ಮಮ್ಮಿ ಯಾನ್ ಡ್ಯಾಡಿಗೆ ಥ್ಯಾಂಕ್ಸ್ ಬರೋಂದಿಪ್ಪು ಏಕಿನ ಮಸ್ತ್ ಖುಷಿ ಆಗ್ತದೆ ಹೇ ರಿಂಕಿ ಯು ನೋ ವಾಟ್ ಎ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್ ಎಕ್ಸ್ಪೀರಿಯನ್ಸಾ ಆ ನಿನ್ನ ಎಕ್ಸ್ಪೀರಿಯನ್ಸ್ ಕಾರಣ ಏನಿದಾದ ಸೋನು ಡ್ಯಾಡಿ ಈರಿನ ಕೆಪ್ಪೆಗೆ ಹಾಕ್ಯಾರ್ ಬಂದು ಯಾಲ ಮಮ್ಮಿಲ ಒಂಜಿ ಪ್ಲಾನ್ ಬಂತ ಯಾನ್ ರಿಂಕಿನ ಇಲ್ಲ ಪೋದು ಅಲ್ಪರ್ದು ರೀಲ್ಸ್ ಮಲ್ಪರ ಬಂದು ತೋಟದ ಹಂಚಿಪೋಯ ಅಲ್ಪೊಂದು ಸೀನರಿ ತುಯ್ಯ ಡ್ಯಾಡಿ ವಾವ್ ವಂಡರ್ಫುಲ್ ಸೀನರಿ ದಾದ ಸೋನು ಅಂಚಿನ ಸೀನರಿ ಯಾನ್ ಇದ ಊಟ ಬೋದಿತ್ತಿಜ್ಜಿ ಡ್ಯಾಡಿ ಫುಲ್ ಪಚ್ಚೆ ಪಚ್ಚೆ ಐಕ್ ಹಾ ಕಂಡ ಬಂಪೇರ್ಗೆ ಅಲ್ಪನೆ ಬಂದಿಟ್ಟು ನೀರ್ ಪೋಪುನ ತೋಡು ಐಟ್ ಕನ್ನಡ ಬೇಲೆ ಬಂತಂದಿತ್ತ ಕೆಲವು ಕೊಂಚನಕ್ಕಲು ಒಟ್ಟುಕ್ಕಲು ತಿಂಡಿ ತಿನ್ನೊಂದಿತ್ತು ಎಂಕ್ಲ ಕೊರಿಯರ್ ಬೊಕ್ಕ ತೋಡುಡ್ಗೊ ಬಂದಿತ್ತಿನ ಜೋಕುಲು ಮೀನ್ ಪತ್ತೊಂದಿತ್ತರೆ ಯಾನ್ ಲಕ್ಲು ನೋಡಿ ಸೇರ್ದ್ಗೊಬ್ಬಿಯ ಹೇ ರಿಂಕಿ ಈ ಮಿಸ್ ಮಾಡ್ತಾಯ ಈಲ ನೆಟ್ಟು ಇದಳು ಅತ್ತಿಯ ಮೋರ ಈತು ಪೂರ ಪಾತಿರ್ನಿ ಒಂಜಿ ಕಂಡ ತೂದು ಈತು ಪೂರ ಪಾತಿರ್ನ ಅಮ್ಮಲು ಅನ್ಬಜ್ಜ ಇತ್ ಶೋಕುಂಡಲ್ಪದ ನೇಚರ್ ಈ ತೂತನೆ ಕಂಡನು ಯಾನ್ ದಾನೆ ತೂ ಅಂದೆಯ
ಎನ್ನ ಕಂಡೋಡು ಯಾನು ಮೂಜಿ ಬುಲೆ ವರ್ಷೋಗು ಬುಲೆ ಒಂದಿತ್ತೆಯ ಇತ್ತೆ ನಿನ್ನ ಇಲ್ಲಡಿ ತಿನ್ಪತ್ತ ನುಪ್ಪು ಅವು ನಿನ್ನ ಅಮ್ಮಿರ್ನ ಕಂಡೊಡೇ ಆತನ ಅರಿತಯ. ವಾಟ್ ಏನ ಡ್ಯಾಡಿನ ಕಂಡನ? ಡ್ಯಾಡಿ ಅವ್ ನನ್ನನ ಕಂಡನ? ಅಂದೆ ಡ್ಯಾಡಿ ಪನ್ಲೆ ಡ್ಯಾಡಿ ಅಂದು ಸೋನು ಈ ತೂದು ಖುಷಿ ಆಯತ್ತ ಕಡಲ್ದಾದ ಆ ಅಗೆಲದ ಕಂಡಡು ಬೈಲಿಡು ಎಂಕನೆಲ್ಲ ರಡ್ಡು ಕಂಡ ಇತ್ತುಂಡು ಸೋನು ఒక దాయగిన నిన్న ముటాడిले ತೊಂಬತ್ತು ಡ್ಯಾಡಿ ಏಕ ದಾಯ ಬಂತ ಜರ ಅವೇನು ನಿನ್ನ ಮಮ್ಮಿಡಲ ಅಜ್ಜಿಡಲಕ್ಕೇನು ಮಮ್ಮಿ ಮಮ್ಮಿ ಡ್ಯಾಡಿ ಬಂತು ನಿಜನಾ ಏನೊಂದು ದಾಯ ಗಡಿಗ್ಲೆ ತೊಂಬತ್ತು ಜರ ಸೋನು ಆ ಕಂಡ ತೂವರೆ ಮಾತ್ರ ಪೊರ್ಲು ಐಟು ಬೇಲೆ ಮಲ್ಪುನ ಮತ್ತೆ ನಮಕ್ ಆವಂದು ಅವು ತೂವ ನಮಕ್ ಆವಂದು ಸೋನು ಆತೇನಾ ಆನೆ ಕಂಡದ ವಿಷಯ ಅಡಿ ತುದ್ದ ಭಾಷಣ ಬುಡ್ದಿತ್ತ ಕಂಡ ಮಾರುವರ್ಣ ಯಾನ್ ಇಲ್ಲಾಡು ಕುಲ್ಲುವೆ ನಿಜಿಂಡ ಓಲಾಂಡ್ಲ ಸಿಟಿಕ್ ಹೋದು ಬೇಲೆಗೆ ಜಾಯಿನ್ ಆಪೆ ಎಂಕಲು ಫ್ಲಾಟ್ ಕುಲ್ಲಗ ಬಂದಿತ್ತ ಎನ್ನ ಬಂಗಾರ ಕಂಚಿತ್ನ ಬದುಕುನು ನಿಕ್ಕೋಸ್ಕರ ಹಾಳು ಮಲ್ತೊಂಡೆ ನಿಕ್ಕು ಬೋಡಾಯಿನ ಬದುಕರ ಮೈ ತುಂಬ ಸಾಲ ಮಲ್ತೊಂಡೆ ನಿಕ್ಕು ಬೋಡಿತ್ತನು ನಿನ್ನ ಫ್ರೆಂಡ್ಸ್ ನಕಲೆದುಂಡು ನಿನ್ನ ಮಲ್ಲಾದಿಗೆ ತೋಜಪ್ಪ ಹೊಡಿತ್ತುಡು ಆತೆ ದಾದಿ ಶರತ್ ಪೂರವೆಲ್ಲ ಇನ್ನ ಮಿತ್ತು ಪಾಡೊಂದಿಲ್ಲರ ನಮ್ಮನ ಸೋನುಗು ವಾಕಷ್ಟೆಲ್ಲ ಬರ್ರ ಬಲ್ಲಿ ಪಂದು ಅಲ್ಲ ಕಾಲೇಜ್ ಜೋಕಲೆಕ್ಕನೆ ಅಲ್ಲಿ ರಾಯಲ್ ಲೈಫ್ ಲೀಡ್ ಮಲ್ಪಡು ಪಂದು ಯಾನ್ ಆಸೆ ಮಲ್ದಿನ ತಪ್ಪೆ ನನ್ನಲ ಹಾಕೊಂಡು ಬೇಲೆ ಮಲ್ತೊಂದಿತ್ತು ಅಂಡ ನಮ್ಮನ ಸೋನುನ ಲೈಫ್ ಸಂಜೀವಂಕಲ್ನ ಪುಳ್ಳಿನ ಲೈಫ್ ಲೆಕ್ಕ ಆತು ಅತ್ತೆ ದಾದಾ ತಣಿಯ ಎನ್ನ ಪುಲ್ಲಿಗೆ ದಾದಾ ತಣು ನಿನ್ನ ಅಹಂಕಾರ ನಿನ್ನಡೇನೆ ಇಪ್ಪಡಿಯ ಎನ್ನ ಪುಲ್ಲಿನ ಸುದ್ದಿಗೆ ಬತ್ತಂಡ ಜಾಗ್ರತೆ ಎನ್ನ ಪುಲ್ಲಿ ಕಾಂಡೆ ಬೇಗ ಲಕ್ಕದು ಡೈರಿಗೆ ಪೇರ್ ಕೊಡ್ದು ಬೊಕ್ಕ ಶಾಲೆಗೆ ಪೋಪೋಲಿಯ ಶಾಲೆ ಹಿಡ್ದು ಬತ್ತಿ ಬೊಕ್ಕಲ ಆಲು ತೋಟಡು ಬೇಲೆ ಮಲ್ತೊಂದಿಪ್ಪೋಲು ಅವು ಮಾತ್ರ ಅತ್ತಂದೆ ಕೇಯಿ ನೇಜಿದಪ್ಪ ಅಕ್ಕನೊಟ್ಟುಗುಲ ಕುಶಿಟ್ಟು ಬೇಲೆ ಮಲ್ಪೋಲಿಯ ಅಂಚಂದು ನಿನ್ನ ಮಗಲ್ಲೆಕ ಆಲು ಕಲ್ಪನೆ ಇಟ್ಟು ಐಡ್ತಿಲ ಉಸಾರುಲ್ಲೋಲಿಯ ಪತ್ತನೆಟ್ಟು ಆಳು ಏತು ಎಡ್ಡೆ ಮಾರ್ಕ ದೇವದೋಲು ಗೊತ್ತು ನಾನಿಗ್ಲೆಗ್ ನಾಲು ಕಡೆಟ್ಟಲೆಗೆ ಸನ್ಮಾನ ಮಲ್ದೇರಿಯ ಅಂಚಂದು ಎನ್ನ ಪುಲ್ಲಿಲ ನಿನ್ನ ಮಗಲ್ಲೆಕ್ಕನೆ ಇಂಗ್ಲೀಷ್ ಬಾತಿರೋಲಿಯ ಆಂಡ ಒಂಜೇ ವ್ಯತ್ಯಾಸ ಬಂಡ ಅಲೆಗೆ ಒಲ್ಪ ಎರಡಪ್ಪ ಎಂಚ ಇಪ್ಪೋಡು ಪಣದು ಅಲ್ಲ ಅಪ್ಪೆಮ್ಮೆ ಕಲ್ಪಾದು ಕೊಡ್ತೀರಿ ಅಲೆಗೆ ಏತ್ ಎಡ್ಡೆ ಬುದ್ಧಿ ಇತ್ತುಂಡದಾನೆ ಅಲ್ಲ ಹಳ್ಳಿ ಬುದ್ಧಿ ಬುಡಾಡು ತಲೆ ಮಿತ್ತು ಬರ್ರೆ ಎನ್ನ ಸೋನು ಮಲ್ಲ ಸ್ಟಾರ್ ಆವಡುಂದು ಎಂಕ ಆಸೆ ಐಕ್ ಈ ಹಳ್ಳಿದ ಡಿಸ್ಟರ್ಬೆನ್ಸ್ ಮತ್ತೆ ಇಪ್ಪರ ಬಲಿ ಪಂಡು ಯಾನ ನೀಡ ಹಠಾ ಮತ್ತದು ಸಿಟಿಗೆ ಹೋದು ಫ್ಲಾಟ್ ಡುಪ್ಪುಗ ಪಂಡೆ ಈರು ಕೇಂಜರ್ ಇತ್ತತುಲೆ ಮೊಕಲ ಮತ್ತ ಬಾಯ್ದು ಕೇನ್ ಲೆಕ್ಕಂಡು ಮಮ್ಮಿ ಯಾ ಉಂಟಲೆ ಈರೊಂಜಿ ಹಳ್ಳಿಡ ಪುಟ್ಟದ ಪುಣ್ಣದು ಹಳ್ಳಿ ನೀಟ್ ನೆಗ್ಲೆಕ್ಟ್ ಮಾಡ್ತ ಪಾತಿರುವಂತ ಈರೆಲ್ಲಿಪ್ನಾಗ ಹಳ್ಳಿ ಲೈಫ್ ಎಂಜಾಯ್ ಮಾಡ್ತದ ಎಂಕ ಅವು ಡಿಸ್ಟರ್ಬ್ ಮಲ್ಪುಣನ್ ಪನ್ಪರತ ಯಾ ನಿದ ಮುಟ್ಟ ಏತ್ ಎಡ್ಡೆ ಮೂಮೆಂಟ್ಸ್ ಮಿಸ್ ಮಾಡ್ತೊಂದೆ ಪಂಡೆಣ್ಣನಾಗ ಎಂಕಿ ತೇತ್ ಬೇಜಾರ ಒಂದುಂಡು ಇರ ಗೊತ್ತಾ ದಾದ ಪಾತಿರಂದಲ್ಲ ಸೋನು ನಿನ್ನ ಲೈಫ್ ದ ಗುರಿ ದಾದ ನಿನ್ನ ಫ್ಯೂಚರ್ ಪ್ಲಾನ್ ದಾದ ಆತ ಬೇಗ ಮತ ತನಯಿ ಈ ಮಲ್ಲ ಸ್ಟಾರ್ ಆವಡು ಸೋನು ಈ ಫೇಮಸ್ ಸ್ಟಾರ್ ಆವಡು ಫೇಮಸ್ ಅವಡ್ ಬಂದಿತ್ತನ ಈ ರಾಲಿ ಮೊಬೈಲ್ ಪತ್ತೊಂದು ಮೇಲೆ ಕಟ್ಟದ ನಲ್ಪ್ಲೆ ತೂಪುನ ಕುಲ್ತೆಲ್ಪಡ್ ಅದಕ್ಕೆ ಫೇಮಸ್ ಸಾಪನ್ ಯಾನ್ ರೆಡೆ ಪಳ್ಳ ಬಂತೇನ ಯಾನ್ ಫೇಮಸ್ ಅವಡು ಮಲ್ಲ ಸ್ಟಾರ್ ಅವಡ್ ಬಂದು ಯಾ ತೊಟ್ಟಿಲಿಪ್ನಗರಿ ಡಿಸೈಡ್ ಮಲ್ ತಿಪ್ಪಲ್ ಪ್ರಪಂಚದ ವೇತೋ ಪೊರ್ಲೆನ್ ತೂವರೆ ಬಿಡಂದೆ ಈರ್ನನೆ ಬ್ರಹ್ಮಲೋಕೊಡು ಫೇಮಸ್ ಪನ್ಪುನ ಮರ್ಲಿನ್ ದಿಂಜಾಯ ಬಾರಿ ಪಾತಿರಂದಲತ ಅರ್ಧ ದಿನಟ್ಟು ಕಂಡ ತೋಟ ತೂದು ಬರ್ತದೆ ಎಂಕ ಯಾವ್ದು ಪಾತಿರಂದಲನ ಈ ಹಳ್ಳಿದ ಲೈಫ್ ಏನಪ್ಪ ನನಗೆ ಗೊತ್ತುಚಿ ಎಂಕ ವಿರುದ್ಧವಾದ ಪಾತಿರಿ ನನ್ನ ಫ್ಯೂಚರ್ ಪ್ರಾಬ್ಲಮ್ ಬೇಸ್ ಮಾಡ್ಬಿಡು ಮಮ್ಮಿ ಯಾನ್ ಕಾಲಿ ಅರ್ಧ ದಿನಟ್ಟು ಕಂಡ ತೋಟ ತೂದು ಪಾತಿರೊಂದಿಪ್ಪು ನತ್ತು ಒಂದ್ ಜಕ್ಕನ ಆದರ್ಶ ವ್ಯಕ್ತಿತ್ವ ತೂದು ನನ್ನ ಆರ್ಲಕನೆ ಬತ್ಕೋಡು ಪನ್ಪುನ ಆಸಿಡ್ ಪಾತಿರೊಂದಿಪ್ಪು ಆದರ್ಶ ವ್ಯಕ್ತಿತ್ವದ ಅಕ್ಕನ ಏರು ಸೋನು ಓದು ದಿಕ್ಕಿಲ್ ನಿಕ್ಕಾರ ಡ್ಯಾಡಿ ಯಾನ ಕಂಡ ತೋಟ ತೋಡು ಮೀನ್ಲೆನ್ ಪುರ ತೂ ಒಂದು ಖುಷಿಟ್ಟು ನಂತ ಒಡೆ ಪೋಯ್ ಬಂದು ಎಂಕಿ ಗೊತ್ತಾಯ್ತು ದೂರದ ಕುಡ್ಲಾಗ ಮೊಬೈಲ್ ಲೊಕೇಶನ್ ತೂ ಪೋತ್ನ ಎಂಕ್ಲೆಗ್ ಏನ ಇಲ್ಲ ಕೈತಲ್ಲ ತಾದಿ ತತ್ತದ ಫೋನಾಗ ಏನ ಜೀವನ ಹೆಣ್ಣು ತೆಲಿಕೆ ಬರ್ತದೆ ಅಲ್ಪ ಕಂಡ ಗಂಟದ ಬಂದಾಗ ಒಂಜಿ ರೋಡ್ ಟಿಕೆಟ್ ಅಲ್ಪ ಒಂಚಿ ಪೋಡ್ ಬಂದು ಗೊತ್ತಂತೆ ಉತ್ತೊಂದಿಪ್ಪನ ಗಡೆ ಒಂಜಿ ಓಮಿನಿ ಕಾರ್ ಬರ್ತದೆ ಅಲೆ ಯಾಂ ಪಂಜನಾಲ್ ಓಮಿಡು ಪೋಯಲ್ ಪಂದು ಹೇರ್ ಇಂಕ್ ಚಾಕಂಡ್ ಎಂಗ್ ನಂಬರ್ ನ ಇಜ್ಜಿ ಅಂದ ಸೋನು ಏರಂಚಿನ ಸರ್ಪ್ರೈಸ್ ಕೊರ್ನಿ ಸೆಲೆಬ್ರಿಟಿಯಾ ಯಾ ಅನ್ಪನ್ಪುಚ್ ಈ ಎತ್ತೂಲ ಆರೇನು ನೀಡೆ ಮುಟ್ಟ ಡ್ರಾಪ್ ಮಾಡ್ತೀವಿ ಉಂತು ಲೆತ್ತದ ಬರ್ಪ ಅಕ್ಕ ಅರುಷಕ್ಕ ಇಡಕ್ ಬಲೆ
ಬರ್ನಾಗ ಬಿಜಕ್ರೆ ಪೋತಿನ ಪೊಂಜೋಲ್ ತಿಕ್ಕೇರ್ ಅಕಲ್ಡ ಒಂಚೂರು ಪಾತೆರು ಒಂದು ಉಂಕೆ. ವಾವ್ ಸೋನು ಒಂದು ಸೀರಿಯಲ್ ಸ್ಟಾರ್ ಅನುಷಾ ಆತ ಮಮ್ಮಿ ಒಂದು ಏರ್ ಗೊತ್ತಾಂಡೆ ಏದೆ ಗೊತ್ತಾಯ್ಜಿ. ಅವು ನಮ್ಮ ಸೀರಿಯಲ್ ತುಪತೆ ಮಗಳು ಮೇನಕ್ಕೆ ಮಳೆ ನಿಂತು ಹೋದ ಮೇಲೆ ಆಯ್ತಾ ಹೀರೋಯಿನ್ ಅನುಷಾ ಮಗ ನಮ್ಮ ರಿಯಾಲಿಟಿ ಶೋ ತುಪತಲೆ ಸಪ್ತಸ್ವರ ಆಯ್ತಾ ಆಂಕರ್ ಅನುಷಾ. ಓ ಒಂದು ನಮ್ಮನ ಟಿವಿ ಬರ್ಪುನ ಅನುಷ ಅತ್ತ ಇಲ್ಲಿ ನಮ್ಮನ ಇಲ್ಲಾಗಿ ಬೈದೈತಿ ನದಿ ಸೋನು ಸೆಲ್ಫಿ ತೆಕ್ಕು ಬಲಿ ಬಲಿ. ಮಮ್ಮಿ ಈ ಸೆಲ್ಫಿ ತೆಪ್ಪಲೆ ಯಾನ್ ಫೇಸ್ಬುಕ್ ಲೈವ್ ಹೋದು ಮಾತೇನಲ್ಲ ಬಂಜಿ ಉರಿಪಾವೆ ಉಂತಲೇ ಇರಿಕಲ್ಲ ಇಲ್ಲಡಿ ಬತ್ತನ ಬಿನ್ನೆರೇನು ಕುಲ್ಲಾದು ಪಾತೆದ್ದು ಉಪಚಾರ ಮಲ್ಪುನ ಕುಡ್ದು ಮೇಲ ಕಟ್ಟೋದಿಲ್ಲ ರಥ ಬರೀಕ ಬೋಲೆ. ನಮಸ್ತೆ ಮೇಡಮ್. ಸಾರಿ ಇರೇದು ಮುಕ್ಲೇರ್ದು ಇರೇದು ಕಿರಿಕಿರಿ ಅವತ್ತೆ ಇದ್ದಿ ಸರ್ ಹೆಂಗ್ ಒಂದು ಪೂರ ಅಭ್ಯಾಸ ಆತಂಡು. ಈರ ಸೋನುನ ಪಪ್ಪನೇ? ಹಾ ಅಕ್ಕ, ಒಂದನ ಡ್ಯಾಡಿ, ಒಂದು ಅಜ್ಜ, ಒಂದು ಮಮ್ಮಿ, ಒಂದುಲ ಮಮ್ಮಿ ಅವ್ರಿಂಕಿ ಯಾನೇಳ ಬಂದಿದ್ದತೆ ಎಂಕ್ಲ ಪಪ್ಪ ಅಮ್ಮ ಅಜ್ಜ ಅಜ್ಜಿಲೆ ಪರ ಬಂದಾಸಂದು ಆಡನ ಮಮ್ಮಿ ಕಿಂಚನ ಕಲ್ಪದ್ನು ಪಂಡನ ಈ ಪೂರ ಪಂಡನಾರಡ ಈ ಆತ ಕ್ಲೋಸ್ ಆತನ ಮೇಡಮ್ ಏಕ್ ಈರು ಪಂಡ ಮಸ್ತ್ ಇಷ್ಟ ಮೇಡಮ್ ಎನ್ನ ಮಗಲ್ಲೇ ಇರ್ಲಿಕ್ಕನೆ ಅವಡು ಪಂಡ ಏಪಲ ಅನೇಕ ಇರ ರೋಲ್ ಮಾಡೆಲ್ ಅಂತ ತೋರ್ಸ್ಕೊಂಡಿಪ್ಪ ಅವ್ ಪಂತಿ ಜನ ಅತ್ತಿ ಈರಿನ ಬೈಯಾದ ಟಿವಿ ಬರ್ಪುಜಾರ ಇಚ್ಚ ಬೈದಾರು ಟಿವಿ ಡುನ್ನತ್ತೆ ಇರ್ ಪಾಡ್ನ ಬಂಗಾರು ಸೀರೆ ತುಣಗ ಆ ಸಾಪುನೆ ನಿಕ್ಲಿಗೆ ಎನ್ನ ಸೀರೆ ಸೀರಿಯಲ್ ಪೂರ ಇಷ್ಟ ಆತೆ ಅಂಚೆನೆ ಎಂಕ್ಲ ಮುಲ್ಪದ ಕಂಡ ಮುಲ್ಪದ ತೋಟ ಹಳ್ಳಿ ಪೂರ ಇಷ್ಟ. ಸೊ ಈ ರೀತಿ ಶೂಟಿಂಗ್ ಬರ್ತಾರೆ ಓ ಸೀರಿಯಲ್ ಶೂಟಿಂಗ್ ಅಟ್ ಮೇಡಮ್ ಎಂಕ್ಲ ಹಳ್ಳಿದ ಜೀವನ ತೋಡು ಬಂದು ಯಾನ್ ಮುಲ್ಪನೆ ಇಕ್ಲ ಊರುಡು ಒಂಜಿ ಜಾಗದೆ ತೊಂದೆ ನನ್ನ ಮೂಜಿ ತಿಂಗೊಳ್ಳೆನ ಸೀರಿಯಲ್ ಶೂಟಿಂಗ್ ಪೂರ ಮುಗ್ಗಿಂಡು ಅಲ್ತು ಬೊಕ್ಕ ಯಾನು ಮುಲ್ಪನೆ ಇಪ್ಪುವೆ. ನಾನು ಇರ ಸೀರಿಯಲ್ ಶೂಟಿಂಗ್ ಮಲ್ಪುಜಾರೆ ಇರು ಸ್ಟಾರ್ಟಿಂಗ್ ಟಿಕ್ಟಾಕ್ ವಿಡಿಯೋ ಮಾಡ್ತೊಂದಿದ್ದಾರತೆ ಆ ನಿರ್ದಿಂಚಿ ಆ ನೀರ್ನ ಫ್ಯಾನ್ ಆತೆ ಇರ್ ಮಲ್ಲ ಸ್ಟಾರ್ ಆದ ತೋಡು ಬಂದು ಎಂಕ್ಲೆಗೆ ಆಸೆ ಈ ರೀತಿ ಫೇಮಸ್ ಅವಡು ನಂಡ ಏತ್ ಬಂಗ ಬತ್ತಿಪ್ಪರ್ ಫೇಮಸ್ ಎಂಕ್ ಎನ್ನ ಪುದರ್ಡ್ ಫೇಮಸ್ ಸ್ಟಾರ್ ಫೇಮಸ್ ಆಕ್ಟರ್ ಪನ್ಪುನ ಕೇಂದ್ ಎನ್ನ ನಿಜವಾಯಿನಿ ಅಸ್ತಿತ್ವನೇ ಮದತ್ ಪೋತುಂಡು ಅಪ್ಪಗ ಟಿಕ್ಟಾಕ್ ವಿಡಿಯೋ ಮಲ್ಪುನ ಟೈಮ್ಡು ಮಾತೆರ್ಲೆನ್ನ ವಿಡಿಯೋ ತೂವೋಡು ಮಾತೆರ್ಲೆನ್ನ ಫ್ಯಾನ್ ಆವಡು ಪನ್ಪುನ ಒಂಜೇ ಗುರಿಯಾದಿತ್ತುಂಡು ಅಂಡ ಇತ್ತೆ ಈತ್ ಮಿತ್ತು ಬತ್ತಿ ಬೊಕ್ಕ ಒಂದು ಪೂರ ಒಂಜಿ ಭ್ರಮೆ ಪಂದಿ ಅನ್ನೊಂದುಂಡು ಎಂಕ್ ಎನ್ನಾತೆಗೆ ಒಲ್ಪಲ ತಿರ್ಗುಲೆಕ್ಕ ಇಜ್ಜಿ ಎಂಕ್ ಸ್ವಾತಂತ್ರ್ಯನೇ ಇಜ್ಜಿ ಎಂಕೊಂಜನ್ನ ಪರ್ಸನಲ್ ಲೈಫೇ ಇಜ್ಜಿ ಪಂದಾತುಂಡು. ದಾದೆ ಮೇಡಮ್ ಈತ ಜಿಗುಪ್ಸೆಡ್ ಪಾತೆರೊಂದುಲ್ಲರ ಈದ್ ನಂಚ ಮಲ್ಲ ಸ್ಟಾರ್ ಅವಡು ಪಂದು ಈ ಲೋಕಡು ಏತ ಜನ ಭಂಗ ಬರೊಂದುಲ್ಲೇರು ಈರೆ ಈ ತಿಕ್ಕಿನ ಚಾನ್ಸ್ ಎಲ್ಲ ಹೊಡ್ಚಿ ಬನ್ನೊಂದುಲ್ಲಾರ ತೂಲೆ ಮೇಡಮ್ ಲೋಕಡು ಜನಕ್ಕಲ್ ಭಂಗ ಬರ್ಪುನ ಇಕ್ ಪೂರವಿಕ್ಲ ಅರ್ಥ ಇಪ್ಪುಜಿ ಮಾತೆರ್ಲ ಅಕ್ಲಕ್ಲೆ ತಿಕ್ಕದನ ಜೀವನನು ಇಷ್ಟ ಮಲ್ತೊಂದು ಬದುಕೇರಿಡ ಈ ಜೀವನ ಏತು ಪೊರ್ಲು ಪಂದು ನಮಕ್ ಅರ್ಥ ಆಪುನೇ ಇಜ್ಜಿ ಯಾನ್ಲ ಅಂಚೆನೆ ಒಂಜಿ ಟೈಮ್ಡು ಎನ್ನ ಜೀವನ ಅಂಚಾವಡು ಎನ್ನ ಜೀವನ ಇಂಚಾವಡು ಪನೊಂದೆ ಜೀವನದ ಅವೇತು ಅಮೂಲ್ಯ ಕ್ಷಣಕ್ಲೇನು ವ್ಯರ್ಥ ಮಲ್ತೊಂದೆ ಯಾನೊಂದ್ಸರ್ತಿ 10ನೇ ಕ್ಲಾಸ್ ಹಿಡಿಪ್ಪನಗ ಆಕಾಶವಾಣಿಗೆ ಕಾಕಜಿ ಬರೆದು ಎಂಗೋಸ್ಕರ ಒಂಜಿ ಪದ್ಯ ಪಾಡ್ಲೆ ಬಂದು ಕೋರಿಕೆ ಕಡಪುಡ್ದು ರೇಡಿಯೋಡು ಎನ್ನ ಪುದರ್ ಬಂದೆಟ್ಟ ರೇಡಿಯೋದ ಕೈತಲಕ್ಕೆ ಬಿದಿಯದ ಕಾತು ಕುಲ್ದು ರೇಡಿಯೋಡು ಎನ್ನ ಪುದರ್ ಬನ್ನಗ ತಿಕ್ಕದನ ಆ ಖುಷಿ ಇತ್ತದ ಎನ್ನ ಫೇಮಸ್ ಭ್ರಮೆತ್ತ ವಾ ಖುಷಿಕ್ಲ ಸರಿಸಾಟಿ ಹತ್ತು ಪಂದೆಂಕ್ ಬೊಕ್ಕ ಗೊತ್ತಾಂಡು ಇತ್ತದ ಜನರೇಷನ್ಲ ಅಂಚೆನೆ ಫೇಮಸ್ ಆವಡು ಪನ್ಪುನ ಒಂಜೇ ಗುರುದಿ ಒಂದು ಜೀವನಡ್ ತಿಕ್ಕುನ ಎಲ್ಲೆಲ್ಲೇ ಖುಷಿಕ್ಲೇನು ಅನುಭವಿಸರನೇ ಮದತ್ ಪೋತೇರು ಮಾತೆರ್ಲ ಟ್ರೆಂಡದ ಬೆತ್ತಡಿಯೇ ಬಲ್ತೊಂದುಲ್ಲೇರು ಅಂಚ ಪಂದ ಅಕ್ಲೆನ ತಪ್ಪು ಹೊತ್ತು ಅಕ್ಲ್ ಬದುಕೊಂದಿಪ್ಪುನ ಕಾಲನೇ ಅಂಚ ಉಂಡು ಯಾನ್ಲ ಅವೇನೆ ಪನ್ಪುನ ಮೇಡಮ್ ಇತ್ತದ ಕಾಲ ಇಂಚುಂಡ ಇಂಕ್ ಬೋಡಾಯಿಲಗ ನಮ್ಮ ಇಕ್ಕೊಡತೆ ಅವೇ ನಮ್ಮ ಮಲ್ಪುನ ತಪ್ಪು ಮೇಡಮ್ ಕಾಲನ್ ಬದಲು ಮಲ್ಪುನ ಶಕ್ತಿ ನಮಡನೆ ಉಂಡು ಪನ್ಪುನವೆನ್ ನಮ್ಮ ಮದತ್ತದ ಅಂಚ ಪಂದು ಇತ್ತದ ಕಾಲಡಿಪ್ಪುನವೆನ್ ಪೂರವೆನ್ ಫಾಲೋ ಮಲ್ಪುನ ತಪ್ಪು ಬಂದಿ ಅನ್ ಪನ್ಪುಜಿ ಆಂಡ ಇತ್ತದ ಕಾಲಡು ಸಾಮಾಜಿಕ ಜಾಲತಾಣಡು ಮಾತೆರೆಗಳ ಮುಕ್ತ ಅವಕಾಶ ಉಂಡು ಅಂಚಾದು ಮಾತೆರ್ಲ ಪದ್ಯ ಪನ್ಪೇರು ಆಂಡ ಕೇನುನ ಕೆವಿಕುಲು ಕಮ್ಮಿ ಆತ
ಮಾತೆರ್ಲ ಫೋಟೋ ತೆಪ್ಪುವೇರು ಅಂಡ ಜಾತ್ರೆದ ಕೋಲದ ಪೊರ್ಲುನು ಕಣ್ಣು ದಿಂಜಾವುನ ಕಣ್ಣುಲು ಕಮ್ಮಿ ಆತ. ಒಟ್ಟಾರೆ ಇತ್ತದ ಜನರೇಷನ್ ಸಾಮಾಜಿಕ ಜಾಲತಾಣಡ್ ಎಡ್ಡ ಶೈನ ಒಂದುಲ್ಲೇರು ಅಂಡ ವಾಸ್ತವಡು ಜೀವನನು ಹಾಳು ಮಲ್ತೊಂದೇರು. ಸೋಷಿಯಲ್ ಮೀಡಿಯಾದ ಫೇಮಸ್ ಆಪುನನೆ ಮಲ್ಲ ಸಾಧನೆ ಪಂದು ತಪ್ಪು ಅರ್ಥ ಮಲ್ತೊಂದೇರು. ಅಂದ ಅಕ್ಕ ಯಾಲ ಇದ ಮುಟ್ಟ ಅಂಚೆ ನಿಂಡದಿತ್ತೆ ದಾದ ಮತ್ತು ಚೀಫ್ ಮೆಂಟಾಲಿಟಿ ಬ್ಲಾಗ್ ಮಲ್ದೆ ಪಂದೆಂದು ನಗ ಎಂಕಿತ ನಾಚಿಕೆ ಅವನು ಅವಕ್ಕೆ ಪನ್ಪುನು ನಮ್ಮ ಸಮಾಜದ ಮಾಧ್ಯಮಲು ನಿಜವಾಯಿನ ಸಾಧನೆಯನ್ನು ಮಾತ್ರ ಗುರುತಿಸಾದ ಸನ್ಮಾನಿಸ ಎರಡ ಇತ್ತದ ಜನರೇಷನ್ ಅವೇ ತಾದಿಡು ಸಾಧನೆ ಮಲ್ತೊಂಪೋಪೇರು. ಇಜ್ಜಿಂದಾಂಡ ಅಕಲ್ ಮಲ್ತನೇ ಸಾಧನೆ ಪಂದು ತಪ್ಪು ಅರ್ಥ ಮಲ್ತೊಂದು ಪ್ರಮೆಟ್ ಬದುಕದ ಕಡೆಗೆ ಪಶ್ಚಾತ್ತಾಪ ಮಲ್ತೊನಡಾಪುಂಡು. ಹಾ ಮಮ್ಮಿ ಎನ್ನ ಬ್ಲಾಗ್ 30,000 ವ್ಯೂಸ್ ಇನ್ಸ್ಟಾಗ್ರಾಮ್ 74 ಲಕ್ಷ ಫಾಲೋವರ್ಸ್ ಮಲ್ತನೆ ಮಲ್ಲ ಸಾಧನೆ ಪಂದಿದ್ದೆ ಆಂಡ ಅದೊಂಬುಡು ಬೆಗರ್ ಜಪ್ಪ ಒಂದು ಕಟ್ಟಡು ಬೇಲೆ ಮಲ್ತನ ಕ್ಲಿಂತುದು ಎಂಕೆ ಎನ್ನಿಡು ಎನ್ನ ಜೀವನ ಏತ್ ಮೀನಿಂಗ್ಲೆಸ್ ಪಂದ್ ಎಂಕ ಬೊಕ್ಕ ಜ್ಞಾನೋದಯ ಆಂಡ್ ಯಾನೊಂಜಿ ಭ್ರಮೆಟ್ ಬದುಕೊಂದುಲ್ಲೆ ಪಂದ್ ಬೊಕ್ಕ ಈ ಅನುಷಕ್ಕನ ಜೀವನ ಕಥೆಗೆ ಎಂದು ನನ್ನ ಆರ್ನಂಚಿನ ಬದುಕೊಡು ಪಂಪನ ಆಸೆ ಉಂಟು. ಕೆಂಡರ ಸಂಜೀವಣ್ಣ ಎನ್ನ ಬಾಳೆದ ಬಾಯಿಡು ಏತ್ ಎಡ್ಡೆ ಪಾತ್ರ ಬರೋನುಂಡು ಮೋಲ್ ಎಲ್ಲ ಬಾಳೆ ಇಪ್ಪನಾಗ ಉನಸ್ ಮಲ್ಪರ ಕೇಳುದಲು ಪಂಡು ಮೋಲ್ನ ಕೈಕ್ ಮೊಬೈಲ್ ಕೊರ್ದು ಉನಸ್ ಮಲ್ಪ ಒಂದಿತ್ತು ಆನಿ ಪತ್ತದನ ಮೊಬೈಲ್ ಈ ಬಾಳೆ ಇನಿಮುಟಲ ಬುಡ್ದಿದ್ದು ನನ್ನ ಮೋಲ್ನ ಜೀವನ ಎಂಚನಾ ಪಂಡು ಟೆನ್ಷನ್ ಆದಿತ್ತು. ಥ್ಯಾಂಕ್ಸ್ ಮೇಡಮ್ ಈರ್ನ ಪಾತ್ರಕ್ಕೆ ಎಂದು ಈರ್ನ ವ್ಯಕ್ತಿತ್ವ ತೂದು ಎನ್ನ ಮಗನ ಎಡ್ಡೆ ಸಾದಿಗೆ ಬರ್ತದೆ. ಎಂಕದಾಯ ಥ್ಯಾಂಕ್ಸ್ ಪಂಕಜ್ ಸರ್. ಎರೆಡ್ಲ ಬದಲಾವಣೆ ಮಲ್ಪರ ಸಾಧ್ಯ ಇಜ್ಜಿ ಅಕಲಕಲ ಜೀವನನು ಬದಲಾವಣೆ ಮಲ್ಪನ ಶಕ್ತಿ ಅಕಲ್ಡನೆ ಇಪ್ಪುಂಡು. ಇತ್ತ ನಮ್ಮನ ಸೋನುನೆ ತೂಲೆ ಆಲ್ನ ಜೀವನ ಹಿಡ್ದು ಆಲ್ ಬಿದಾಯಿ ಬದದು ಲೋಕದ ನಿಜವಾಯಿನ ಪೊರ್ಲುನ್ ತೂದು ಆತ್ಮಾವಲೋಕನ ಮಲ್ತೊಂದು ಆಲ್ನ ಜೀವನನು ಆಲು ತಿದ್ದುಂಡಲು. ಇತ್ತಿದ ಕಾಲಡು ಮೇಲಕಟ್ಟರ ಬೋಡಿತ್ನಾಥ ವೇದಿಕೆಲು ತಿಕ್ಕುವ ಆ ವೇದಿಕೆದ ಮಿತ್ತು ಪೋಂಡ ಮೇಲಕಟ್ಟೊಂದು ಅವಲೇ ಬಾಕಿಯಾಪ ಅವು ಗುರ್ತು ವಾಸ್ತವದ ಜೀವನನ ಅನುಭವಿಸೊಂದು ಪೋಯಂಡ ಅರ್ಥಪೂರ್ಣವಾಯಿನ ಜೀವನ ನಮನ ಆಪುಂಡು. ಯಾನ್ ಎನ್ನ ಮಗಲು ಏರ್ಲೆ ಕಾವಡು ಪಂದೆ ಎಂದಿತ್ತೇನ ಅಂಚಿನ ಮಲ್ಲ ಸ್ಟಾರ್ನ ಬಾಯ್ದ ಪಾತ್ರಕ್ಕೆಂದು ಎನ್ನ ಕಂಡನು ಏಪಲ ಪನೊಂದಿತ್ತಿನ ವಿಷಯ ನೀಂಕ ಅರ್ಥಾಂಡು. ಥ್ಯಾಂಕ್ಸ್ ಮೇಡಮ್ ಯಾನ್ ಎನ್ನಂಚಿನ ಮಾತ ಅಪ್ಪರ್ಲಡಲಕ್ಕೇನು ಒಂಜೆ ನಮ್ಮ ಪೆತ್ತಿನ ಬಾಲೆನೇ ಆದಿಪ್ಪು ಆ ಬಾಲೆ ನಮ್ಮ ಎನ್ನಿಲಕ್ಕನೇ ಕೊಡು ಪನ್ಪುನ ಅಂಗಲಪ್ಪನ ಬಿಡ್ದು ಈ ಸಮಾಜೋಡು ಎಡ್ಡೆ ರೀತಿ ನೀತಿಡು ಬದುಕರ ಅವಕಾಶ ಮತ್ತು ಕೊಡ್ತಾ ಸೋನು ಇದ ಮುಟ್ಟ ಐನಿಗೆ ಮಾತೆ ಸಾರಿ ನಾನು ದುಮ್ಮುಗು ನಿನ್ನ ಜೀವನವನ್ನು ಎಡ್ಡೆಡೆ ರೂಪಿಸೋನ ಜವಾಬ್ದಾರಿಯನ್ನ. ಥ್ಯಾಂಕ್ಸ್ ಮಮ್ಮಿ ಇರ್ ಬೇಜಾರ್ ಮಲ್ಪೊಡ್ಚಿ ಎನ್ನ ಇದ ಮುಟ್ಟದ ಬ್ಲಾಗ್ ಪೂರ ಡಿಲೀಟ್ ಮಲ್ಪೆ ನೀರ್ ಬೊಕ್ಕ ಹೊಸ ಜೀವನ ಶುರು. ವೆರಿ ಗುಡ್ ಎಕ್ಕಾಡು ಬೈದರೆ ಮೇಡಮ್ ನಲ್ಲ ನಮ್ಮ ಕುಲ್ಲದೆ ಉಂಟದೆ ಪಾತ್ರೊಂದುಲ್ಲ ಬಲೆ ಮೇಡಮ್ ಉಲಾಯ್ ಪೋಯ್ ಮಮ್ಮಿ ನನ್ನ ಮಾತನೆಲ್ಲ ಉಲಾಯಿಲೆತ್ತದ ದುಮ್ಮದಲಕ ಮ್ಯಾಗಿ ಮಲ್ತ್ಕೊರೊಟ್ಟು ನಿಕ್ಕಿ ಚಾಯ್ ಸರ ದಾದಯ್ಯ ಫೋನ್ ಆನವ್ನಿ ಬುಕ್ತನಿತ್ತ ಇತ್ತ ಮೂರು ಚಲ್ತಂದುಲ್ಲ ನಿನ್ನೆವರು ಇತ್ತೆ ಮತ್ತೆ ಪೂರ ಮುಗ್ಗಿನಾಗ ಅತ್ತೆಯ ಮಾತೆಲ್ಲ ನೀನುಂಡತ್ತ ಮಿಸ್ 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 ಅಂಡರ್ ಮಾಡ್ತೇನೆಯ ದಾದಜ್ಜ ಎನ್ನ ಮೇಲೆ ಉಂಟನಗ ಈರ್ ಮೇಲೆ ಕಟ್ಟರೆ ಶುರು ಮಾಡ್ತಾರೆ. ಸಾರಿ ಅಂಕಲ್ ಯಾನಿರಡ ಮುರಳಿ ತಪ್ಪತ್ ಪಾತರಿ ಅಲ್ಲಯ್ಯ ಈ ಬಾಲ ಆತು ಬೇಗ ಸರಿಯಾಡ ನಿಂಗೆ ನಂಬರ್ ನಾಗುಜಿ ಮುಂದು ಸರಿಯಾರ ರಟ್ಟೆ ಕಾರಣ ಉಂಡುಯ ಒಂಜಿ ಈ ಪೊಣ್ಣು ಬಾಲೆ ನನೊಂಜಿ ಉಂಡತ್ತ ಕಾಂಡೆ ಸರತ್ತು ಕೆತ್ತಂಡೆಗೊಂಜಿ ಕೊರಿಯತ್ತ ಆ ಪ್ರಭಾವಡು ಈತ್ ಪೂರ ಅಂಡಿಯ ಮುರಳಿ ಓ ಮುರಳಿ ಅತ್ತಿಯ ಈ ಎನ್ನ ಫೋಟೋಕು ಲೈಕ್ ಮಾಡ್ತೀನಿ ಅತ್ತು ಸಂಜೀವಣ್ಣ ಈ ಬಾಲ ಸರಿಯಾಂಡಲ್ಲ ಈಗ ನಾನು ಜಾನ್ ಸರಿ ಆಯ್ತೀರಿ ಅತ್ತಿಯ ಮೊಲೇನ ಸಾರಿ ಮಾಡ್ಪನ ಬೇಲೆ ಎನ್ನ ಅವು ಎಂಜಯೇ ನಿಗುಲು ಪೂರ ಅವರ ಬರಿ ಕುಂತಲೆಯ ಮಾತೆಲ್ಲ ಅವರ ಬರಿ ಮಳೆ ಮೊಲೇನ ಸಾರಿ ಮಾಡ್ಪಡ ಯಾಣೆಯ ರೆಡಿ